ये चालू बोल देता है ना शिट इज्जी आया नहीं तो कौन अपन पढ़ना है
ಓಕೆ. ಓ ಹ್ಞೂ ಏದು ಏನ ಅಂದ கிருஷ்ணன் ஹாய். இன்ஷல்லர் வணசாண்டி கேள்வி இதர் ಇವರೆಲ್ಲರೂ ಕಮೆಂಟ್ ಮಾಡಲಿ.
ದಾಣ್ಯ ಅಣ್ಣ ಎಲ್ಲ ಮಾಡ್ದು ಕಮಸರದ ಓ ಇದ್ದೀರಾ? ಇದ್ದೇನೆ. ಹೇಳಿ ಕೃಷ್ಣ. ಇದ್ದೇನೆ. ಊಟ ಆಯ್ತಾ ನಿಮ್ಮದು? ಊಟ ಮಾಡಿದ್ರಾ? ಚಂದ್ರಾವತಿ ಸಿಸ್ ಹಾಯ್. ಎಂಚಲ್ಲರು ಒಣಸಾಣೆ. ಊಟ ಆಯ್ತಾ? ಊಟ ಆಯ್ತು ನಂದು. ನಿಮ್ದಾಯ್ತಾ? ಕಮೆಂಟ್ ಎಲ್ಲ ಓದಿದ್ರೆ ಅದರಲ್ಲಿ ಕಮೆಂಟ್ ಎಂತ ಉಂಟು ನಿಮ್ಮ ಮಂಡೆ? ಎಲ್ಲದು ಎಂಥದ್ದು ಬಾಳೆಹಣ್ಣು, ಮೀನು ಎಲ್ಲ ಉಂಟು. हाँ आंड अंदे रोहन हाय हाय ಎಂಚಲ್ಲರು दी ಹಾಯ್ ದೀದಿ ಆಪ್ ಕೈಸೆ ಹೇ? ನಾನು ಚೆನ್ನಾಗಿದ್ದೆ, ನೀವು ಹೇಗಿದ್ದೀರಾ? ಸುಶಾಂತ್ ಹಾಯ್ ಹಾಯ್ ಎಂಚಲ್ಲರು ಒಣಸಾಂಡೆ ನೋಡಿ ಅಲ್ಲಿ ಒಂದು ಉಂಟು. ಎಂತ ಉಂಟು? ಎಂತ ಉಂಟು? ಮುದ್ದಿಜ್ಜಿ ಚೋಚ ಇಜ್ಜಿ ಉಲ್ಲ ಉಲ್ಲವೇ? ರೋಹನ್ ನಗ್ತಾ ಇದ್ದಾರೆ. ಎಂತ ನಗುದು? ಪ್ಲೀಸ್ ಸಪೋರ್ಟ್ ದೀಪಾ ಫುಡ್ ಕೋರ್ಟ್ ಯೂಟ್ಯೂಬ್. ಹೌದಾ, ಓಕೆ ಓಕೆ. ಹಾಯ್ ಅಕ್ಕ, ನಾನು ಚೆನ್ನಾಗಿದ್ದೇನೆ. ಹೌದಾ ರೋಹನ್? ಊಟ ಮಾಡಿದ್ರಾ? ಎಂತ ಊಟಕ್ಕೆ ಸ್ಪೆಷಲ್? ಅಕ್ಕ ಪಿನ್ ಮಾಡ್ಕೊಳ್ಳಿ ಒಂದು ನಿಮಿಷ. ಸಂಪತ್ತಣ್ಣ ಹಾಯ್ ಹಾಯ್ ಎಂಚಲ್ಲರು ಒಣಸಾಂಡ ಒಣಡೆ ಚಾ ಪರಿಹಾರ ಗಂಟೆ ತಾಣ್ತುಕ ಫಸ್ಟ್ ಬೊಕ್ಕ ನೆರೋಚ್ ಈ ಪೊರ್ತುಗ ಒಣಸಿನ್ಕೇನು ಅರೆ ನೆರೊಚ್ಚಿ ಐಕ್ ದುಂಬೆ ತೂಪು ಟೈಮ್ ತೂಕ. ಹಾಯ್ ಒಣಸಾಂಡ ಎನ್ನಾಡಿ ಇರ್ನಾಡ ರೋಹನ್? ಅವು ಇಂಚಿನ ಹೂ ಇಂಚಿನೆಯವು ಸಂಪತ್ತಣ್ಣ ಈರೇನ ಆಯಿ ಕಲ್ತೊಂದುಲ್ಲಾರ ಇನಿ ಅನ್ನ ಸಾರು ಬಿನ್ಸ್ ಪಲ್ಯ. ಹೌದಾ, ದಾದ ಬಿಂಗಿರಿ ಬಾತೇರು ನಾವು ಈರು ವಾಸೆಜ್ ಜಾಮೂನ್ ಬಿಂಗಿರಿ ಒಲ್ಲೇರು ಕೃಷ್ಣಣ್ಣೆದುರು ಇದು ಕೃಷ್ಣಣ್ಣ ಉಲ್ಲಾರ ಉಲ್ಲರೇ ಕೃಷ್ಣಣ್ಣ ಚಂದ್ರಾವತಿ ಸಿಸ್ ಉಲ್ಲಾರ ಕಮೆಂಟ್ ಬಾಡ್ಲೆ ಇತ್ತರಡ ಹಿರೇ ತಿನ್ನೆ ಜಾಸ್ತಿ ಹಣ್ಣು ಅಂದತೆ ಸಂಪತ್ತಣ್ಣ ಮಧ್ಯಾಹ್ನ ಸರಿ ತಿಂದು ಬರ್ತಾರೆ. ಬ್ಲೂ ರೋಹನ್ ಉಂತಲೇ ಬ್ಲೂ ಕೊರ್ತೆ ರೋಹನ್ ಬ್ಲೂ ಕೊರಿಯತಲೆ ರೋಹನ್. ಬನ್ನಿ ಫ್ರೆಂಡ್ಸ್, ಕಮೆಂಟ್ ಹಾಕಿ. ಹಾಯ್ ಅಕ್ಕ, ಏನಿದಾದ ಸ್ಪೆಷಲ್ ನಾಲೆಜ್ಜಿ ವೆಜ್ಜಿಡ್ ಇಂಚಿನ ಕ್ಯಾಬೇಜ್ ಬೊಕ್ಕ ಟೊಮೆಟೊ ಸಾರು ಇತ್ತನು.
ಥ್ಯಾಂಕ್ ಯು ಅಕ್ಕ. ವೆಲ್ಕಮ್ ವೆಲ್ಕಮ್ ವೆಲ್ಕಮ್. ಕೃಷ್ಣಣ್ಣ ಇದ್ದೀರಾ? ಕೃಷ್ಣಣ್ಣ ಎಲ್ಲಿ ಹೋದ್ರಿ? ಮಾತಾಡಿ ಇದ್ರೆ. ಸಂಪತಣ್ಣ ಉಲ್ಲರ ಜತ್ತರ. ಬಿರಿಯಾನಿ ಪರಿಮಳ ಬರ್ತಾ ಉಂಟಾ? ಎಂತ ನೀವು ಬಿರಿಯಾನಿ ತಿಂದ್ರಾ ರೋಹನ್? ಪರಿಮಳ ಬರಲಿಕ್ಕೆ? ಹೌದಾ, ಬಿರಿಯಾನಿ ತಿಂದ್ರ? ಇಜ್ಜಿ ಎದಾದೆ ಸಂಪತ್ತಣ್ಣ. ಇಜ್ಜಿ ಇಜ್ಜಿ ಅತ್ತು ಬಜ್ಜಿ ಬಜ್ಜಿ ಬಜ್ಜಿ. ಇವತ್ತು ಬಿರಿಯಾನಿ ಅಂತೆ. ಯಾರಿಗೆ ಬಿರಿಯಾನಿ ರೋಹನ? ಯಾರಿಗೆ ಬಿರಿಯಾನಿ? ಸಂಪತ್ತಣ್ಣನಿಗ? ಅಶ್ವಕ್ಕ ಹಾಯ್ ಹಾಯ್, ಹೇಗಿದ್ದೀರಾ? ಊಟ ಮಾಡಿದ್ರಾ? ಲೈಕ್ ಕೊಟ್ಟಿದ್ದೀರಿ, ಥ್ಯಾಂಕ್ ಯು. ಮಹಾಜನಗಳೇ, ಎಲ್ಲಿದ್ದರೂ ಸಭೆಗೆ ಬನ್ನಿ, ಮಾತಾಡಿ. ಅಭಿಯಣ್ಣ ಹಾಯ್ ಹಾಯ್, ಹೇಗಿದ್ದೀರಾ? ಅಭಿಯಣ್ಣ ಬಂದರು, ಹಾಯ್. ನಿಮಿಷ ಬ್ಲೂ ಕೊಡ್ತೇನೆ ನಿಮಗೆ, ಇರಿ, ಹೋಗಬೇಡಿ. ಕೊಟ್ಟೆ ಬ್ಲೂ ನಿಮಗೆ ಅಕ್ಕ. ನನಗೆ ಇಲ್ಲ, ನನಗೆ ತರಕಾರಿ ಇವತ್ತು. ದಿನಾಲೆಲ್ಲ ತಿನ್ನಬಾರ್ದು, ಕೋಳಿ ಮೀನೆಲ್ಲ ತಿನ್ನಬಾರ್ದು ಗೊತ್ತಾ, ಜೀವಕ್ಕೆ ಹಾಳು. ಗೊತ್ತಿಲ್ವರೋ ನಿಮಗೆ? ನೀವು ಕೂಡ ತಿನ್ನಬೇಡಿ ಆಯಿತಾ? ನೀವು ತಿನ್ನಬೇಡಿ, ಉಳಿದವರಿಗೂ ಕೂಡ ಹೇಳಿ ತಿನ್ನಬಾರ್ದು ಅಂತ. ಅಭಿಯಣ್ಣ ಇದ್ದೀರಾ? ಹೇಗಿದ್ದೀರಿ ಅಭಿಯಣ್ಣ? ಊಟ ಮಾಡಿದ್ರಾ? ಅಭಿಯಣ್ಣ ಊಟ ಆಯ್ತಾ? ಮುದ್ದು ತಂಗಿ ಮೀನು ಮಹೇಶ್ ಎಲ್ಲಿ ಹೋದ್ರು? ಕಾಣ್ತಾ ಇಲ್ಲ. ಇದ್ದಾರೆ ಅವರು. ಅವ್ರದ್ದು ID ಚೇಂಜ್ ಆಗಿದೆ ಅಭಿಯಣ್ಣ. ಅಣ್ಣಂದು ID ಚೇಂಜ್ ಆಗಿದೆ. ಜಸ್ಟ್ ಬ್ರದರ್ ಹಾಯ್ ಹಾಯ್. ಎಂಚೊಲ್ಲರ್ ಒಣಸಾಡಿ ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ಮುದ್ದು ಸಮ ತಿಂತಾರೆ ಮತ್ತೆ ಬೇರೆಯವರಿಗೆ ಯಾಕೆ ಹೇಳೋದು ತಿನ್ನಬೇಡಿ ಅಂತ? ಇಲ್ಲ ಇಲ್ಲ ಸಂಪತ್ತಣ್ಣ, ನಾವೆಲ್ಲ ಹಾಗೆಲ್ಲ ತಿನ್ನಲ್ಲ ನಿಮ್ಮಾಗೆ. ನೀವು ಬಕ್ಕಸುರಲ್ಲ. ಸೂಪರ್ ಲೈವ್ ಅಂತ ಜಸ್ಟ್ ಬ್ರದರ್ ಒಣಸಾಡಿ ದಾದೆ ಕಜ್ಪು. ಮಂಜುಳಾ ಸಿಸ್ ಹಾಯ್, ಹೇಗಿದ್ದೀರಾ? ಊಟ ಮಾಡಿದ್ರಾ? ಏನೆಲ್ಲ ಸ್ಪೆಷಲ್ ಇತ್ತು? ಸಪೋರ್ಟ್ ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್. ಹಾಯ್ ಜಸ್ಟ್ ಅಂತ ಮಂಜುಳಾ ಸಿಸ್. ರೋಹನ್ ನಗ್ತಾ ಇದ್ದಾರೆ. ಎಂತ ರೋಹನ್? ಲಡ್ಡು ಬಂದು ಬಾಯಿಗೆ ಬಿತ್ತ. ಕಾಫಿ ಇಲ್ಲ, ನಿಮ್ದಾಯ್ತಾ? ಹಾಯ್ ಮರಣ ಸಿಸ್ಟರ್ ಅಂತ ಜಸ್ಟ್ ಬ್ರದರ್. ನೀವು? ನಂದು ಊಟ ಆಗಿದೆ ಮಂಜುಳಾ ಸಿಸ್. ನೀವು ಅವರ ಲೈವ್ಗೆ ಹೋದರೆ ನಾನು ಕೇಳಿದೆ ಅಂತ ಕೇಳಿ. ಆಯ್ತಾಯಿತು ಅಭಿಯಣ್ಣ. ಈಗ ಫ್ರೀ ಇದ್ದರೆ ಬರ್ಬೋದು ಅವರು. ಗೊತ್ತುಂಡು, ನೋಡಿದೆ ನಿಮ್ಮದು. ನಿಮ್ಮ ಮನೆ ಪಕ್ಕ ಬಂದಿದೆ. ಹೌದಾ ಸಂಪತ್ತಣ್ಣ? ಗೊತ್ತಿರಲಿಲ್ಲ. ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್. ಬಕ್ಕ ಜಸ್ಟ್ ಬ್ರದರ್ ವಿಶೇಷ. ನೀವು ಯಾವಾಗ ಬಂದದ್ದು ಸಂಪತ್ತಣ್ಣ? ಇವತ್ತು ಒಂದು ವಿಡಿಯೋ ಹಾಕಿದ್ದೀನಿ ನೋಡಿ ಪ್ಲೀಸ್ ಲೈಕ್. ಓಕೆ ಮಂಜುಳಾ ಸಿಸ್. ಸಪೋರ್ಟ್ ಥ್ಯಾಂಕ್ ಯು. ಬನ್ನಿ ಫ್ರೆಂಡ್ಸ್, ಕಮೆಂಟ್ ಹಾಕಿ. ಏರು ಕೋಳಿ ಕಜುಪು ತಿಂದರೆ ನೋಡಿ ನಾಳೆಯಲ್ಲಿ
ನಾ ಹೆಚ್ಚಿನ ನಾಲಿಯಲ್ಲಿ ನಾಲಿಡು ಬತ್ತದ ಪೂಜಿನ ಪರ ಅವೇನು ತುಳುಟೆ ಬರ್ತದ ನೀರು ಅರ್ಧಂಬರ್ಧ ಕನ್ನಡ ಬರ್ತೀವಿ. ಹಾಯ್ ಸಂಪು ಬ್ರದರ್, ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತೀನಿ ಅಂತ ಮಂಜುಳಾ ಸಿಸ್. ಬಾಬಾ ಜೈಲ್ಡುಲ್ಲೇರ್ ಇತ್ತ ಏನಂದುಲ್ಲೇರು ಕೃಷ್ಣನ ಅಂದಿ ಕೃಷ್ಣನ ಜೈಲ್ಡುಲ್ಲೇರು. ನಾನು ಲೈವ್ ಮಾಡ್ತೀನಿ ಬನ್ನಿ ರಾತ್ರಿ 9 ಗಂಟೆಗೆ. ಓಕೆ ಮಂಜುಳ, ಬರುವ ಆಯಿತಾ. ಸಂಪತಣ್ಣ ನಿಮಗೆ ಹೇಳಿದ್ದಾಯ್ತಾ, ಕೇಳಿ, ಕಿವಿ ಕೊಟ್ಟು ಕೇಳಿ ಆಯಿತಾ. ಪಾಪ ಅಂದು ಪಾಪ ಇರಲೆ ಕನೆ ಪಾಪ ಬಕ್ಕ ಅಕ್ಕ ಆಪನ್ ಪರತ ಅಕ್ಕ ಹಾಯ್ ಮೂರ್ತಿ ಅಂತ ಮಂಜುಳಾ ಸಿಸ್. ನೋಡಿ ಮೂರ್ತಿಯನ್ನ ನಿಮಗೆ ಹಾಯ್ ಹೇಳ್ತಿದ್ದಾರೆ. ಓ ಮಾರಿ ಕೊಲ್ಲಿ ಆ ಬುದ್ಧಿ ಕೃಷ್ಣಣ್ಣ ಅವೇನೊಂದು ಮದಪರ ಪೂಜೆ ಗೊತ್ತುಂಡಿ ಸೂಪರ್ ಅಂತ ಹೇಳ್ತಿದ್ದಾರೆ ಮಂಜುಳಾ ಸಿಸ್. ಓಕೆ ಇಂಚಿನ ನಿದ್ರೆ ಪೂರ ಅಂಚಪ್ರಭ ಸಪೋರ್ಟ್ ಥ್ಯಾಂಕ್ ಯು. ಮಂಜುಳಾ ಅವರೇ ಡನ್ ಅಂತ ಹೇಳ್ತಿದ್ದಾರೆ ಸಂಪತಣ್ಣ. ಓಕೆ ಬಾಯ್ ಸಿಸ್ಟರ್. ಮಂಜುಳಾ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್, ಇಷ್ಟೊತ್ತು ಬಂದು ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ. ಹಾಯ್ ಮಂಜುಳಾ ಅಕ್ಕ ಅಂತ ಕೃಷ್ಣಣ್ಣ. ಲೈಕ್ ಡನ್, ಥ್ಯಾಂಕ್ ಯು. ಲೈಕ್ ಕೊಟ್ಟದ್ದಕ್ಕೆ ಧನ್ಯವಾದಗಳು. ಹಾಗೆ ನೀವು ಮಾತಾಡಿದ್ರು ಕೂಡ ಒಳ್ಳೇದಿತ್ತು. ಮೂರ್ತಿ ಊಟ ಆಯ್ತಾ ಅಂತ ಕೇಳ್ತಿದ್ದಾರೆ ಮಂಜುಳಾ ಸಿಸ್. ಅವ್ರದ್ದು 4 ಸರಿ ಆಯಿತು ಮಂಜುಳಾ ಸಿಸ್ ಊಟ ಮಾಡಿ ಆಯಿತಾ. ವಾಪುರ್ಲು ಎಂಚಿನ ಪೊರ್ಲಿ ಈರೇ ಪೊರ್ಲು ದೇಶೂರು ಇರೇನಾಥ ಪೊರ್ಲು ಏರ್ಲೆಜ್ಜೇರು ಸಂಪತಾಂಡ ಬತ್ತಾಂಡಿ ಜೈಲ್ಡ್ ಏತು ಪೊರ್ತುಗು ಬಿಡ್ತೀನಿ ಗೊತ್ತುಜ್ಜಿ. ರಘು ಬ್ರದರ್ ಇರುವರಕ್ಕೇಂದು ಬರಲಿ. ಥ್ಯಾಂಕ್ ಯು ಸಂಪು. ನಾಳೆ ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತೀನಿ ಅಂತ ಹೇಳ್ತಿದ್ದಾರೆ ಮಂಜುಳಾ ಸಿಸ್. ಕೇಶವಣ್ಣ ಹಾಯ್ ಎಂಚುಲ್ಲರು ವಣಸಾಂಡ ಚಾಪರಿಯರ ಊಟ ಆಯಿತು ನಿಮ್ದಾಯ್ತಾ ಮಂಜುಳಕ್ಕ ಅಂತ ಕೃಷ್ಣಣ್ಣ. ಲೈಕ್ ಡನ್, ಥ್ಯಾಂಕ್ ಯು ಕೇಶವಣ್ಣ. ಹಾಯ್ ರಘುನಾಥ ಅಂತ ಮಂಜುಳಾ ಸಿಸ್. ತ್ರಿಪುರ ಸುಂದರಿಯ ನಂದ ಓ ದೇವರೇನ ಇರ್ಬೋದು ಕುಡರ ಮೀದು ಬಲ್ಲೆ ಸಂಪತ್ತ. 13ನೇ ಲೈಕ್ ಡನ್, ಥ್ಯಾಂಕ್ ಯು ಕೇಶವಣ್ಣ. ತ್ರಿಪುರ ಸುಂದರಿ ಕುಡರಬಹುದು ಮೀಲೆ. ಊಟ ಆಯಿತು ಕಾಫಿ ಆಯಿತು ಅಂತ ಹೇಳ್ತಿದ್ದಾರೆ ಮಂಜುಳಾ ಸಿಸ್. ಹಾಯ್ ಅಶು, ಕನೆಕ್ಟ್ ಆಗಿ ರಿಟರ್ನ್ ಮಾಡ್ತೀನಿ ಅಂತ ಮಂಜುಳಾ ಸಿಸ್. ಯಾನ್ ಪೋಡ ಮೀಯರ ಮೊಬೈಲ್ ಚಾರ್ಜ್ ಇಚ್ಚ ಅಂದ ಆ ಮೊಬೈಲ್ ಬೊಲ್ಲೊಡು ಬಿಡ್ಲಿ ಸಂಪತ್ತಣ್ಣ. ಪ್ಲೀಸ್ ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ ಅಂತ ಮಂಜುಳಾ ಸಿಸ್. ಬಾಯ್ ಅಂತ ಮಂಜುಳಾ ಸಿಸ್ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್ ಮಂಜುಳಾ ಸಿಸ್, ಇಷ್ಟೊತ್ತು ಲೈವ್ಗೆ ಸಪೋರ್ಟ್ ಮಾಡಿದ್ದೀರಾ, ಥ್ಯಾಂಕ್ ಯು. ಮಂಜುಳಾ ಅವರೇ ಲೈವ್ ಬರ್ತೀನಿ ಅಂತ ಹೇಳ್ತಿದ್ದಾರೆ ಸಂಪತ್. ಮಂಜುಳಾ ಅವರೇ ಲೈವ್ ಬರ್ತೀನಿ ಎಂತ ನೀವು ಅವರ ಲೈವ್ಗೆ ಹೋಗ್ತೀರಾ? ಕರೆಕ್ಟ್ ಹೇಳಿ, ಅವರ ಲೈವ್ಗೆ ಹೋಗ್ತೀರಾ ಅಲ್ಲ ನೀವು ಲೈವ್ ಮಾಡ್ತೀರಾ ಎಂತ ಸಂಪತ್ತಣ್ಣ? ಕೃಷ್ಣಣ್ಣ ಉಗ್ಗ ಉಲ್ಲೇ ಬೇಗ ಪನೊಂದುಲ್ಲೇರು ಕೇಶವಣ್ಣ. ಕೃಷ್ಣಣ್ಣ ಒಣಸು ಮಲ್ಜಾರ? ಓ ಕೃಷ್ಣಣ್ಣ ಇರು ಒಣಸು ಮಲ್ಜಾರಿ ಇರೇನ ಉಪವಾಸನ? ಒಡೆಪಾಯರ್ ಪೂರ ಪಾತಿರ್ಲಿ ಜೆತ್ತಾರ ಅದಾದ ಕತೆ. ಬನ್ನಿ ಸಂಪು ಬ್ರದರ್, ರಾತ್ರಿ 9 ಗಂಟೆಗೆ ಲೈವ್ ಮಾಡ್ತೀನಿ ಅಂತ ಮಂಜುಳಾ ಸಿಸ್. ಇರೆಗ್ ಆ ಪೂಜೆ ಅನ್ ದೀಪೂಜೆ ಏರೇನು ದೀಪೂಜಾರಿ ಸಂಪತ್ತಣ್ಣ ಇರೇನು ಬೀಜ ದಕ್ಕರ ಉಂಡು ಹೋಗ್ತಂದೆ ಹೋದ ಆನೆಕರಿಗೆ ಹೋದು ಊರು.
ಬನ್ನಿ ಬನ್ನಿ ಫ್ರೆಂಡ್ಸ್, ಕಮೆಂಟ್ ಹಾಕಿ. ಎಲ್ಲಿದ್ದೀರಿ? ಬೇಗ ಬೇಗ ಬನ್ನಿ, ಕಮೆಂಟ್ ಹಾಕಿ. ಇಲ್ಲಿ ನೋಡಿ, ಇಲ್ಲಿ ಸಂಪತ್ ಅಣ್ಣ ಇದ್ದಾರೆ, ಕೇಶವ ಅಣ್ಣ ಇದ್ದಾರೆ, ಆಮೇಲೆ ಯಾರ್ಯಾರೋ ಇದ್ದಾರೆ. ಮಾತಾಡಿ ಎಲ್ರ ಹತ್ರ. ಒಡೆಬಾಯರಿ ಸಂಪತ್ ಅಣ್ಣ ಪಾತಿರ್ಲಿ. ಕಣ್ಣಿಗೆ ಕಾಣುವುದೇ ಆನಕೆರೆ ಕೆರೆ ಮೀನುಂಡು ತಿಂಡ ಯಾನ ಸೈಪು ಜನ ಬಕೀರ್ ದಾಯಿಗೆ ಉಪ್ಪಡ್ಬಾಡ್ರಣ ಅಂದೇ ಸಂಪತ್ ಇರು ಉಪ್ಪಡ್ಬಾಡ್ರಣ ಮಲ್ಲೇಜ್ ಮೀನು ತಿನ್ನಾಡಿರಿ ಅತ್ತ ಮೀನು ನೀರು ತಿನ್ಪಾರ ಪಜ್ ಪಜ್ ಅವ ಬಂದೆ ಫಸ್ಟ್ ಬುಳ್ಕು ಬುಳ್ಕು ಇಂದು ಬಾಯ್ದಲ್ಲ ಇವು ಎಲ್ಲಿ ಹೋದ್ರಿ? ಮಾತಾಡಿ ಮಾತಾಡಿ ಮಾತಾಡಿ. ಯಾನ್ ಆದಿಮಾನವಿನ ಪಜ್ಜಿ ತಿನ್ನರ ದಾದ ಕುಸ ಈರು ಆದಿಮಾನವಲ ಆದಿಪ್ಪು ಇತ್ಯದ ಮಾನವಲ ಆದಿಪ್ಪು. ರವೀಂದ್ರಣ್ಣ ಹಾಯ್ ಹಾಯ್ ಎಂಚೊಲ್ಲರು ವನಸ್ ಮಲ್ತಾರ ಮತ್ತು ಬೇತದಲ್ಲ ತಿಂದು ಬರ್ತಾರ ಪರ್ದು ಬರ್ತಾರ ಪಂದೆ ಪರಿಯರ ತಿಂಡರ ಜೆತ್ತಾರ. ಓಲ್ ಬಾಯರು ಪಾತಿರ್ಲಿ ಕೂಡ ಬಾಯರು ಇರು ಈ ರಾಹುಲಿತ್ತರಡು ಕೆರ್ಪೇರು ದಾಯಿಗೆ ಎನ್ನ ಮಿತ್ತ ನಂಬಿಕೆ ಇಜ್ಜಿ ಉಂಡು ಒಂತೆ ಇತ್ತನು ಸಂಪತ್ತಣ್ಣ ಒಂತೆ ಉಂಡಾವಿ ಇದ್ದೇನೆ ಟೀಚರ್. ಹೌದಾ, ಇದ್ದೀರಾ? ಇರಿ ಇರಿ ಆಯ್ತಾ, ನಾನು ಅಲ್ಲಿದ್ದು ಲೈವ್ ಆನ್ ಮಾಡಿ ಇಡ್ತೇನೆ ಆಯ್ತಾ. ಸೂಪರ್, ಥ್ಯಾಂಕ್ ಯು. ಉಮೇಶ್ ಅಣ್ಣ ಹಾಯ್. ಉಮೇಶ್ ಅಣ್ಣ ಅದೇ ಒಂದು ಉಮೇಶ್ ಅಣ್ಣೇನ ಸರಿ ತುಲೆ ರವೀಂದ್ರ ಅಣ್ಣ ಒಂದು ಉಮೇಶ್ ಅಣ್ಣೇನ ಸೌಮ್ಯಸಿಸ್ ಹಾಯ್ ಎಂಚೊಲ್ಲರು ವಣಸಾಂಡೆ ವಣಸಾಂಡೆ ನಿನ್ನಾಂಡ ಎನ್ನಲ್ಲ ಆಡಿ ರವೀಂದ್ರಣ್ಣ ರವೀಂದ್ರಣ್ಣ ಅಂದಿ ಉಮೇಶ್ ಅಣ್ಣನವರ ಸರಿ ತೂಲೆಗೆ ಒಂತೆ ದಾದ ಕಜ್ಪು ಒಂತೆ ಎರಡ ನಂಬಿಕೆ ಇತ್ತು ನಾವು ಕೊಂಡೋದು ಉಮೇಶರ ಹಾಯ್ ಅಂತ ರವೀಂದ್ರ. ಓ ಪಂಪ್ ಓ ಪಂಪಿ ಪಂಪನ್ ಕೊನದು ಗೂವೆಲು ಬಡ್ಲಿ ಉಮೇಶ್ ಅಣ್ಣ ಪಂಪನ್ ಕೊನದು ಗೂವೆಲು ಬಡ್ಲೆ. ಸೌಮಿಸ್ ಹಾಯ್ ಅಂತ ರವೀಂದ್ರಣ್ಣ, ಬ್ಯಾಕ್ ಗ್ರೌಂಡ್ ಅಂತ ಉಮೇಶ್ ಅಣ್ಣ. ನೀರು ನೀರು ಒಯ್ಪಾರ ಪಂಪ್ ಪಕ್ಕ ಉಮೇಶ್ ಅಣ್ಣ ವಣಸ್ ಮಾಡ್ತಾರ ಎಂಚೊಲ್ಲರು ದಾದ ತಿಂಡರು. ಮೆರವಣಿಗೆ ಆಡ ಇತ್ತೆ ಮೆರವಣಿಗೆ ಮಲ್ಕೊಂಡು ಇತ್ತೆ ಅಂತಲೇ ಇತ್ತೆ ಮೆರವಣಿಗೆ ಹಾಕೊಂಡವಿ. ಯಾನ್ ಫಸ್ಟ್ ಆ ಲೈವ್ ನೊಂಜು ಅಂದಿ ಚಟ್ಟಂಬಡೆ ಖಾಲಿ ಆಂಡ ಚಟ್ಟಂಬಡೆ ರವೀಂದ್ರಣ್ಣನ ಆಗ್ತಿದ್ದಾರೆ. ಪಾಡುವೆ ಪಂಪು ನಿತ್ಯವನಂದ್ಲೇರು ಉಮೇಶ್ ಸೌಮ್ಯ ಏರಿ ಅಲ್ಲ ಸೌಮ್ಯ ಓಲ್ಪೋಯರಿ ಸೌಮ್ಯ ಉಲ್ಲಾರ ಎಕ್ಸಾಮ್ ಎಂಚೆತ್ತಂಡು ಸೌಮ್ಯ. ರವೀಂದ್ರಣ್ಣ ನಕ್ತಿದ್ದಾರೆ ಇರೇನು ಓಲ್ ನಾಡು ನಕ್ಕ ಇರ್ನ ಸುದ್ದಿ ಇಜ್ಜತೆ ಅಕ್ಕ ಈರು ಓಲ್ಲಾರ ಪನ್ಲೆ ಫಸ್ಟ್ ಈರು ಉಲ್ಲಾರ ಪನ್ಲೆ ಮೆರವಣಿಗೆ ಚಟ್ಟಂಬಡೆ ಚಾಯ್ ಇಜ್ಜ ಚಟ್ಟಂಬಡೆ ಚಾಯ್ ಇಜ್ಜಿ ಜಾಸ್ತಿ ಬರ ಎಕ್ಸಾಮ್ ಆರೆಗೆ ಎಕ್ಸಾಮ್ ಇತ್ತಂಗೆ ಮರಣ್ಣ ಸೌಮ್ಯಗೆ. ರವೀಂದ್ರಣ್ಣನ ಆಗ್ತಿದ್ದಾರೆ.
ಎನ್ನ ಮೆಸೇಜ್ ಪಂಪುಗು ಶೋ ಅಪ್ಪುಜಿ ಓ ದೇವರನ್ನೇ ಆತ್ಮಲ್ಲ ಡೈಲಾಗ್ ಬೋಡಿ ಉಮೇಶ್ ಅಣ್ಣ. ಹಾಯ್ ಸೌಮ್ಯಕ್ಕ ಉಂಡರಿಗೆ ಏನಂದು ಸಂಪತಣ್ಣ ಸೌಮ್ಯ ಉಲ್ಲರ ತುಲೆ ಇರೆಗ್ ಸಂಪತಣ್ಣ ಯಾನ್ IPS ಎಕ್ಸಾಮ್ ಬರೆದು ಬತ್ತಿನಿತ್ತೆ ಅಂದ ಅವೇ ಅಂತ ಒಂದುಲ್ಲೇ ಇರ IPS ಎಕ್ಸಾಮ್ ಅಲ್ಪ ಬರೆಪಾರಿಂದು ಅಂತಲೇ ಹೈಡ್ನಲ್ಲಿ ಇರಬೇಡಿ ಬನ್ನಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಕಾಲೇಜ್ ಸ್ಟಾರ್ಟ್ ಆಗ್ತಿಜಿ ಅಂದೆ ಸೌಮ್ಯ ಮರಣ ಎಕ್ಸಾಮ್ ಇತ್ತಂಡತ್ತೆ ದಾದಾಂಡು ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ. ಅರೆ ನಾಡುನ್ ಬೊರ್ಚಿ ಡೈರೆಕ್ಟ್ ಇಲ್ಲ ಪೋಲೆ ಬಂದ್ರೆ ಸಂಪತ ರವೀಂದ್ರಣ್ಣ ನಗ್ತಿದ್ದಾರೆ. ಆನ್ ಉಂಟು, ನೀವು ಅಲ್ಲಿಗೆ ಓಡಿದ್ರೆ ನನಗೆ ಗೊತ್ತಾಗುತ್ತೆ ಆಯ್ತಾ. ಕಾರ್ಕಳನ್ನ ಕೂಯಿ ಕಾರ್ಕಳನ್ನ ಬ್ಯುಸಿ ಇರ್ಬೋದಂತ ಅವರು ಪಂಪು ಪಾತ್ರ ಏನ ಪಂಪು ಪಾತ್ರ ದಾದಿ ಪುನಃ ಇರ ಒಂಡೇ ಲೋಕೇಶ್ ಅಣ್ಣ ಹಾಯ್ ಹಾಯ್ ಎಂಚಲ್ಲರು ಒಣಸಾಂಡಿ ಆನ್ ಉಂಡ ಆನ್ ಉಂಡ ಅಂದು ಆಂದೀತೆ ರವೀಂದ್ರಣ್ಣ ಒಣಸಾಂಡ ಅಣ್ಣ ಅಂತ ಸೌಮ್ಯ ಅವು ಎಂಚ ಕುಡೊಂಜಿ ಮೊಬೈಲ್ ಆಂದಿತ್ತೆ ರವೀಂದ್ರಣ್ಣ ಯಾನ್ ಬತ್ತೆ ಮನದುಲ್ಲೆ ಲೊಕೇಶಣ್ಣ ಬಲೆ ಬಲೆ ಒಣಸ್ ಮಲ್ತಾರ ಚಾಪರಿಯರ. ಲೋಕೇಶ್ ಅಣ್ಣ ಹಾಯ್ ಅಂತ ರವೀಂದ್ರಣ್ಣ, ಲೋಕಿ ಅಣ್ಣ ಹಾಯ್ ಅಂತ ಸಂಪದ ಅಣ್ಣ, ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಒಣಸಾಂಡಿ ಅಂತ ಲೋಕೇಶ್ ಅಣ್ಣ. ಒಣಸಾಂಡಿ ಇರ್ನಾಡ ಲೈಕ್ ಡನ್ ಅಲ್ಲ ಬತ್ತೀರು ಮಿಲ್ಗರ್ ಹಾಯ್ ಹಾಯ್ ಮಿಲ್ಗರ್ ಎಂಚೊಲ್ಲರ್ ಒಣಸ್ಮಿನ್ ಮಲ್ತಾರ ಏರಣ್ಣಿ ಇರ್ನಜ್ಜ್ ಸಂಪಣ್ಣ ಹಾಯ್ ಅಂತ ಲೋಕೇಶ್ ಅಣ್ಣ. ಎನ್ನ ಕಮೆಂಟ್ಗೆ ರಿಪ್ಲೈ ಇಜ್ಜಿ ಪಂಪುನ ಬ್ಲೂಲ ಇಜ್ಜಿ ಬ್ಲೂಲ ಇಜ್ಜ ಏರಿಗೆ ಸಂಪತಣ್ಣ ಬ್ಲೂ ಉಂಡತಿ. ಜಯಪ್ರಕಾಶ್ ಅವರೇ ಹಾಯ್ ಹಾಯ್ ಹೇಗಿದ್ದೀರಾ, ಊಟ ಮಾಡಿದ್ರಾ? ಓ ದೇವರೇ ಅಂತ ರವೀಂದ್ರಣ್ಣ. ದೇವರಪುರದಾಲ ಇಜ್ಜಿ ಗೊತ್ತಾಂಡೆ ಅಕ್ಕ ಅಂತ ಜಯಪ್ರಕಾಶ್ ಅವರು ಹೇಳಿ. ಜಯಪ್ರಕಾಶ್ ಅವರೇ ವಿನಯ್ ಬ್ರದರ್ ಹಾಯ್ ಅಂತ ಲೋಕೇಶ್ ಅಣ್ಣ. ಹಾಯ್ ಸಿಸ್ ಊಟ ಆಯ್ತಾ ಅಂತ ಶ್ರೀಲಕ್ಷ್ಮಿ ಸಿಸ್ ಹಾಯ್ ಹೇಗಿದ್ದೀರಾ? ಬಿಲ್ಗರ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ. ಡನ್ ಅಂತ ಹೇಳ್ತಿದ್ದಾರೆ ಥ್ಯಾಂಕ್ ಯು ಸಿಸ್. ಲೋಕೇಶ್ ಅಣ್ಣ ಅಂತ ನಗ್ತಿದ್ದಾರೆ ಮಿಲ್ಗರ್ ಅಣ್ಣ. ಶೋಕು ಬರುತ್ತೆ ಅಕ್ಕ ಅಂದ ಸೌಮ್ಯ ಸಿಸ್. ರಿಸಲ್ಟ್ ಬತ್ಬೇಕು ಪನ್ಲಾವೆ ಎಂಚೊಲ್ಲರ್ಗೆ ಏನಂದ್ರೆ ಯಾನ್ ಸೌಖ್ಯ ಈರೆಂಚೊಲ್ಲರ್ ಸೂಪರ್ ಸೂಪರ್ ಅಂತ ಶ್ರೀಲಕ್ಷ್ಮಿ ಸಿಸ್ಟರ್. ಲೋಕೇಶ್ ಅಣ್ಣ ನಗ್ತಿದ್ದಾರೆ ಎಂತಾಯ್ತು. ಲಕ್ಷ್ಮೀ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ. ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಲೈಕ್ ಕೊಡಿ ಅಂತ ಹೇಳ್ತೀವಿ ಥ್ಯಾಂಕ್ ಯು. ದಾದ ಬರೀತಾರೆ ಖಾಲಿ ಪೇಪರ್ ಪನ್ನೊಂದು ಬೇರೆ ಸಂಪತ್ತಣ್ಣೆ ಇಲ್ಲ ಇಲ್ಲ ಮಾಡಿ ಆಯಿತು ರವಿ ಅಣ್ಣ ಎಂಚಿನಿ ಮಿಲ್ಗರ್ ಹಾಯ್ ಬ್ರದರ್ ಅಂತ ಶ್ರೀಲಕ್ಷ್ಮಿ ಸಿಸ್. ರವೀಂದ್ರಣ್ಣ ನಗ್ತಿದ್ದಾರೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಅಂತ ರವೀಂದ್ರಣ್ಣ. ಎನ್ನ ಕಮೆಂಟಿಗೆ ರಿಪ್ಲೈ ಬೊಕ್ಕ ಬ್ಲೂ ಇಜ್ಜಿ ಪನ್ನ ಅಂದೆ ಉಮೇಶ್ ಅಣ್ಣ. ಓಲ್ಲರಿ ಸಂಪದಣ್ಣ ತುಳಿಯಿರಿ ಕೆವಿಗೆಂಜೇರಿಗೆ ಹಾಯ್ ಗುಡ್ ಆಫ್ಟರ್ನೂನ್ ಅಂತ ಸತೀಶ್ ಅವ್ರು ಬಂದರು. ಹಾಯ್ ಹಾಯ್ ಹೀಗೂ ಉಂಟೆ ಅಂತ ರವೀಂದ್ರಣ್ಣ. ಊಟ ಆಯ್ತು ಏನು ಸ್ಪೆಷಲ್ ಊಟ ಅಂತ ಸತೀಶ್ ಅವರು. ನಾವು ಲೈಕ್ ಕೊಟ್ಟಿದ್ದೇವೆ ಥ್ಯಾಂಕ್ ಯು ಲೈಕ್ ಕೊಟ್ಟದ್ದಕ್ಕೆ ಸತೀಶ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ. ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ನೇರ ಪ್ರಸಾರಕ್ಕೆ ಬಂದವರು ಎಲ್ರಿಗೂ ಊಟ ಆಯ್ತಾ ಏನು ಸ್ಪೆಷಲ್ ಊಟ ಅಂತ ಸತೀಶ್ ಅವರು. ಸೂಪರ್ ಅಂತ ಸತೀಶ್ ಅವರು. ಪಂಪು ಯಾನ ಅನ್ಸಬ್ ಮಲ್ಪೊಡ ಏನೊಂದಲ್ಲೇ ರೋಮೇಶ್ ಅಣ್ಣ. ಸೂಪರ್ ಥ್ಯಾಂಕ್ ಯು. ಅದು ಇಲ್ಲ ಅಲ್ಲ ಅಕ್ಕ ಎಲ್ಲ ಲೈಕ್ ಕಮೆಂಟ್ ಮಾಡಿ ಆಯಿತು ಅಂತ ಹೌದಾ ಓಕೆ ಥ್ಯಾಂಕ್ ಯು. ಯಾನ್ ಪೋಪಿನ ಬಾಯಿ ದೂರ ಸಂಪತ್ತಣ್ಣ ಒಂದು ಸಾಧು ಸಾಧು ಎಲ್ಲಿಗೆ ಸಾಧು ನಿಮ್ಮ ತಾತನ ಮನೆಗೆ ಸಾಧು ಎಲ್ಲಿ ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ಕೇನೋಡ ರವೀಂದ್ರಣ್ಣ ಕೇನೋಡ ಪಾತೆರ್ನ ಕೇನೋಡತೆ ಉಳ್ಳಾಡ ಪಾತಿರ್ಲ ಅವು ಚೂರು ನೆಟ್ವರ್ಕ್ದ ಅದನ್ನು ಪ್ರಾಬ್ಲಮ್ ಮಾಡು ಕೇನುಂಡು ಥ್ಯಾಂಕ್ ಯು. ಹೊರಬಂಡೆ ಅವಿ ಕೇಂಡಿ ರವೀಂದ್ರಣ್ಣ ಗುಜ್ಜೇರಿ ಯಾನವಳು ಒಂದು ಆಂದಿತ್ತ ಅವು ಚೂರು ಪ್ರಾಬ್ಲಮ್ ಆಗಿ ಬೋ ದೇವರನ್ನೇ ಐಟ್ ಮೆಸೇಜ್ ನನಗೆ ಇಂಕು ಮಂಡೆ ವೆಚ್ಚಾಪ ಸ್ಕ್ರೀನ್ ಮೇಲೆ ಕಾಮಿಡಿ ಹೌದು ಸ್ಕ್ರೀನ್ ಮೇಲೆ ಕಾಮಿಡಿ ಇದೆ ಅದು ನಿಮಗೆ ಸೇರಿದ್ದು. ಪಿನ್ ಐ ಡಿ ಡನ್ ಅಂತ ಉಮೇಶ್ ಅಣ್ಣ.
ಚಂದ್ರಾವತಿ ಸಿಸ್ ಉಲ್ಲಾರೆ ತುಲೆ ಮೂಲು ಉಮೇಶ್ ಅಣ್ಣಿ ಎನ್ನ ಚಾನಲ್ಗೆ ಕನೆಕ್ಟ್ ಆಯ್ ಒಯ್ಟ್ ಕುಡಂಜಿ ಎನ್ನ ಆಫೀಸ್ದ ಮೊಬೈಲ್ಡ್ ಆಲ ಇವನು ಅಂದಿತ್ತೆ ಇರೇನು ನಾಡೋಡತ್ತ ಅಂಚ ಇರೇನು ನಾಡು ಬತ್ತೋಡತ್ತೆ ಐಕೋಸ್ಕರ ಅಕ್ಕ ಸೌಮ್ಯ ಸಿಸ್ ಪಲ್ಲೆ ಪಲ್ಲೆ ಸೌಮ್ಯ ಸಿಸ್ ಕಾರ್ಲ ಕಾರ್ಲ ಒಂದು ಹಾಂ ಕಾರ್ಲ ಕಾರ್ಲ ಒಂದುಂಡ ದಾದಿ ಮಂಡೆ ಸೌಮ್ಯ ಸಿಸ್ ಪಲ್ಲೆ ಬೊಕ್ಕ ವಿಶೇಷ ಚಂದ್ರಾವತಿ ಸಿಸ್ ಇಜ್ಜೆರ ಪಿನ್ನ ಇಡಿ ದೂರ ಬೈರು ಪಿನ್ನ ಇಡಿ ಉಲ್ಲಾರ ಒಂಜಿ ರಡ್ಡು ಪಾತೆರ ಪಾತೆರ್ಲದ ಇತ್ತರಡ ಯಾನ್ ಸೌಂಡ್ ಜೋರ್ ದೀವರ ಆಪಿಜಿ ತೂಲ ಅಲ್ಪ ತೂವೊಂದುಲ್ಲೇನು ಆಂಡ ಸೌಂಡ್ ಜೋರ್ ದಿಂಡ ಪ್ರಾಬ್ಲಮ್ ಉಂಟುಂಡತೆ ನಾವು ಹೆಂಗೆ ಅಂತ ರವೀಂದ್ರಣ್ಣ ಇರನ್ ಕೆತ್ತ ಅಂತ ಬ್ಯಾಕ್ಗ್ರೌಂಡ್ ಪಂಪು ಬಲಿತೇನಾಗೇನದಿಲ್ಲ ಉಮೇಶ್ ಅಣ್ಣ ಅರ್ಧ ಹೀಗೆ ಈರಡೆ ಪಾತಿರ್ಜಿ ಉಮೇಶ್ ಅಣ್ಣ ಸೂಪರ್ ಅಂತ ರವೀಂದ್ರಣ್ಣ ಗುಡ್ ಗುಡ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ ನಗ್ತಿದ್ದಾರೆ ಸಂಪತ್ತಣ್ಣ ಉಲ್ಲ ರೀ ಸಂಪತ್ತಣ್ಣ ಇದ್ದೀರಾ ಓ ಸಂಪತ್ತಣ್ಣ ರಕ್ಷಿತ್ ಹಾಯ್ ಹಾಯ್ ಎಂಚಲ್ಲರ್ ರಕ್ಷಿತ್ ವನಸ್ಮಿನಿ ಮಲ್ತಾರ ಚಾಪರಿಯರ ಕಮೆಂಟ್ ಥ್ಯಾಂಕ್ ಯು ಹೈಡ್ನಲ್ಲಿ ಇರಬೇಡಿ ಬನ್ನಿ ಅಂತ ರವೀಂದ್ರಣ್ಣ ಅಲ್ಲ ಬರ್ತಿರತ್ತ ರಕ್ಷಿತ್ ಒಣಸಾಂಡಿ ಒಣಸಾಂಡಿ ಈರ್ನಾಡ ರವೀಂದ್ರ ಬ್ರೋ ಹಾಯ್ ಅಂತ ರಕ್ಷಿತ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ ಸೂಪರ್ ಥ್ಯಾಂಕ್ ಯು ಪಂಪು ಗ್ಯಾನ್ ಸಬ್ಬು ಕೊಡ್ದು ಮೂಜಿ ತಿಂಗಳು ಮಿತ್ತಾಂಡ ಆಯ್ ಎಂಕ್ ಕೊರ್ತುಜಿ ಅಂದ ಬಲೆ ಅಣ್ಣ ಬಲೆ ಅಕ್ಕ ಅಂದ ಬಲೆ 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 ನಾನ ಏರೆಗ ಅಂಡ ಹಾಯ್ ಪಂಟ್ರ ಉಂಡಕೇನೊಂದಿಲ್ಲೇರು ರಕ್ಷಿತ್ ಸೂಪರ್ ಅಂತ ರವೀಂದ್ರ ನಾನ ಉಂಡತಿ ಅಲ್ಲೇ ಬರಿತಿರ್ಲದಕ್ಲೆಗ್ ಎದಿರ್ ಇರ್ಲದಕ್ಲೆ ಪುರ ಹಾಯ್ ಪನ್ಲೆ ಅವೇ ಚಾಪರ್ಕ ಬಲೆ ಚಾಪರ್ಕ ನಕಲಿ ಉಮೇಶರು ಬತ್ತೆರ ಇಜ್ಜಿ ಒಂದು ಒರ್ಜಿನಲ್ ಮಾರೆ ಉಮೇಶ್ ಅಣ್ಣ ಗೊತ್ತಿಜ್ಜ ಅಂದತೆ ಉಮೇಶ್ ಅಣ್ಣ ಉಲ್ಲಾರ ಎಂಕುಲ ಚಾಪನ್ ಒಂದಿಲ್ಲೇರು ರಕ್ಷಿತ್ ರವೀಂದ್ರನ್ ನಗ್ತಿದ್ದಾರೆ ಉಮೇಶ್ ಅಣ್ಣ ಓಲ್ಲರಿ ಅಕ್ಕ ಎರೆಗ ಅಣ್ಣ ನೆರ್ದಿತ್ತೇರು ಆರ್ನ ಪುದರ್ ಗೊತ್ತು ಜಾರ್ನ ಡಿ ಪಿ ಪಾರಿವಾಳದಕ್ಕ ಅಂದ ಏಪಯೇ ಸೌಮ್ಯ ಏಪ ನಿರ್ನಿಂಕ್ ಇರು ಎಂಕ್ ನೆರ್ನ ಇರು ಪಾತಿರ್ಲ ಅಲ್ಪ ಒಂದು ಒರ್ಜಿನಲ್ ಬನ್ನೊಂದಿಲ್ಲ ರಕ್ಷಿತ್ ಗೊತ್ತುಂಡ ಪಂತಾರ ಅವೇ ಕೋಡೆ ಮೇರ್ ರಾಹುಲ್ ಅಣ್ಣೆ ಬಾರಿ ಉಗ್ರರು ಕೊಡಿತೀರು ಯಾನ್ ಪಂತ ಅಂದೆ ಆಯ ಗೊರಿಯಾಗ ಮಾತ್ರ ಇನ್ನ ಮೆಸೇಜ್ ಶೋ ಆಪುಜಿ ಅಂದೆ ಬುಡ್ಲೆ ಉಮೇಶ್ ಅಣ್ಣ ಮಲ್ಲ ಇಜ್ಜಿ ಅದನ್ನ ಗೊತ್ತುಜ್ಜ ಅದಾಗಿ ಪಾತಿರ್ಜರ ಇರೆಂಕಡೆ ಪಾತಿರ್ಲಿ ಓಲಾಂಡಲ್ಲಿ ಇಪ್ಪೇರು ಬರುವಿರ್ಬೇಕು ದಾದಾಂಡಲ ಬೇಜಾರುಂಡ ಅದನ್ನ ಗೊತ್ತುಜ್ಜ ಬಲ್ಲೆಣ್ಣ ಬಲೆ ಅಕ್ಕ ಚಾಕ್ಲೇಟ್ ಬೋಡ ಚಾಕ್ಲೇಟ್ ಕಮೆಂಟ್ ರವೀಂದ್ರ ಬ್ರೋ ಬೊಕ್ಕ ಓಲ್ಲರ್ಗೆ ಏನಂದಿಲ್ಲೇರು ರಕ್ಷಿತ್ ರಡ್ಡಿ ಇತ್ತೆ ಬಾರಿ ತಿರ್ಗೊಂದುಲ್ಲ ಫೇಕ್ ಐಡಿ ಏರ್ನ ಎನ್ನುಂಡ ದಾದ ವಿಷಯ ಮುದ್ದು ಉಂದಿ ಉಮೇಶ್ ಅಣ್ಣ ಇರ್ನ ಕುಡಂಜ ಅವತಾರ ಮರಣಿ ಬತ್ತಿತ್ತು ರವೀಂದ್ರಣ್ಣ ಪಂತೆರ್ಗೆ ಆತ ಇರ್ನ ಅವತಾರ ಇರಗ್ಯಾನ ಒಂಜೆ ಅವತಾರ ಎನ್ನದನ್ನ ಬೇತ ಅವತಾರ ಉಂಡು ನಾಗರಾಜ ಅಣ್ಣನ ಬೊಕ್ಕ ರಾಹುಲ್ ಅಣ್ಣನ ಫೇಕ್ ನಾಗರಾಜ ಅಣ್ಣನ ವಾ ನಾಗರಾಜ ಅಣ್ಣೆ ಪನ್ಲೆ ತುಳುತ ನಾಗರಾಜ ಅಣ್ಣನ ಏರಿ ಸರಿ ಪನ್ಲೆ ಸರಿ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್ ತಮಾಷೆ ಮಲ್ತೀನಿ ಅವು ಮೇರತೆ ಕೃಷ್ಣಣ್ಣ ಆತ ಮೂರ್ತಿ ಐಡಿ ಅವು ಆತ ಯಾನ್ ಮೂಲೆ ಅಂದರೆ ಫೇಕ್ ಐಡಿ ಪೂರ
నాగిని తిరగలేక తిరుగుందుండు మారి అంతి నాగిని లేక తిరుగుండు రక్షిత జాగ్రత్త ಚುಚ್ಚು ಕುಂದಾಪುರ ಕುಂದಾಪುರ ಆರ ಆರ್ನಲ್ಲ ಫೇಕ್ ಐಡಿ ಆತಲ್ಲ ಬರಡ್ ಗೊತ್ತಾಪ నాకు ಪಾತ್ರ ನಾ ಗೊತ್ತಾಪ ಅವು ಬುಡಿಯಾರ ಅವು ಬುಡಿ ಒಂದರಾಗ ಆಡೈತಿ ಲೈವ್ ಮಲ್ಪೇರ ತಕ ಕುಂದಾಪುರ ಕನ್ನಡ ಗೊತ್ತಾಂಡು ರವೀಂದ್ರಣ್ಣ ಗೊತ್ತಾನ ಅತ್ತ ಆ ನಾಗರಾಜ ಅಣ್ಣವರು ಇಜ್ಜೇರು ದೂರ ಕೂತಿರ್ಲಿ ತುಳುತಾರ ಕೋಡೆ ರಡ್ಡಲ ಇವ್ಡು ಹೈಡ್ ಮಲ್ದ ಅಂದೆ ಜಿಗುಜ್ಜೆ ಪೋಡಿ ಮುಂಚಿ ಪೋಡಿ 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 ಕಮೆಂಟ್ ಮಾಡಿ ಆರತ್ತ ಬಕೇರಿ ಸೌಮ್ಯಸಿಸ್ ಏರಂಚಂಡ ಎಂಕ್ ನೆರ್ತನ ಐಡಿಯರ್ನ ಪನ್ಲೆ ಕುದರ್ದಾದೆತ್ತನ ಸೌಮ್ಯಸಿಸ್ ಪನ್ಲೆ ಎನ್ನ ಫೇಕ್ ಐಡಿ ಓಲು ಲೈವ್ ಉಡು ತಿಕ್ಕಿನ ಆಕೇನಂದಿಲ್ಲ ಉಮೇಶ್ ಅಣ್ಣ ಈ ಲೈವ್ ಡೇ ಉಮೇಶ್ ಅಣ್ಣ ಎನ್ನ ಲೈವ್ ಉಡೆ ಇತ್ತನ ಎನ್ನ ಫೇಕ್ ಐಡಿ ಅವು ಏರೆಗೆ ಅವು ಕಿರಿಕಿರಿ ಪನಂದುಲ್ಲೇರು ರವೀಂದ್ರಣ್ಣೆ ಅದೇ ಪನೊಂದುಲ್ಲೇರು ರಕ್ಷಿತ ಅಂದಿಯ ರಕ್ಷಿತ ಈರು ಮುಲ್ಪನೆ ಸಿಕ್ಕಿನ ಪನೊಂದುಲ್ಲೇರು ರವೀಂದ್ರಣ್ಣ ಮೇರೆ ಸೌಮ್ಯ ಈರು ವಾಲ ಇವ್ಡ್ತು ಇನ್ನು ಬಂದೆ ಉಳ್ಳಾರ ಸೌಮ್ಯ ಉಮೇಶರ ಹಾಯಿ ಅಂತ ರಕ್ಷಿತ್ ಉದರ್ ಗೊತ್ತು ಜಕ್ಕ ಈರು ವಾಲ ಇವಡು ಪಣ ಈ ಲೈವ್ ಉಡೇನ ತಕ್ಲ ಲೈವ್ ಮಲ್ಪುನ ದಾದ ನೆರಿಯೇರು ಪಂದೆ ಎಂಕ್ ದಾದ ನೆರಿಯೇರು ಅವು ಅಂಡಲ ಬಂದೆ ಎಂಕಲ್ನ ಕಾರ್ದಡಿಗೆ ಬುಡ್ದು ಸೈತೆ ಅಂದು ಇನಿ ಬರಡ್ದು ಒಂಜಿ ಜೇಸು ಮುಗೇರ ಜವನ್ನೇ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ಉಮೇಶ್ ಅಣ್ಣ ಪಾರಿವಾಳ ಮೇಲ್ ಫೀಮೇಲ್ ಪಾರಿವಾಳ ಮಳೆ ಫೀಮೇಲ್ ಕೇನ್ಲೆ ಎಂಚಿನಿ ರಕ್ಷಿತ್ ಸವಿತಾ ಅವರೇ ಹಾಯ್ ಹಾಯ್ ಹೇಗಿದ್ದೀರಾ ಟೀ ಆಯ್ತಾ ಊಟ ಮಾಡಿದ್ರಾ ಯಾವ ಊರಿಂದ ಲೈವ್ ನೋಡ್ತಿದ್ದೀರಾ ಉಮೇಶರೇ ಚಾಂಡೇಕೇನಂದಲ್ಲೇರು ರಕ್ಷಿತ್ ಮುದ್ದು ಉಲ್ಲರು ಮುದ್ದು ಓಲ್ಲರಕ್ಕ ಯಾನು ಡ್ಯೂಟಿಲೇ ಸೌಮ್ಯ ಯಾನ್ಗೆನ್ನೇ ಆನ್ಸರ್ ಮಾಡ್ಲಿ ನಾನು ಉಡುಪಿ ನಿಂದು ಯಾವ ಊರು ಅಂತ ರವೀಂದ್ರ ಮೂರ್ತಿ ಬ್ರದರ್ ತೋಜೋಡಿ ಮೂರ್ತಿ ಬ್ರದರ್ ಹತ್ತಿಗೆ ರಕ್ಷಿತ್ ಆರತ್ತಿಗೆ ಊಟ ಆಯಿತು ನಿಮ್ದಾಯ್ತಾ ಅಂತ ರವೀಂದ್ರಣ್ಣ ಆರತ್ತು ಬನ್ನಂದಿಲ್ಲ ಸೌಮ್ಯ ನಾ ಚೆನ್ನಾಗಿದ್ದೇನೆ ನೀವು ಹೇಗಿದ್ದೀರಿ ಬ್ರೋ ಅಂತ ರವೀಂದ್ರಣ್ಣ ಏರೇಕೇನಂದಿಲ್ಲ ರೀ ವಾಸ ನೀವು ಚೆನ್ನಾಗಿದ್ದೀರಾ ಅವರು ಕೂಡ ಚೆನ್ನಾಗಿರ್ತಾರೆ ಆಯಿತಾ ನಾನೊಂದು ಚೇಂಜ್ ಮಾಡ್ತೀನಿ ಏರೇ ಕೇಂಡಿನಿ ಎಂಕು ಗೊತ್ತು ಜೀವನದಲ್ಲೇ ರವೀಂದ್ರಣ್ಣ ಮೂರ್ತಿ ಪಾರ್ಟ್ 2 ತೋಜುಡು ಅಂದ ಆರಿ ಅಂದ ಎಕಡೆ ಜಾನು ಒಬ್ಬೆ ಮಾಡೊಂದಿಲ್ಲ ಆರತ್ತು ಬಂಡಿ ರಿಕ್ತಿದಿಲ್ಲ ಆರೇ ಬನ್ನೊಂದಿಲ್ಲ ಮೇರೆ ಪಾಡುಚ್ಚ ಮಂಡಿ ಅಂದೆ ಸೌಮ್ಯ ಎಕಡೆ ಆರೇನಕ್ಕೆ ಏನಂದಿಲ್ಲ ಆರತ್ತು ಬಂಡಿ ಇತ್ತ ಆರೇ ಬನ್ನೊಂದು ಗುದ್ದುಡಿರಿ ಅಲ್ಲೇ ಯಾರಿಗೆ ಬನ್ನೊಂದಿಲ್ಲ ಕೃಷ್ಣಣ್ಣೆ ಸಾರಿ ರಕ್ಷಿತ್ ಓಲುಂಡು ಮೂರ್ತಿ ಜೈದನ ಅಂತ ಉಮೇಶ್ ಅಣ್ಣ ಸತೀಶ್ ಅಣ್ಣ ಹಾಯ್ ಹಾಯ್ ಹೇಗಿದ್ದೀರಾ ಊಟ ಮಾಡಿದ್ರಾ ಟೀ ಕುಡಿದ್ರಾ ಉದ್ದು ಓಲ್ದೇರು ಅಂದನೇರ್ನೆ ಅಂದೆ ಓಕೆ ಕುಡೋರು ತಂಗಿ ಊಟ ಆಯಿತು ಸತೀಶ್ ಅಣ್ಣ ನಿಮ್ದಾಯ್ತಾ ಬನ್ನಿ ಜನರು ಬನ್ನಿ ಅಂತ ರವೀಂದ್ರಣ್ಣನ ಆಗ್ತಿದ್ದಾರೆ 2 ಮಿನಿಟ್ ಬರ್ತೇವೆ ಓಕೆ ಈರು ಸರಿ ಗೊತ್ತಾಂಡೆ ರಕ್ಷಿತ್ ಒನ್ಸ್ ಮೋರ್ ರವೀಂದ್ರಣ್ಣ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ ಸತೀಶ್ ಅಣ್ಣ ರವೀಂದ್ರಣ್ಣನ ಆಗ್ತಿದ್ದಾರೆ ರವೀಂದ್ರ ಬ್ರೋ ಅಂತ ರಕ್ಷಿತ್ ನಗ್ತಿದ್ದಾರೆ 26 ಲೈಕ್ 10 ಥ್ಯಾಂಕ್ ಯು ಉಲ್ಲವೇ ಗೊತ್ತಾಂಡು ಉಲ್ಲಾರಿಂದ ಗೊತ್ತಾಂಡು ಈಗ ನಾನು 3 ದಿನ ಪ್ರತಿಷ್ಠಾಪನೆ ಮಲ್ಪೊಡಲ್ಲ ರವೀಂದ್ರ ಓಲುಂಡೀರ್ನ ಕಾಲ್ಗೆ ಏನೊಂದುಲ್ಲೇರು ಉಮೇಶ್ ಅಣ್ಣ
సపోర్ట్ థ్యాంక్ యూ గైస్ దాదా గుర్తుండి గుర్తు జతీర్ పండ గుర్తావి ಗಮ್ಮತ್ ಇತ್ತಂಡ ಇನಿ ಗಮ್ಮತ್ ಇತ್ತಂಡಿ ರವೀಂದ್ರ ಅಣ್ಣ ಗಮ್ಮತ್ ಜಾಲಿ ಇಜ್ಜಿ ಪಂಡೆ ಪನೊಂದುಲ್ಲೆರ್ ರವೀಂದ್ರನ್ ಗೈಸ್ ಯಾನ ಹೈಡ್ಡುಲ್ಲೆ ಪನೊಂದುಲ್ಲೆರ್ ರಕ್ಷಿತ್ ರವೀಂದ್ರಣ್ಣ ನಗ್ತಿದ್ದ ಅಲ್ಲೇ ಒಂದು ರಕ್ಷಿತ್ ಸೂಟ್ ಆಪುಂಡವೆ ರಕ್ಷಿತ್ ಓದ್ಲೆಗೆ ರಕ್ಷಿತ್ ರವೀಂದ್ರಣ್ಣ ರೈಸ್ ರೈಸ್ ಅಲ್ಲ ಇದು ನಿಮ್ಮ ಮಂಡಿ ಒಂದು ರಕ್ಷಿತ್ ಸೂಪರ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ ರಕ್ಷಿತ್ನ ಫೇವ್ರೇಟ್ ಅಲ್ಲೇ ಸ್ಕ್ರೀನ್ ಡಿಡೀಜ್ ಸ್ಕ್ರೀನ್ ಡಿಡಿ ರವೀಂದ್ರ ಅಣ್ಣನ ಆಗ್ತಿದ್ದಾರೆ ಮೂರ್ತಿ ಅಣ್ಣ ಲೈವ್ ಬತ್ತು ಜೇರತೆ ಫಸ್ಟಿಗೆ ಅದನ್ನ ಲೈವ್ ಬೋತುಜ ನಂದಿ ಸೌಮ್ಯ ಬೋತುಜ ಅಯ್ಯೋ ದೇವ ಅಂದವಿ ಒಂಚೂರು ಚೇಂಜಸ್ ಮಾಡ್ತು ದೆಪ್ಪುಲ ಎನ್ನ ಕೈಕ ದೆಪ್ಪುಜಿ ರಕ್ಷಿತ್ ದಾದಾ ಅನ್ಬೋದು ಬರೊಂದುಲ್ಲೇರು ಪನೊಂದುಲ್ಲೇರು ರವೀಂದ್ರ ಅಣ್ಣ ಉಮೇಶ್ ಅಣ್ಣ ಥ್ಯಾಂಕ್ ಯು ಉಮೇಶ್ ಅಣ್ಣ ಉಮೇಶ್ ಅಣ್ಣ ಇನ್ನು ಸೈಲೆಂಟ್ ಆಗ್ತಾರೆ ರವೀಂದ್ರ ಅಣ್ಣ ನಗ್ತಾ ಇದ್ದಾರೆ ರಕ್ಷಿತ್ ನಲ್ತೊಂದುಲ್ಲೇರು ಅಂದ ಅದೇ ರಕ್ಷಿತ್ ಮೆಲ್ಲ ನಾನು ಬೂರೊಚ್ಚಿ ನಾಲ್ತು ಬನ್ನಿ ಜನರೇ ಬನ್ನಿ ಅಂತ ರವೀಂದ್ರಣ್ಣ ಬನ್ನಿ ಬಂಡ್ರಪ್ಪು ಬಂಡ್ರು ಪಿನ್ನ ಇಡೀ ಇಜ್ಜರ ಅಂದತ ನಾನು ಪಕ್ಕಡೆ ಪಿನ್ ಮಾಡಿ ರವೀಂದ್ರ ಬ್ರೋ ಜನ್ರೇಟ್ರು ಆ ಸೌಂಡ್ಗೂ ನಲಿಪರ ಇರಿಕೇನೊಂದುಲ್ಲೆ ರಕ್ಷಿತ್ ಏಪದ ಲೈವ್ ತಿಕ್ಕಿನಿ ಎನ್ನ ಇಡಿಕೇನು ಓ ದೇವರನೆ ಅವು ಮರಣಿ ಕೋಡೆ ಮಲ್ದು ಜತ ಲೈವ್ ಮರಣಿ ಉಮೇಶ್ ಅಣ್ಣ ಅಂದು ಮರ ಮನಂದುಲ್ಲೆ ರವೀಂದ್ರಣ್ಣೆ ಎನ್ನ ಪಿನ್ ಮಲ್ಪ್ಲೆ ಏರ್ ಪೂರ ಕನೆಕ್ಟ್ ಆಪಿಡ್ತುಕ ಒಂದು ನಿಮಿಷ ರಕ್ಷಿತ್ ಯಾನ್ ನನ್ನ ಲೈವ್ ಮಲ್ಪುಜಕ್ಕ ಎಂಕ ಲೈವ್ ಮಲ್ಪರ ಆಪುಜಕ್ಕ ದಾದಾಂಡು ಸೌಮ್ಯ ದಾಯಿಗೆ ಲೈವ್ ಮಲ್ಪುಜಾರ ಲಾಸ್ಟ್ಗೆ ಓ ಅಂಡಲ್ಲ ಆಪುಂಡು ಸೌಂಡ್ ಕೇನು ರವೀಂದ್ರಣ್ಣ ಅಂದ ಪಿನ್ನ ಪಿನ್ ಮಲ್ತು ಅನ್ ಪಿನ್ ತುಕ ರಕ್ಷಿತನ್ ಪಿನ್ ಮಲ್ಪು ಪಿನ್ನ ಹಿಡಿಗೆ ಕನೆಕ್ಟ್ ಆಗಿ ಆಯ್ತಾ ಸೌಮ್ಯ ಪೊಪ್ಪ ನೆರಿಯರಿಗೆ ಏನದಲ್ಲೇ ರಕ್ಷಿತ್ ಗೀತಾ ಸಿಸ್ ಹಾಯ್ ಹೇಗಿದ್ದೀರಾ ಭಾರಿ ಅಪರೂಪ ನೀವು ಎಲ್ಲಿಗೆ ಹೋಗಿದ್ದೀರಿ ಊಟ ಎಲ್ಲ ಮಾಡಿದ್ರಾ ಟೀ ಕುಡಿದ್ರಾ ರಾಕಿ ಬ್ರದರ್ ಹಾಯ್ ಅಂತ ಗೀತಾ ಸಿಸ್ ಬ್ಯಾಕ್ಗ್ರೌಂಡ್ ಅಂತ ನಗ್ತಿದ್ದಾರೆ ಉಮೇಶ್ ಅಣ್ಣ ಗೀತಕ್ಕ ನಮಸ್ತೆ ಅಂತ ರಕ್ಷಿತ್ ಹೇಗಿದ್ದೀರಾ ಸಿಸ್ ನಾನು ಚೆನ್ನಾಗಿದ್ದೇನೆ ನೀವು ಹೇಗಿದ್ದೀರಾ ಭಾರಿ ಅಪರೂಪ ನೀವು ಆಯಿತು ಸಿಸ್ ಹೌದಾ ಮತ್ತು ವಿಶೇಷ ಇಲ್ಲ ಮಳೆ ಗಿಳಿ ಉಂಟಾ ಗೀತಕ್ಕ ಊಟ ಮಾಡಿದ್ರಾ ಅಂತ ರಕ್ಷಿತ್ ಊಟ ಆಯಿತು ಬ್ರದರ್ ಅಂತ ಹೇಳ್ತಿದ್ದಾರೆ ನಾನು ಸೂಪರ್ ಹೌದಾ ಏನಿತ್ತು ಇವತ್ತು ಊಟಕ್ಕೆ ಸ್ಪೆಷಲ್ ಸ್ವಲ್ಪ ಬ್ಯುಸಿ ಹೌದಾ ನೀವು ಲೈವ್ ಮಾಡೋದಿಲ್ವಾ ಗೀತಾ ಸಿಸ್ ಲೈವ್ ಮಾಡೋದಿಲ್ವಾ ನಿಮ್ಮ ಮಗ ಹೇಗಿದ್ದಾನೆ ಇಜ್ಜಿ ಅಣ್ಣ ಏರೇಪ ನಂದ್ಲರಿ ರಕ್ಷಿತ್ಗ ಆಯಿತು ಬ್ರದರ್ ಅಂತ ಗೀತಾ ಸಿಸ್ ಗೀತಕ್ಕ ನೀವೇನಿರಲಿ ಅಂತ ರಕ್ಷಿತ್ ಟೊಮೆಟೊ ಬಾತಾ ಓಹೋ ಟೊಮೆಟೊ ಬಾತಾ ಗೀತಾ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ ನಾವು ಇಲ್ಲೇ ಬ್ರದರ್ ಅಂತ ಗೀತಾ ಸಿಸ್ ಹೌದು ಅವರಿಲ್ಲಿ ಸೂಪರ್ ಅಂತ ರವೀಂದ್ರಣ್ಣ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ಅದು ಬಿಟ್ಟರೆ ಗೀತಕ್ಕ ಅಂತ ರಕ್ಷಿತ್ ಯಾವುದು ನನ್ನ ಮೆಸೇಜ್ ನನ್ನ ಮಗ ಸೂಪರ್ ಸಿಸ್ ಹೌದಾ ನಾನು ಕೇಳಿದೆ ಅಂತ ಹೇಳಿ ಆಯಿತಾ
ಯಾಂದಾನೆ ಮೂಲು ಈರ ಅವ್ರು ಬುಡಿಯಾರತ ಅಂಚ ಮೂಲು ರವೀಂದ್ರನ್ ಈರೇನಾದ್ರು ಗಿಡ ತೇರತ. ಗೀತಕ್ಕ, ನಾನು ಹೈಡಲ್ಲಿದ್ದೆ, ಲೈವ್ಗೆ ಜಾಯ್ನ್ ಆಗಿಲ್ಲ ಅಂತ ಹೇಳ್ತಿದ್ದಾರೆ ರಕ್ಷಿತ್. ಕನಸು ಜೀವನಕ್ಕೆ ಸ್ಫೂರ್ತಿ ಲೈವ್ ಇಡಿತ್ತಿನ. ಹಾಂ, ಕನಸು ಜೀವನಕ್ಕೆ ಸ್ಫೂರ್ತಿ ಲೈವ್ ಅಂದಿ ಅವೇ ಲೈವ್ ಇಡಿತ್ತು ಹೊರ ತೂಲೆ ಬೋಡಣ್ಣ. ಬನ್ನಿ ಜನರೇ ಬನ್ನಿ ಅಂತ ರವೀಂದ್ರಣ್ಣನ ಆಗ್ತಿದ್ದಾರೆ. ಹೈಡಿಪ್ಪುನು ಮಾರಿ ತಿರ್ತುವಲ್ಲಿ ಅವರು ಬರಲ್ಲ ರಕ್ಷಿತ್, ನೀವು ಎಷ್ಟೇ ಕರೆದ್ರೂ ಕೂಡ ಅವರು ಹೈಟ್ ಸಪೋರ್ಟರ್ ಆಯಿತಾ. ಅವರ ಹೈಡಲ್ಲಿದ್ದೇ ಆಶೀರ್ವಾದ ಮಾಡ್ತಾರೆ. ಹಾಗೆ ಒಂದು ಲೈಕ್ ಕೊಟ್ಟರೆ ಒಳ್ಳೇದಿತ್ತು. ಫಾಸ್ಟ್ ಪೋಲೆ ಸ್ಪೀಡ್ ಪೋಲೆ ಬಂದಿಲ್ಲ ರವೀಂದ್ರಣ್ಣ ಒಡಗಿ ಸ್ಪೀಡ್ ಬೋಕ್ನು. ಹೌದಾ ಬ್ರದರ್ ಅಂತ ಗೀತಾ ಸಿಸ್. ಅವಿಟ್ಟು ಕಮೆಂಟ್ ಚೆಕ್ ಮಲ್ಪುನ ಇಂಚ ಅವಳು ಅಂದತೆ. ಸಾರಿ ಎಂಕ ಅವು ನೆನಪಾಯ್ತು. ಅವು ಎಂಕಲ್ ಪಾತರ್ನ ಯಾನ್ ಪಾತರ್ನ ಎತ್ತಲಿ ಸೂಪರ್ ಅಂತ ಹೇಳ್ತಿದ್ದಾರೆ ಗೀತಾ ಸಿಸ್. ಕಮೆಂಟ್ ಅಂತ ಗೀತಾ ಸಿಸ್. ಲೈಕ್ ಕೊಡಿ ಫ್ರೆಂಡ್ಸ್, ಕಮೆಂಟ್ ಹಾಕಿ. ಕನಸು ಜೀವನ ಲೈವ್ಗೆ ಚಕೋತ್ರಡ್ ಪಾಡೋಡು ಎಂಚಿನ ಸರಿ ಬರಲ್ಲ ರಕ್ಷಿತ್ ನಮ್ಮಂಟ. ಗೀತಕ್ಕ ಅಂತ ರಕ್ಷಿತ್. ಅಯ್ಯೋ ಫೇಕ್ ಐಡಿ ಸೈಯಡ್ ಮಾರ ಬತ್ತರಡ ಒಂಥರ ಮಜಾ ಇಪ್ಪುಂಡು ಫೇಕ್ ಐಡಿ ಬನ್ನೊಂದುಲ್ಲೆರ್ ರವೀಂದ್ರ ಬ್ರೋ ಇನ್ನಿದಾದೆ ಫಂಕ್ಷನ್ ಉಂಡುಕೆನೊಂದುಲ್ಲೆ ರಕ್ಷಿತ್. ಮತ್ತೆ ಏನು ಸಮಾಚಾರ ಸಿಸ್, ಹೇಳಬೇಕು ಗೀತಾ ಸಿಸ್, ನೀವು ಹೇಳಬೇಕು. ಫೇಕ್ ಐಡಿ ಜಿಂಗಲಾಲ ಅಂತ ರಕ್ಷಿತ. ಅಯ್ಯೋ ಯಾನ ಓದುಜಿ ಉಮೇಶ ಎಂಕ ಅಂತ. ಗೀತಕ್ಕ ಮತ್ತೇನು ವಿಶೇಷ ಅಂತ ರಕ್ಷಿತ್. ಇನಿ ಮೆರವಣಿಗೆ ಎತ್ತಣ ಅಂದಿ, ಇನಿ ಮೆರವಣಿಗೆ ಎತ್ತು. ರಾಕಿ ಬ್ರೋ ಮತ್ತೇನು ಸಮಾಚಾರ ಅಂತ ಗೀತಾ ಸಿಸ್. ಹೇಳಬೇಕು ಬ್ರದರ್ ಅಂತ ಹೇಳ್ತಿದ್ದಾರೆ. ಬನ್ನಿ ಫ್ರೆಂಡ್ಸ್, ಕಮೆಂಟ್ ಹಾಕಿ. ಎಂಕ ಮಜಾ ಹಾಕೊಂಡು ಬರ್ತಾರಣ ಬೊಕ್ಕ ಇರ್ತಿಕ್ಕದು ಬಂದ್ರಲ್ಲ ಈರತ್ತು ಮಜಾ ಹಾಕೊಂಡು ಹೇಳಿ ಗೀತಕ್ಕ ಕೇಳೋಣ ಅಂತ ಹೇಳ್ತಿದ್ದಾರೆ ರಕ್ಷಿತ್. ದಾದಿ ಕಾರ್ಕಳ ರವೀಂದ್ರಣ್ಣ ಮೆರವಣಿಗೆನಾ? ಓಕೆ ಓಕೆ. ರಕ್ಷಿತ್ ನಗ್ತಾ ಇದ್ದಾರೆ. ಹೌದು ರಕ್ಷಿತ್, ಮತ್ತೆ ಅವರೆಲ್ಲ ಸಿಕ್ಕಿ ಬೀಳುತ್ತೆ. ಮಹಿಳಾ ಸಂಘ ಮೆರವಣಿಗೆ ನಿಮ್ಮ ಮಂಡೆ ಮಣ್ಣು ಲೋಡ್ ಹಾಕ್ಯಾರನ ಹಾಕೇನೊಂದುಲ್ಲೇರು ರಕ್ಷಿತ್. ಇರೆಗ್ ದಕ್ಕರಗ ಮಜಾ ಪಲ್ಲೆ ಬ್ಯಾಕ್ಗ್ರೌಂಡ್ ಪನ್ನೊಂದುಲ್ಲೇರು ಉಮೇಶ್ ಅಣ್ಣ. ಆರು ದಕ್ಕು ನತ್ತಿ ಯಾರು ನೆರ್ಪುಣ್ ಕೂತೋದು ಯಾನ್ ಗೆಸ್ಟ್ ಅದು ಪೋದಿತ್ತ ಇನಿ ಅಂದೆ. ಓಹೋ ಎಂಕ ಪಾತೆರೆರ ಆಪು ಜಕ್ಕ ಐಕ್ ಮೂರ್ತಿ ಅಣ್ಣ ಪಂಡೇರು ಈರ್ ಲೈವ್ ಮಲ್ಪಲೆ ಎಂಕಲ್ ಸಪೋರ್ಟ್ ಮಲ್ಪ ಬಂದ. ಸಪೋರ್ಟ್ ಮಲ್ಪುಗ ಸೌಮ್ಯ ಸಿಸ್ ಇರ್ ಲೈವ್ ಮಲ್ಪಲೆ ಇರ್ ಈ ಟೈಮ್ಗು ಲೈವ್ ಮಲ್ಪೊಚ್ಚು 3 ಗಂಟೆಗೆ 11 ಗಂಟೆದ ಪೊಡ್ತು ಮಿನಿ ಲೈವ್ ಮಲ್ಪಲೆ. ಇಜ್ಜಿನ ಮಧ್ಯಾಹ್ನ 1 ಗಂಟೆಗೆ ಫ್ರೀಪ್ನ ಮಲ್ಪಲವೆ. ಓ ಜೀಸಸ್ ಬನ್ನೊಂದುಲ್ಲೇರು ರಕ್ಷಿತ್. ನೆರ್ಪುನ್ ಬನ್ನೊಂದುಲ್ಲೇರು ರವೀಂದ್ರಣ್ಣ ಅಂದು ನೈಸ್. ಥ್ಯಾಂಕ್ ಯು ಸಿಸ್. ಗೆಸ್ಟ್ಗೆ ಎಡ್ಡ ಉಪಚಾರ ಮಲ್ತೇರ ಹಾಗೇನೊಂದುಲ್ಲೇರು ರಕ್ಷಿತ್. ಗೀತಕ್ಕ ಸಾರಿ ಅಂತ ರಕ್ಷಿತ್. ಯಾಕೆ ಸಾರಿ, ಏನಾಯಿತು? ಅವರಿಗೆ ಬೇಜಾರಾಗಿರ್ಬೋದಾ ನಾವೆಲ್ಲ ತುಳು ಮಾತಾಡ್ತಿದ್ದೇವೆ ಅಂತ? ಹೌದಾ ಗೀತಾ ಸಿಸ್, ಮಾತಾಡಿ ನೀವು ಕೂಡ. ಇಟ್ಸ್ ಓಕೆ, ಪರವಾಗಿಲ್ಲ ಬ್ರದರ್ ಅಂತ ಗೀತಾ ಸಿಸ್. ಏನಾಯಿತು? ಸರ್ಬತ್ ಕೊರಿಯರ್
ಅಂದೆ ರವೀಂದ್ರಣ್ಣ. ಓಕೆ ಬಾಯ್ ಸಿಸ್, ಗೀತಾ ಸಿಸ್ ಬಾಯ್. ಥ್ಯಾಂಕ್ ಯು ಸೋ ಮಚ್ ಇಷ್ಟೊತ್ತು ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದೀರಾ. ಹಾಂ ಗೀತಕ್ಕ ಅಂತ ಹೇಳ್ತಿದ್ದಾರೆ ರಕ್ಷಿತ್. ರಾಕಿ ಬ್ರದರ್ ಬಾಯ್ ಅಂತ ಗೀತಾ ಸಿಸ್. ಹಾಗೆ ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ ಆಯಿತಾ. ಗೀತಕ್ಕ ಬಾಯ್ ಅಂತ ರಕ್ಷಿತ್. ರವೀಂದ್ರಣ್ಣನ ಆಗ್ತಿದ್ದಾರೆ. ಬನ್ನಿ ಫ್ರೆಂಡ್ಸ್ ಕಮೆಂಟ್ ಹಾಕಿ. ಸರಿ ಅಕ್ಕ. ಅಯ್ಯೋ ದೇವ ಹೀಗೂ ಉಂಟೆ ಅಂತ ರವೀಂದ್ರಣ್ಣ. ಜ್ಯೂಸ್ ಹ್ಯಾಂಡಲ್ ಕೊರಿಯರತ್ತ ಅಂತ ರಕ್ಷಿತ್. ಏನಾಗಿದೆ ಈ ಪಟ್ಟಣಕ್ಕೆ ನಿದ್ದೆ ಬಂದಿದೆ. ಜಿಗುಜ ಪೊಡಿ ಮುಂಚಿ ಪೊಡಿ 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 ಕಮೆಂಟ್. ಅಯ್ಯೋ ರಕ್ಷಿತ್. ಶಾಂತಕ್ಕ ಹಾಯ್ ಹಾಯ್ ಎಂಚಲ್ಲರ ಮನಸ್ವಂತರ ಚಾಪರಿಯರ ತಿಂಡಿ ತಿಂಡರ ಜೆತ್ತರ ಲಕ್ಕಿಯರ. ಹಾಯ್ ರಕ್ಷಿತ ಅಂತ ಶಾಂತಕ್ಕ. ಸೌಮ್ಯ MBBS ಪಾತಿರ್ಲೆ ಮರೆ ಮನದಲ್ಲಿ ರವೀಂದ್ರಣ್ಣ. ಲೈವ್ಗೆ ಜಾಯ್ನ್ ಆಗಿ ಸಪೋರ್ಟ್ ಮಾಡಿ ಅಂತ ಶಾಂತಕ್ಕ. ಬತ್ತಿರ ಸೈಡ್ ಗುಡ್ಲೆ ಬನದಿಲ್ಲೇರು ರಕ್ಷಿತ್. ಶಾಂತ ಸಿಸ್ ಹಾಯ್ ಅಂತ ರವೀಂದ್ರಣ್ಣ. ಮಾತಲ್ಲ ಉಂಡು ಬನದಿಲ್ಲೇರು ಶಾಂತಕ್ಕ. ರವೀಂದ್ರಣ್ಣನ ಆಗ್ತಿದ್ದಾರೆ. ಶಾಂತ ಸಿಸ್ಟರ್ ಹಾಯ್ ಅಂತ ರಕ್ಷಿತ್. ಹಾಯ್ ರವೀಂದ್ರ ಬ್ರೋ ಅಂತ ಶಾಂತಕ್ಕ. ಸೌಮ್ಯ ಪಾತಿರ್ಲೆ ಸೌಮ್ಯ ಇರೊಂದಾನೆ ಹಂಚ್ಕೊಂಡು. ಹಾಯ್ ರವೀಂದ್ರ ಬ್ರೋ ಅಂತ ಶಾಂತಕ್ಕ. ಬಲೆ ಚಾಪರ್ಕ ಬನದಿಲ್ಲೇರು ರವೀಂದ್ರಣ್ಣ. ಬೆಲೆ ಚಾಪರ್ಕ ತಿಂಡಿ ತಿನ್ಕ. ಸೂಪರ್ ಥ್ಯಾಂಕ್ ಯು ಶಾಂತಕ್ಕ. ದಾದೆ ಕಜಿಪು ಎಂಕ್ ಉಪ್ಪಡ್ ಬೊಕ್ಕ ಕ್ಯಾಬೇಜ್ ಬೊಕ್ಕ ಟೊಮೆಟೊ ಸಾರು ಬೊಕ್ಕ ಪಾಯಸ ಇತ್ತುಂಡು. ವಂಡರ್ಫುಲ್ ಥ್ಯಾಂಕ್ ಯು. ಎಂಕ್ ಚಾತೊಟ್ಟುಗು ಹೆಚ್ಚಿನ ಕೇನ್ ಗೆಂಡದ ಅಡ್ಡಿಯನ ದಾದಿ ರಕ್ಷಿತ್. ದಾದಿ ಕಜಿಪ್ಗೆ ಏನೊಂದಿಲ್ಲ ಶಾಂತಕ. ಬನ್ನಿ ಜನರೇ ಪ್ಲೀಸ್ ಅಂತ ರವೀಂದ್ರಣ್ಣ. ಗಮ್ಮತ್ ಅಂದಿಯ ಶಾಂತಕ. ಸಂಪಬ್ರು ಒಲ್ಲೇರಿಗೆ ಏನೊಂದುಲ್ಲೇರು ರಕ್ಷಿತ್. ಆರು ಮಾಯ್ಕಾಯಿರಿ ಎಂಕ್ ಮೀನು ಗಸಿ ಇತ್ತನ್ನು ಬಂದಿಲ್ಲ ರವೀಂದ್ರಣ್ಣ. ಗಸಿ ಮಾತ್ರನಾ ಮೀನು ಇಟ್ಟಿದ್ಯಾ. ಎಕ್ಸಲೆಂಟ್ ಅಂತ ಶಾಂತಕ. ಥ್ಯಾಂಕ್ ಯು ಫೆಂಟಾಸ್ಟಿಕ್ ಥ್ಯಾಂಕ್ ಯು. ಚಿಕನ್ ಶಾಂತ ಸಿಸ್ಟರ್ ಇರೇಗ್ದಾದಗೆ ಏನೊಂದಿಲ್ಲ ರಕ್ಷಿತ್. ರವೀಂದ್ರಣ್ಣ ನಗ್ತಿದ್ದಾರೆ. ರಕ್ಷಿತ್ ಬೊರ್ಚಿ ರಕ್ಷಿತ್ ಎಂಡ ಪೆಟ್ಟದಿ ನೋಡ. ಫ್ಯಾಬ್ಲೆಸ್ ಥ್ಯಾಂಕ್ ಯು ಶಾಂತಕ್ಕ. ಮೀನು ಸೈದುಂಡು ಅಂದೆ ಮೀನು ಸೈದುಂಡ ಅಂಚೆಂಡು ಜೀವ ಅಲ್ಪ ಮೀನು ಸೈತುಂಡು ಗೊತ್ತಾಂಡಿ. ಕೊಜಾಪು ಉಪ್ಪಡ್ ರಕ್ಷಿತ್. ಕೊಜಾಪುಲ ಉಪ್ಪಡ್ಲನಾ. ಓಕೆ. ರವೀಂದ್ರಣ್ಣನ ಆಗ್ತಿದ್ದಾರೆ. ಶಾಂತ ಸಿಸ್ಟರ್ 100 ಅವೆಟ್ಟು ಪೋಡ್ಚಿ ಮೆಲ್ಲ ಪೋಲೆ ಮುಲ್ಪ ಪಾಪ ದಾಖಲು ಉಳ್ಳೇರುವನೊಂದುಲ್ಲೇರು ರಕ್ಷಿತ್. ದಾದ ಕೇಳಲೆ ದಾಲೆಜ್ಜಿ ದಾದ ಪಾತೆರ್ನು ಯಾನ್ ನಿಖಲ್ ಪಾತೆರೊಂದುಲ್ಲಾರತ್ತ ಪಾತೆರ್ಲೆ ಸೌಮ್ಯ ಇಡು ದಾದೆ ಇರು ಅಕಲ್ನೊಟ್ಟಿಗೆ ಈರ್ಲ ಜಾಯ್ನ್ ಆಗ ಅಕಲ್ ತುಲೆ ಏತು ಪಾತಿರ್ಲಿ. ಕೊಜಪ್ಪ ಅನ್ನೊಂದುಲ್ಲೇರು ರವೀಂದ್ರಣ್ಣ. ರಕ್ಷಿತ್ ಬಂದು ತೆಲ್ತೊಂದುಲ್ಲೇರು ಶಾಂತಕ್ಕ. ಸೂಪರ್ ಶಾಂತ ಸಿಸ್ಟರ್ ಬನೊಂದುಲ್ಲೇರು ರಕ್ಷಿತ್. ಎಂಕಲ್ ಕಜಿಪ್ಪು ಪನ್ಪೊಂದುಲ್ಲೇರು ರವೀಂದ್ರಣ್ಣನ ಆಗ್ತಿದ್ದಾರೆ. ಕೊಜಪ್ಪ ತೂಲೆ ರವೀಂದ್ರ ನೀರ ಮಂಡಾರು ಕೊಜಪ್ಪ ನೀವು ಐಕು ಗೊತ್ತುಜ್ಜು ಚೂರು ಉಂತಲೆ ಬೊಕ್ಕ ತೂಲೆ ಇರ್ಲ ಹುಷಾರ ಆಪಾರ ಸೌಮ್ಯ ಸಿಸ್ಮನೊಂದುಲ್ಲೇರು ರವೀಂದ್ರ. ಅಂದು ಮೊಕ್ಕಲ್ನಟ ಸೇರು ನೋಡ್ಲತ್ತೆ ಹುಷಾರ ಆಪಾರ ಕೊಜಪ್ಪು ಅನ್ನೊಂದುಲ್ಲೇರು ರವೀಂದ್ರಣ್ಣ. ಇರ ಕರ್ಮ ನೀರ್ಲ ಬರ ಉಡ್ಪುಜಾರ ಅಂದು ವಾಸಿಂಚರ್ ಪೋಡ್ತಿ ಅನ್ನೊಂದುಲ್ಲೇರು ರವೀಂದ್ರಣ್ಣ.
ಬೊಕ್ಕ ಗುಂಪಿನಲ್ಲಿ ಗೋವಿಂದ್. ಆ, ಮೊಸರು ಓಕೆ ನಮ್ಮನಂದಲ್ಲಿ ಶಾಂತಕ್ಕ ಓಕೆ ಶಾಂತಕ್ಕ. ಮೊಸರು ಓಕೆ. ಹಾಯ್ ಹಾಯ್ ಆರ್ಡಿ ಬ್ರದರ್ ಹಾಯ್ ಎಂಚುಲ್ಲರು ಮನಸ್ಸಂತಾರ ರಡ್ಡು ದಿನ ತೂಲೆ ಬೊಕ್ಕ ಸ್ಟಡಿ ಆಪರ್ ಅದೇ ತುಳು ಬರ್ಪುಜ ಉಜಾನಕ್ಕ ಪನ್ನೊಂದುಲ್ಲೆರ್ ಶಾಂತಕ್ಕೆ ಏರೆಗಿ ರವಿ ಬ್ರೋ ನಮಸ್ತೆ ಬನ್ನೊಂದುಲ್ಲೆರ್ ಆರ್ ಡಿ ಬ್ರದರ್ ಅಲ್ಲ ಆರ್ ಡಿ ಬ್ರದರ್ ಬತ್ತನ ಅರೆಗ್ ಒಂದು ಚೈರ್ ಕೊರ್ಲೆ ಚಾ ಕೊರ್ಲೆ ಅರೆಗ್ ಹಾಯ್ ಆರ್ ಡಿ ಬ್ರೋ ಅಂತ ಶಾಂತಕ್ಕ ಶಾಂತ ಸಿಸ್ ನಮಸ್ತೆ ಅಂತ ಆರ್ ಡಿ ಬ್ರದರ್ ಆರ್ ಕೈದೆರ್ದಿರು ಒಂಜಿ ನನ್ನೊಂಜಿ ಕೈ ನೀನೆ ಮರ್ತೀತಾರ ಸೌಮ್ಯ ಪಾತೆರ್ಲೆ ಅವರು ನಮ್ಮನ್ನು ಹೆದರಿಸ್ತಾರೆ ನಾವು ಹೆದರಿದ್ರೆ ಹೋಯ್ತಂತೆ ಅಂದೆ ರಕ್ಷಿತ್ ಅಂದಾಜಿ ಏತ್ ಟೈಮ್ ಆನಗ ಬತ್ತೀನಿ ಎನ್ನ ಐಡಿ ಅವು ಏತ್ ಟೈಮ್ಗೆ ರವೀಂದ್ರ ಅಣ್ಣ ಈರ್ಪಂಡ ಹೆಂಗ್ ಗೊತ್ತು ಏತ್ ಟೈಮ್ ಬತ್ತನ ರಿಕ್ಷಾದಾರೆಗ್ ಪನ್ನೊಂದುಲ್ಲೆರ್ ಶಾಂತ ಆರ್ ಡಿ ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ ಶಾಂತ ಸಿಸ್ಟರ್ ಗಿಫ್ಟ್ ಡನ್ ಅಂತ ಆರ್ ಡಿ ಬ್ರದರ್ ಬರ್ಪುಂಡು ಇವನೊಂದುಲ್ಲೆರ್ ರವೀಂದ್ರ ಅಣ್ಣಿ ರವಿ ಬ್ರೋ ಪರಿಹಾರಗೆ ಏನೊಂದುಲ್ಲೆರ್ ಆರ್ ಡಿ ಬ್ರದರ್ ಮುಲ್ಪ ಚೂರು ಚೇಂಜ್ ಉಂಡು ಪನ್ನೊಂದುಲ್ಲೆರ್ ರವೀಂದ್ರ ಅಣ್ಣ ಓಕೆ ಆರ್ ಡಿ ಬ್ರೋ ಅಂತ ಶಾಂತಕ್ಕ ರಕ್ಷಿತ್ ಓಲ್ಪೋ ಏರಿಯೆ ಬನ್ನೊಂದುಲ್ಲೆರ್ ಶಾಂತಕ್ಕ ಹೈಡೆಡ್ ಇಪ್ಪ ಓಡೆ ಪೋಪರ್ ಉಂತಿಲೆ ರಕ್ಷಿತ್ ಅಲ್ಲ ಅರೆಗ್ ಸೌಮ್ಯಗೆ ನಾನು ಪಂಡರ ಉಂತುಲೆ ಇತ್ತೆ ಸೌಮ್ಯ ಬತ್ತೇರೆ ರಡ್ಡು ಗುಡಿಯೇರೆ ಅಂದ ಇರು ಓಡೆ ಹೈಡ್ ಸೌಮ್ಯ ಪಾತೆರ್ಲೆ ಇರು ದಾದ ಆಪುನು ಪಾತೆರ್ಲೆ ಅವು ಜನಕ್ಕೂ ರಿಕ್ಷುಡ್ ಬೇಲೆ ಇಜ್ಜಾಗ ಏನಂದುಲ್ಲೆರ್ ಶಾಂತಕ್ಕೆ 3 ಗಂಟೆ 32 ನಿಮಿಷ 25 ಸೆಕೆಂಡ್ ಬತ್ತಿನಿ ಉಮಿಶೇರ ಪನ್ನೊಂದುಲ್ಲೆರ್ ರವೀಂದ್ರ ಅಣ್ಣಿ ಅಕ್ಕ ನಾಮ ಒಂಜಿ ದಿನ ಮಾತ ಮೀಟ್ ಆವೊಡು ಏರ್ ಮಾತ ಗೊತ್ತುಂಡಿ ಯಾನ್ ರಕ್ಷಿತ್ ಅಣ್ಣ ರವೀಂದ್ರ ಅಣ್ಣ ಈ ರಾತೆ ಅಕ್ಕ ಅಂದ ಅಂದೆ ಸೌಮ್ಯ ಇದು 3 ಜನ ಮಾತ್ರ ದಾಯಿಗ್ ರಕ್ಷಿತ್ ಪನ್ನೊಂದುಲ್ಲೆರ್ ಶಾಂತಕ್ಕ ಚಾ ಆತ್ ಜೀರ್ನಾಂಡ ಬ್ರೋಕೆನೊಂದುಲ್ಲೆರ್ ರವೀಂದ್ರ ಅಣ್ಣಿ ರಿಕ್ಷಾಡ್ ಜೆತೊನ್ನು ಪನ್ನೊಂದುಲ್ಲೆರ್ ರವೀಂದ್ರ ಅಣ್ಣಿ ಅದೇ ಓ ಸೌಮ್ಯ ಮೊಕ್ಲೇನ್ ಮೀಟ್ ಆಪುನು ಬೊರ್ಚಿ ನಮ್ಮನ್ನು ಕಿಡ್ನಾಪ್ ಮಲ್ಪುವೆರ್ ಯಾನ್ ಬೊರ್ಚೆಗೆ ಏನೊಂದುಲ್ಲೆರ್ ಶಾಂತಕ್ಕ ಈ ರಕ್ಷಿತಲ್ನ ರವೀಂದ್ರ ಅಣ್ಣನ ಮೀಟ್ ಆಪುನು ಬೊರ್ಚಾಕು ಕಿಡ್ನಾಪ್ ಮಲ್ಪು ಎಡ್ಡೆ ಬೇಲೆ ಪನ್ನೊಂದುಲ್ಲೆರ್ ಶಾಂತಕ್ಕ ಯಾನ್ ಮೀಟ್ ಆಪುನಾನಿ ಜೀನ್ಸ್ ಪ್ಯಾಂಟ್ ಪಾಡೊಂದು ಅಂದೆ ರಕ್ಷಿತ್ ಭಾಷೆ ಚೇಂಜ್ ಉಂಡಿ ಅಲ್ಪ ಬೊಕ್ಕ ಮುಲ್ಪದ ಒಲ್ಪದೇ ರವೀಂದ್ರ ಅಣ್ಣ ರಕ್ಷಿತ್ ಬಂದ ತಿಳ್ತೊಂದುಲ್ಲೆರ್ ಶಾಂತಕ್ಕ ಆರು ಮೀಟ್ ಆಪುನಾನಿ ಮಾತ್ರ ಜೀನ್ಸ್ ಪಾಡ್ಲಿಕ್ಕೆ ವಾಸೆಜ್ಜಂದು ಯಾನ್ ಹೆಲ್ಮೆಟ್ ಪಾಡೊಂದು ಬರ್ಪೆ ಪನ್ನೊಂದುಲ್ಲೆರ್ ರವೀಂದ್ರ ಅಣ್ಣಿ ಮೇರೆ ಆರ್ ಡಿ ಬ್ರದರ್ ಓಲ್ಪೋಯೆರ್ ಆರ್ ಡಿ ಬ್ರದರ್ ಪಾತಿರ್ಲೆ ನೈಸ್ ಲೈವ್ ಅಂತ ಶಾಂತಕ್ಕ ರಕ್ಷಿತ್ ನಗ್ತಾ ಇದ್ದಾರೆ ಓ ಜನರೇ ಮಾತಾಡಿ ರವೀಂದ್ರ ಬ್ರೋ ಆಟೋಡು ಒಂಜಿ ಗೋಣಿ ದೀಲೆ ಪನ್ನೊಂದುಲ್ಲೆರ್ ರಕ್ಷಿತ್ ದಾಯಿಗ್ ಬೈಕ್ಡ್ ಪೋಯರ ಉಂಡಾಗ ಏನೊಂದುಲ್ಲೆರ್ ಶಾಂತಕ್ಕ ಹಾಯ್ ಏ ಮುಜ್ಜು ಏರಿಯೇರ್ ನಜ್ಜೇರ್ ಮಹೇಶ್ ಅಣ್ಣ ಹಾಯ್ ಹಾಯ್ ಎಂಚಲ್ಲರ್ ಚಾ ಪರಿಯಾರ ಉಲ್ಲೆ ಪನ್ನೊಂದುಲ್ಲೆರ್ ಆರ್ ಡಿ ಬ್ರದರ್ ಈರ್ನ ತಿಗಲ್ ಅಲ್ಪ ಲೈವ್ ಮಲ್ತಿನ ಟೈಮ್ ಊಜೆ ಅಂಟೆ ಬಾಕಿದ ಅರ್ಧ ಇರು ಸೇರ್ಪದು ಮಲ್ತಿನ ರವೀಂದ್ರ ಅಣ್ಣಕ್ಕೆ ಏನೊಂದುಲ್ಲೆರ್ ಉಮೇಶ್ ಅಣ್ಣ ಬತ್ತುನು ಪನ್ನೊಂದುಲ್ಲೆರ್ ಶಾಂತಕ್ಕ ಸಾರಿ ಏನ ಮಂಡೆ ಪೋಲೆ ಮಹೇಶ್ ಅಣ್ಣ ಆ ಗೋಣಿ ದಾಯಿಕೆ ಏನೊಂದುಲ್ಲೆರ್ ರವೀಂದ್ರ ಅಣ್ಣ ಮಹೇಶ್ ಅಣ್ಣ ನಮಸ್ತೆ ಪನ್ನೊಂದುಲ್ಲೆರ್ ಉಮೇಶ್ ಅಣ್ಣ ಮಹೇಶ್ ಅಣ್ಣ ದಾದೆ ಗೊತ್ತುಂಡೆ ಅಯ್ಯೋ ಉಮೇಶರ ಪನ್ನೊಂದುಲ್ಲೆರ್ ರವೀಂದ್ರ ಅಣ್ಣ ಸೌಮ್ಯ ಸಿಸ್ಟರ್ ತೊಂದುಲ್ಲೆರ್ ಕರ್ಕಳನ್ನ ಹಾಯ್ ಅಂತ ರವೀಂದ್ರಣ್ಣ ರವೀಂದ್ರ ಬ್ರೋ ಬೊಕ್ಕ ಪನ್ಪೈರೆಗ್ ಪನ್ನೊಂದುಲ್ಲೆರ್ ರಕ್ಷಿತ್ ಹಾಯ್ ರವೀಂದ್ರ ಅಣ್ಣ ಅಂತ ಮಹೇಶ್ ಅಣ್ಣ ಕಾರ್ಕಳ ಹಾಯ್ ಅಂತ ಶಾಂತಕ್ಕ ಮಹೇಶ್ ಬ್ರೋ ಹಾಯ್ ಅಂತ ರಕ್ಷಿತ್ ಮುಖ್ಯರ ಕಾರ್ಕಳ ಅಂತ ಶಾಂತಕ್ಕ ರವೀಂದ್ರ ಅಣ್ಣ ನಗ್ತಿದ್ದಾರೆ ಹಾಯ್ ಉಮೇಶ್ ಅಣ್ಣ ಅಂತ ಮಹೇಶ್ ಅಣ್ಣ ಸೌಮ್ಯ ಏಪ ಸಿಕ್ಕುವರು ಪನ್ಲೆ ಯಾನ್ ರವೀಂದ್ರ ಬ್ರೋಲ ಬರ್ಪವನ್ ಅಂದ ರಕ್ಷಿತ್
ಹಾಯ್ ರಕ್ಷಿತ್ ಪನೊಂದುಲ್ಲೇರ್ ಮಹೇಶ್ ಅಣ್ಣೆ ಹಾ ಓಕೆ ಓಕೆ ಪನೊಂದುಲ್ಲೇರ್ ರವೀಂದ್ರ ಅಣ್ಣೆ ಮಹೇಶ್ ಅಣ್ಣ ಇರೇನ್ ಮೇರ್ ಕೇಂಡೇರಿ ಏರ್ ಗೊತ್ತುಂಡೆ ಅಭಿ ಅಣ್ಣ ಇತ್ತೆರ್ ಅತ್ತೆ ಅಭಿ ಅಣ್ಣೆ ಆರ್ ಕೇಂಡೇರಿ ಇರೇನ್ ಅಯ್ಯೋ ಅಕ್ಕ ಯಾನ್ ಪೊಕ್ಕಡೆ ಪಂಡನೆ ಎಂಕ್ ಎಕ್ಸಾಮ್ ಉಂಡಕ್ ಬೋರ್ಡ್ ಇತ್ತಂಡ ಸೌಮ್ಯರಿಗ್ ಬೋರ್ಡ್ ಇತ್ತಂಡೆ ರವೀಂದ್ರ ಅಣ್ಣ ಆಗ್ತಿದ್ದಾರೆ ಹೊರ ಕರೆಕ್ಟ್ ಟೈಮ್ ಪನ್ಲೆ ಮಾರೆ ಬ್ಯಾಕ್ ಗ್ರೌಂಡ್ ಪನೊಂದುಲ್ಲೇರ್ ಉಮೇಶ್ ಅಣ್ಣ ಕಾರ್ಕಳ ಮುಕ್ಕುಜ್ಜಿ ಯಾನೆ ಮುಕ್ಕುನ್ ಪನೊಂದುಲ್ಲೇರ್ ಸಂಪತ್ ಅಣ್ಣೆ ಉಂಡೆ ಶಾಂತಕ್ಕ ಪನೊಂದುಲ್ಲೇರ್ ಮಹೇಶ್ ಅಣ್ಣೆ ಹಾಯ್ ರಕ್ಷಿತ ಅಂತ ಮಹೇಶ್ ಅಣ್ಣೆ ಅಲೆ ಈ ಜನ ಮಂಗಿ ಮಲ್ಪುನ ಪನೊಂದುಲ್ಲೇರ್ ರಕ್ಷಿತ್ ಸಂಪು ದರ್ಪೆ ಇತ್ತೆ ಪನೊಂದುಲ್ಲೇರ್ ಶಾಂತಕ್ಕ ಉಮೇಶೆರೆಗ್ ಒಂಜಿ ಕರೆಕ್ಟ್ ಪನ್ಲ ಮುಡ್ದು ಟೈಮ್ ಈರ್ ಪನ್ಲೆ ಯಾನ ಹೆಂಗ್ ಗೊತ್ತಿಜ್ಜಿ ಬತ್ತನ ಪಂಪುಗೆ ಏನಂದುಲ್ಲೇರ್ ಉಮೇಶ್ ಅಣ್ಣ ಹಾಯ್ ಸಂಪನ್ನ ಅಂತ ಮಹೇಶ್ ಅಣ್ಣ ಮಹೇಶ್ ಬ್ರೋ ಹೊರ ಹಾಯ್ ಪಂಡ ಯಾವು ನೆಟ್ವರ್ಕ್ ಸ್ಲೋನೆ ಪನೊಂದುಲ್ಲೇರ್ ರಕ್ಷಿತ್ ಅಲಬುಡಿಯರ್ ರಡ್ಡನೆ ನಂಬರ್ದ ಪನೊಂದುಲ್ಲೇರ್ ಸಂಪತ್ ಅಣ್ಣ ಅಯ್ಯೋ ಆಯೆ ಹೈಡಾದ್ ಪೋದು ಆತನ್ ಮಾರೆ ಅಂದಿ ಇತ್ತೆರ್ ಲೆತ್ತುಂಡ ಒಲ್ತುಲೆ ತಾರ್ಪುನು ಅವು ಪನ್ಲೆ ಫಸ್ಟ್ ಒಲ್ತುಲೆ ತಾರ್ಪುನು ದಾದ ದರ್ಪುನಿ ಕರ ದರ್ಪುನು ಅಷ್ಟಮಿದ ಪನೊಂದುಲ್ಲೇರ್ ಸಂಪತ್ ಅಣ್ಣೆ ನನದಾಯಿ ಉಪ್ಪಡ್ ಪಾಡ್ರೆಗ ಕೇನೊಂದುಲ್ಲೇರ್ ರವೀಂದ್ರ ಅಣ್ಣೆ ಸಂಪು ರಜೆನಗ ಏನೊಂದುಲ್ಲೇರ್ ಶಾಂತಕ್ಕ ಮಹೇಶ್ ಅಣ್ಣೆ ಓಲ್ಪುಯೆರ್ ಅಯ್ಯೋ ಮೊರಣಿನಿ ಬೊಲ್ಲೊಡು ಪೋತೆ ಪನೊಂದುಲ್ಲೇರ್ ರಕ್ಷಿತ್ ಅಂದ್ ಆ ಜನ ಓಲ್ಪೋತುಂಡ ಅಂತ ಬತ್ತುಂಡ ಇನಿ ಬರಂದ ಹೈಡ್ ಮಲ್ದನ ತ್ಯಾನ್ ಹೈಡ್ ಮಲ್ದ ಶಾಂತಕ್ಕ ತೆಲ್ತೊಂದುಲ್ಲೆ ಯಾನ್ ಜಾಲಿ ಕಿಸ್ ಕಾಲಿ ಪನೊಂದುಲ್ಲೇರ್ ಸಂಪತ್ ಅಣ್ಣೆ ರಕ್ಷಿತ್ ಮನ್ ತೆಲ್ತೊಂದುಲ್ಲೇರ್ ಶಾಂತಕ್ಕ ಬೇತೆ ಲೈವ್ಡ್ ಸಿಕ್ವೆ ತೂಕ ಪನೊಂದುಲ್ಲೇರ್ ರವೀಂದ್ರ ಅಣ್ಣೆ ಏರಿಯಾ ರಕ್ಷಿತ್ ಏನೊಂದುಲ್ಲೇರ್ ಶಾಂತಕ್ಕ ರಕ್ಷಿತ್ ನಗ್ತಿದ್ದಾರೆ ಎಂಕ್ ಡೀಟೇಲ್ ಬೋರ್ಡು ರವೀಂದ್ರ ಅಂತ ಉಮೇಶ್ ಅಣ್ಣ ಅಲ್ಲ ಯಾರಿಗೊರ ಡೀಟೇಲ್ ಕೊರ್ಲಿ ದೇವರ ಎಂಕ್ ನೆನಪಿಜ್ಜಿ ಮಾರೆ ಹೈಡ್ ಆತನ ಪನೊಂದುಲ್ಲೇರ್ ರವೀಂದ್ರ ಅಣ್ಣೆ ನಾಕಾದಿ ಉಮೇಶ್ ಶಾಂತ ಸಿಸ್ಟರ್ ನಕಲಿ ಸಾರಿ ಎಂಕೆ ಎಕ್ಸಾಮ್ ಉಂಡ ಅಣ್ಣ ಅಂತ ಸೌಮ್ಯ ಸಿಸ್ ಅಂದಾಗ ಏನೊಂದುಲ್ಲೇರ್ ಶಾಂತಕ್ಕ ಎಂಚಿನ ಡೀಟೇಲ್ಸ್ ಪನೊಂದುಲ್ಲೇರ್ ರವೀಂದ್ರ ಅಣ್ಣೆ ಉಮೇಶ್ ಬ್ರೋ ಸ್ಕ್ರೀನ್ ಶಾಟ್ ಬೋರ್ಡಿಗೆ ಏನೊಂದುಲ್ಲೇರ್ ರಕ್ಷಿತ್ ಸ್ಕ್ರೀನ್ ಶಾಟ್ ದೇಯ್ದಾರಾ ರಕ್ಷಿತ್ ಅಂದಿ ಯಾನ್ ದೇಯ್ಜ ಅಂದಿ ಯಾನೋ ಬೇತದಿ ಆಯನ ಆಧಾರ್ ಕಾರ್ಡ್ ಕೇನು ಒಲ್ಪನ್ ಸಿಕ್ಕೊಂಡತ ಅಂದು ಪನೊಂದುಲ್ಲೇರ್ ರಕ್ಷಿತ ನಕಲಿ ಪಂಡ ದರ್ಪೆ ಪನೊಂದುಲ್ಲೇರ್ ಉಮೇಶ್ ಅಯ್ಯೋ ಕುಡೊಂಜಿ ಲೈಕ್ ಕೊರಿಯೆ ಅಂದ ಸಂಪತ್ ಅಣ್ಣ ಎಡ್ಡೆ ವಿಷಯ ಅಂಚಿನ ಮಸ್ತ್ ಬರ್ಪ ಸೈಯಡ್ ಮರೆ ಪನೊಂದುಲ್ಲೇರ್ ರವೀಂದ್ರ ಅಣ್ಣ ಹಿರೇಗಾನಿ ಅಂಕಲ್ ಪನ್ನಗ ಈರು ದಾದಾಪುರ ಪನೊಂದು ಇತ್ತಾರೆ ಅಂದಿ ರವೀಂದ್ರ ಅಣ್ಣ ಇತ್ತೆ ಮೇರೆಗೆ ಸೈಯಡ್ ಪನ್ಪರ್ ಬ್ಲಡ್ ಟೆಸ್ಟ್ ಬೋರ್ಡ್ ಹಾಕಿನಂದ್ರಲ್ಲಿ ರವೀಂದ್ರ ಆ ಬ್ಲಡ್ ಟೆಸ್ಟ್ ಮತ್ತೆ ರಿಪೋರ್ಟ್ ಕೊರಲೆ ವಾಸಿಜ್ಜಂದು ಅಲ್ಲ ಜಗ್ಗೊಣ್ಣೆ ಬರ್ತೀರ ಹಾಯ್ ಜಗ್ಗೊಣ್ಣ ಎಂಚೊಲ್ಲರು ದಾಲ ತಿಂಡರ ಪರಿಯರ ರೇಷನ್ ಕಾರ್ಡ್ಲ ಕೇಳಲಿ ಆಯನ ಪುದರ್ಡು ನಮ್ಮ ರೇಷನ್ ತೆತಕ ಅಂದ್ ಹಾಯ್ ರವೀಂದ್ರ ಅಣ್ಣ ಅಂತ ಜಗ್ಗು ಅಣ್ಣ ದಾದ ಮರ್ಲು ಬಗ್ಗು ಸರಿ ಆತ ನೋಡ್ಲಿ ಜಗ್ಗು ಬ್ರೋ ಹಾಯ್ ಅಂತ ರವೀಂದ್ರ ಅಣ್ಣ ಮಕ್ಕಳಿಗೆ ಬಾಕಿತ್ತು ಹಾಯ್ ಜಗ್ಗು ಅಣ್ಣ ಅಂತ ಮಹೇಶ್ ಅಣ್ಣ ರಕ್ಷಿತ್ ಬಂತೆಲ್ ತೊಂದರ್ಲೇರ್ ಶಾಂತಕ್ಕ ರವೀಂದ್ರ ಅಣ್ಣ ನಗ್ತಾ ಇದ್ದಾರೆ ರಕ್ಷಿತ್ನ ಡಿಜೆ ಬೊಡ್ಚಿ ಪಾಪಾರೆ ಬೇಜಾರ್ ರಕ್ಷಿತ್ ಡಿಜೆ ತೆತ್ತಾವೆ ಇರೆ ಬೇಜಾರ್ ಬೊಡ್ಚಿ ಕಾರ್ಕಳದ ಅದೇ ಕಜಿಪ್ಕೇನಂದ್ಲ ಶಾಂತಕ್ಕ ಬ್ಲಡ್ ಟೆಸ್ಟ್ ಮಲ್ತದ್ದು ಈರ್ನ ನಾಲಿಗೆ ಕಟೋಲ್ಲೆವನಂದ್ಲೇರು ಆಯ್ ಕಾರ್ಕಳ ಅಣ್ಣ ಅಂತ ಜಗ್ಗು ಅಣ್ಣ ಏ ಪನೊಂದುಲ್ಲೇರು ರಕ್ಷಿತ್ ಅಂದಿಯೇ ರಕ್ಷಿತ್ ದೆತ್ತವೆ ಕಾರ್ಕಳ ಇಲ್ಲು ಬುಡ್ದು ಪೋಯರೆ ಇನಿಕೇನಂದುಲ್ಲೇರು ಶಾಂತಕ್ಕ ಇನಿ ಸಂಕ್ರಾಂತಿ ಅತ್ತೆ ಪನೊಂದುಲ್ಲೇರು ಮಹೇಶ್ ಅಣ್ಣೆ ಹಾ ಲೆತ್ತೊಂದು ಬಲೆ ರಿಕ್ಷೆಗ್ ಕಟ್ಟು ಗಾಯನ ಪನೊಂದುಲ್ಲೇರು ರವೀಂದ್ರ ಅಣ್ಣೆ ಕಟ್ಲೆ ಅವೇ ರಕ್ಷಿತ್ ತೊಂದುಲ್ಲೇರು ನಿಕ್ಲ ಎಂಚಿನ ಮೆರವಣಿಗೆ ಉಂಡು ಕಟ್ರ ಆ ಜನ ಓಲ್ಪೋತು ನಾನು ಇತ್ತು ನಿಕ್ಲ ಡೀಟೇಲ್ಸ್ಗೇನು ಮಾಡಿ ಬಾಕ್ಸಿ ಆ ಉಮೇಶ್ ಅಣ್ಣ ರಡ್ಡು ಬಿಡು ಬೇತೆಲ್ಲ ಇವ್ಡು ಸಿಕ್ಕುವೆ ತೂಕ ಪನೊಂದುಲ್ಲೇರು ರವೀಂದ್ರಣ್ಣ ಅಂಚ ದೇವಸ್ಥಾನ ಪನೊಂದುಲ್ಲೇರು ಮಹೇಶ್ ಅಣ್ಣ
ಆರು ದೇವರನ್ನ ದರ್ಶನ ಮಾಡ್ತು ಬರ್ತೀನಿ ಗತೆ ಮಹೇಶಣ್ಣ. ಗ್ರೀನ್ ಸ್ಕ್ರೀನ್ ಎಂಚ ಪಾಡುನಾ ಐಟ್ ಆಪ್ಷನ್ ಇಪ್ಪುಂಡು ಉಮೇಶ್ ಅಣ್ಣ. ದಾದಾ ಬ್ಯಾನರ್ ಕಟ್ಟುನಾಗೆ ಏನಂದ್ರೆ ಶಾಂತಕ್ಕ ಬಾಸಿ ಅಂದ್ ಹೀರೋಯಿನ್ ಬಾಸಿ ಅಂದನು ಒಲ್ತು ಪೂರ ಬರ್ಪುನ ಯಾನೆ ತಿಕ್ಕುನಾಗ್ಲಿ. ಇನಿ ಅಮಾವಾಸ್ಯತೆ ಏರಿಗಿರೆಗ ಮಹೇಶಣ್ಣ ಅಮಾವಾಸ್ಯೆ. ರವೀಂದ್ರಣ್ಣ ನಗ್ತಿದ್ದಾರೆ, ಶಾಂತಕ ನಗ್ತಿದ್ದಾರೆ. ಬನ್ನಿ ಬನ್ನಿ ಜನರೇ ಅಂತ ರವೀಂದ್ರಣ್ಣ. ಹೇಳಲಮ್ಮ ಐಸ ತಿರ್ತವಲೆ ಐಸ ಸಪೋರ್ಟ್ ಮಲ್ಲೆ ಐಸ ಹೈಡ್ ಹಿಡ್ತುಂಡ ಕಲ್ಲಡು ಪಾಡ್ವೆ ಐಸ ಅಂದೆ ರಕ್ಷಿತ್. ಅಮಾವಾಸ್ಯೆ ಜೋರುಂಡಕ್ಕೆ ಏನಂದುಲೇರು ಶಾಂತಕ್ಕ. ಗುಜ್ಜೆ ಕಾಲಿಯಾಂಡ ರವೀಂದ್ರಣ್ಣ ಗುಜ್ಜೆ ಕಾಲಿಯಾಂಡ ರಡ್ಡುವರೆ ಬೀಟದ ಮುಡ್ದು ಕುಂಟಿ ಅತ್ತ ಮಹೇಶಣ್ಣ ಅಂತ ಉಮೇಶಣ್ಣ. ರವೀಂದ್ರ ಬ್ರೋ ಬ್ಯಾನರ್ ದಾದ ಅಣಕ್ಕೆ ಏನಂದುಲ್ಲೇರು ರಕ್ಷಿತ್. ಬ್ಯಾನರ್ ಪರಿದುನಿಗೆ ರಕ್ಷಿತ್ ಬ್ಯಾನರ್ ಪರಿದು ಬಿಡ್ತೀನಿ. ಮುದ್ದು ಐನೂದು ಬತ್ತುಂಡು ಕೊಡುದ ಅಂದೆ ಮಹೇಶಣ್ಣ. ಅವಡು ಎಡ್ಡೆ ಅವಡು ನನ್ನಲಾತೆ ಎಡ್ಡೆ ಅವಡಿರೀಗ ಅವೇ ನನ್ನಲ ಲೈವ್ ಮನ್ಪ್ಲೆ. ಬ್ಯಾನರ್ ರೆಡಿ ಆತನ ಬನ್ನೊಂದುಲ್ಲೇರು ರವೀಂದ್ರಣ್ಣೆ. ಎನ್ನ ಫೋಟೋ ಉಂಡತೆ ಏನಂದುಲ್ಲೇರು ರಕ್ಷಿತ್. ಫೋಟೋ ಪೊರ್ಲ ಆತನ ಬನ್ನೊಂದುಲ್ಲೇರು ರವೀಂದ್ರಣ್ಣೆ. ಓ ಬ್ಯಾನರ್ ಈ ಉಮೇಶ್ ಅಣ್ಣನ ಬೇತೀನಿ. ಕುಳ್ಳಿ ಬನ್ನೊಂದುಲ್ಲೇರು ಏರಿಯ ಮಹೇಶ್ ಅಣ್ಣನ ಸಾರಿ ಆ ಉಮೇಶ್ ಅಣ್ಣ ಬನ್ನೊಂದುಲ್ಲೇರು ಮಹೇಶ್ ಅಣ್ಣ. ದೇವರ ಬನ್ನೊಂದುಲ್ಲೇರು ಶಾಂತಕ್ಕ. ಹಾಯ್ ಎನ್ನ ಅಜ್ಜಿ ಅಯ್ಯೋ ರವೀಂದ್ರಣ್ಣ ಇದು ಅಕ್ಕ ಯಾನುಲ್ಲೆ. ಓ ಸೌಮ್ಯ ಈರು ಪಾತೆರ್ಜಿಡ್ಡ ಯಾನುಲ್ಲೆ ಪಂಡ ಆಪುಂಡ ಈರು ಪಾತೆರ್ಲಿ ಸೌಮ್ಯ. ಇರು ಮನಿ ಪೂಜಾರ್ ತುಲೆ ಮುಗುಲ್ ಪೂರ ಏತ್ ಕಮೆಂಟ್ ಪಾಡೊಂದುಲ್ಲೇರು. ಅಗುಲ್ ಪೋದು ಆತನ ಬನ್ನೊಂದುಲ್ಲೇರು ರವೀಂದ್ರಣ್ಣೆ. ಶಾಂತಕ್ಕ ತೆಲ್ತೊಂದುಲ್ಲೇರು ಕುಂಟಿ ಮರ ಏರಿಯ ಉಮೇಶ್ ಅಣ್ಣ ಕುಂಟಿ ಇರ್ನ ಅಜ್ಜಿ ಕುಂಟಿ. ಶಶಿಕಲಾ ಅವರೇ ಹಾಯ್ ಹಾಯ್, ಹೇಗಿದ್ದೀರಾ? ಟೀ ಕುಡಿದ್ರಾ? ಶಶಿಕಲಾ ಸ್ಟಡಿ ಆವೊಂದು ಉಲ್ಲರತೆ ಬನ್ನೊಂದುಲ್ಲೇರು ರವೀಂದ್ರಣ್ಣ ಅಂದಂದು. ಸ್ಟಡಿ ಆವೊಂದುಲ್ಲೆ ರವಿ ನಿಖಿಲ್ ಅರೇನು ಲಗಡ್ದೆಪ್ಪುವಾರ ಅಂದದ್ದು. ರವೀಂದ್ರಣ್ಣ ಆಗ್ತಾ ಇದ್ದಾರೆ. ರಕ್ಷಿತ್ ಓಲ್ ಮಾಯಾಯರು. ಆಮೇಲೆ ಏನಾಯ್ತು, ಶಶಿಕಲಾ ಬಂದ್ರು. ಈ ಆಯಿ ಅಯ್ಯೋ ರಕ್ಷಿತ್ $8 ಅಂಡ ರವೀಂದ್ರ ಬ್ರೋ ಅಂತ ಶಾಂತಕ್ಕ. ಉಲ್ಲವೇ ಓಕೆ ರಕ್ಷಿತ್ ಉಲ್ಲರ ಮಂಗು ಪುಚ್ಚದಕ್ಕೆ ಇರ ಮಂಡೆ ಮಹೇಶ್ ಅಣ್ಣ. ಅವು ಮಹೇಶ್ ಅಣ್ಣನ ಮಂಡೆ ಗುದ್ದು ಪಟ್ಟು ಗುದ್ದು ಚಟ್ನಿ ಮಾಡ್ಕೊಡಾರೆ ಒಡೆಬೋಯಿರು ಇತ್ತಲೆ ಸೌಂಡ್ ಇಜ್ಜ. ಡಾಲರ್ ಕೈತಲು ರಿಕ್ಷಾ ಪುಚ್ಚದ್ ಪಂಚರ್ ಆಂಡ್ ಮರೆ ಬನ್ನೊಂದುಲ್ಲೇರು ರವೀಂದ್ರ ಬ್ರೋ. ಡಾಲರ್ ಪೂರ ಚೀಲಾಡ್ ಕಟ್ಟದಿಲೆ ಬನ್ನೊಂದುಲ್ಲೇರು ರಕ್ಷಿತ್.
ಪೋಂಡು ಪೂರ ಪನ್ನೊಂಡು ಅಂದು ರಕ್ಷಿತ್ ಪೋಂಡು. ಬನ್ನಿ ಫ್ರೆಂಡ್ಸ್ ಕಮೆಂಟ್ ಆಗಿ. ಶಶಿಕಲಾ ಪೋಯರ ಏಕೆನಂದಿಲ್ಲ ರಕ್ಷಿತ್ ಈರು ಗಿಡ ತರತಾರೆ ಮತ್ತೆ ಪೋಯರಗೇನಾರ ಜಿಗುಜ ಪೊಡಿ ಮುಂಚಿ ಪೊಡಿ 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 ಕಮೆಂಟ್ ಮಾಡಿ. ಕಟ್ಟೊಂದುಲ್ಲೆ ನಿಗಲ್ಲ ಪೂರ ಸನ್ಮಾನ ಉಂಡಾವೇ ಪನೊಂದುಲ್ಲೆ ರವೀಂದ್ರಣ್ಣ ಏರ್ ರಕ್ಷಿತ್ ಪನೊಂದುಲ್ಲೆ ಶಾಂತಕ್ಕ ಮಹೇಶ್ ಉಲ್ಲಾರಕ್ಕೆ ಏನೊಂದುಲ್ಲೇರು ಉಮೇಶ್ ಅಣ್ಣ ಸೂಪರ್ ಅಂತ ಮಹೇಶ್ ಅಣ್ಣ. ಅಕ್ಕ ಶಶಿಕಲಾ ಬಂದು ಟೀಚರ್ ಉಲ್ಲೇರು ಟೀಚರ್ ಅವೀರ್ನ ಟೀಚರಾ ಸರಿ ಪನ್ಲಿ ಪನ್ನೊಂದುಲ್ಲೇರು ಮಹೇಶ್ ಅಣ್ಣ. ಏರ ಗೊತ್ತುಜ್ಜಿ ಶಾಂತ ಸಿಸ್ಟರ್ ಪನ್ನೊಂದುಲ್ಲೇರು ರಕ್ಷಿತ್ ಬೊಕ ಇರೇ ತಾಯಿಗೆ ಅವು ಗೋಡಿತ್ತಂಡ ಅಂದೇ ಶಶಿ ಟೀಚರ್ ಅಂತ ರವೀಂದ್ರಣ್ಣ ನಿಗ್ಲೈ ಪೆಟ್ಟುಬಾಡು ಜರಡೆ ಅವಾಗ ಅರೆಗೆ ದಾನ್ನ ತುಳು ಬರ್ಪುಜ ಅಂದು ಬಚಾವ್. ದೂಜ ಪಣ್ಣೆ ಬೋಲ ಕೊರ್ಪೆರ್ಗೆ ಅಂದ ದೆತೊಲ್ಲೆ ಮಹೇಶ್ ಅಣ್ಣವೇ ಒಳ್ಳೆ ಟೀಚರ್ಗೆ ಏನೊಂದುಲ್ಲೆ ರವೀಂದ್ರಣ್ಣ ನಗ್ತಾ ಇದ್ದಾರೆ. ಸೌಮ್ಯ ಅವು ಈರೇನ ಟೀಚರ್ ಇದ್ದಾರೆ ಎಚ್ಚರಿಕೆ ಅಂತ ರಕ್ಷಿತ್. ಸೌಮ್ಯ ಎತ್ತೋಳು ಟೀಚರ್ ಸೌಮ್ಯ ಸ್ಟೂಡೆಂಟ್ ಅಂತ ಬೋಲೆ ಎಂಚ ಕೆಜಿ ಲೆಕ್ಕನಿಗೆ ಏನಂದುಲ್ಲೆ ರವೀಂದ್ರಣ್ಣೆ. ಶಶಿಕಲಾ ನಂದು ಸಪೋರ್ಟ್ ಐಡಿ ಅತ್ತೆ ಬ್ಯಾಕ್ಗ್ರೌಂಡ್ ತುಯ್ಯಾರ ನಿಕಲ ಅವ ಐಡಿನಿ ಆರು ಒಲ್ಲೇರು ಶಶಿಕಲಾ ಉಲ್ಲಾರ ಇಂಚ ಅಂಡೆ ಇಂಚ ನಾಯಿ ಇದೆ ಎಚ್ಚರಿಕೆ ಬನ್ನೊಂದುಲ್ಲೇರು ಶಾಂತಕ್ಕ ಅಂದು ಸಪೋರ್ಟ್ ಬನ್ನೊಂದುಲ್ಲೇರು ರವೀಂದ್ರಣ್ಣೆ. ಕಾಲೇಜ್ ಉಲ್ಲೇರು ಪನ್ನಿ ಅಕ್ಕ ಯಾನ್ ಅಂದೆ ಸೌಮ್ಯ ಓಕೆ ಸ್ಕ್ರೀನ್ಡ್ ಇಪ್ಪುನ ಬಾಬಾ ಏರಿಯಕ್ಕೆ ಏನಂದಿಲ್ಲೇರು ರಕ್ಷಿತ್ ಆ ಬೊಕ್ಕ ಪನ್ಪಾವೆ ರಕ್ಷಿತ್ ಏರಿಂದು ಗೋಲ್ಡ್ ಪನ್ನೊಂದುಲ್ಲೇರು ಮಹೇಶ್ ಅಣ್ಣ. ಸಪೋರ್ಟ್ ಐಡಿಯಾ ಅವು ಪನ್ನೊಂದುಲ್ಲೇರು ರವೀಂದ್ರಣ್ಣ ಗೋಲ್ಡ್ ಥ್ಯಾಂಕ್ ಯು. ಆಕ್ಟಿವಿಟಿ ಚೆಕ್ ಮಲ್ಪಿ ಬ್ಯಾಕ್ಗ್ರೌಂಡ್ ಪನ್ನೊಂದುಲ್ಲೇರು ಉಮೇಶ್ ಅಣ್ಣ ಪರ ಚೆಕ್ ಮಲ್ಪಲೆ ಮಾರೆ ಒಂಜಿನ ಜೇಸೊಡು ಬರ್ಪ ದಕ್ಕದು ಹೋತ್ ನಾವು ಮೀಶೋ ಅವು ಬಗ್ಗಿದಕ್ಕಿಂತ ನೀರ್ನ ಮಂಡೆ ನೀರಲ್ಲಿ ಪಾಡುತ್ತಲೆ ಮಂಡಿ ಮುದ್ದು ಕೆಜಿ ಆಪುಜಿ ಕ್ವಿಂಟಲ್ ಬೋಡ ಯಾನ್ ಹತ್ತತಿ ನಿಂಗೆ ನೀರು ಹತ್ತಿತ್ತಿಲ್ಲ ಮಹೇಶನ್. ಆಕ್ಟಿವಿಟಿ ಆಪುಜಿ ಪನ್ನೊಂದುಲ್ಲೇರು ರವೀಂದ್ರಣ್ಣ ಐಕ್ ಬ್ಲೂ ಇಜ್ಜತೆ ಅಂಚ ಈರತ್ತೆ ಬಕ್ಕಸುರ ಲೆಕ್ಕ ತಿನ್ಪುನ್ ಯಾನತ್ ಇನ್ನು ಕೆಲವರು ಏತ್ ಲೇಟ್ ಲಕ್ಕದನ್ ಗೊತ್ತುಂಡು ಏತ್ ಲೇಟ್ ಲಕ್ಕದೇರು ಯಾನೇ ದುಂಬು ಲಕ್ಕದು ಬೊಕ್ಕ ಪನ್ಪೇರು ಯಾನೇ ಬೇಗ ಲಕ್ಕುನು ಯಾನ್ ಲಕ್ಕುನ ಇಜ್ಜಿ ಪನ್ಪೇರು ಲೈಕ್ ಕೊಡಿ ಅಂತ ಶಾಂತಕ್ಕ ಎನ್ನ ಒಂಜಿ ಪಾರ್ಸೆಲ್ ಬೈದನು ಪೋದ್ ಬರ್ಪೆ ಕೂಡ ಬತ್ತಣ್ಣ ರಕ್ಷಿತ್ ಓಕೆ ಪೋದ್ ಬರ್ಲೆ ಅವೇ ಎಂಕ್ಲ ಆಯ್ಜಿ ಅವೇ ಕಿರಡ ಪನ್ನ ಬ್ಯಾಕ್ಗ್ರೌಂಡ್ ಪನ್ನೊಂದುಲ್ಲೆ ಉಮೇಶ್ ಅಣ್ಣ. ರವೀಂದ್ರಣ್ಣ ತೆಲ್ತೊಂದುಲ್ಲೆ ಅಕ್ಕ ಹಿಂಗೆ ಸಬ್ ಕೊರ್ಲೆಕ್ಕ ಒಂದು ನಿಮಿಷ ಮಹೇಶ್ ಅಣ್ಣ ಈರ್ದ ತೆಲ್ಪುನು ಯಾನ್ ಬೇತಕ್ತೇವ ನೀರೇಗತ್ತಾವೆ. ಆಕ್ಟಿವಿಟಿ ಚೆಕ್ ಮಲ್ಪರ ಬ್ಲೂ ಬೋರ್ಡ್ ಬಂದಿಜ್ಜಿ ಚೆಕ್ ಮಲ್ಪರ ಆಪಣ ಅಂದೆ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ. ಬಟಾಟೆ ಅತ್ತು ಈರು ಬೊಚ್ಚಿ ಪುದರ್ ದೆಪ್ಪುಜಿ ನಾ ಬುಡ್ಡಿ ಪುದರ್ ದೆತ್ತುಂಡತೆ
ಇರ ಮರ್ಯಾದೆ ಹೋಗು ಐಕ್ ಅಣ್ಣನ ಮರ್ಯಾದೆ ಪೋರ ಬರ್ಲಿ ಐಕ್ ಮನಿ ಪಿಚ್ ಉಲ್ಲವೇ ಓಕೆ ರಕ್ಷಿತ್ ಉಲ್ಲಾರ ಅಣ್ಣಗೊಂಜ ಮರ್ಯಾದೆ ಕೊಡು ಆ ಮರ್ಯಾದೆನ ಒರಿಪಾವಡಕ್ಕೆ ಅದೇ ರವೀಂದ್ರ ಅಣ್ಣ ಮಲ್ಲ ಮಲ್ಲ ಡೈಲಾಗ್ ಹಾಕ್ತೀರಿ. ಕಾವೇರಿ ಅವರೇ ಹಾಯ್ ಹಾಯ್ ಹೇಗಿದ್ದೀರಾ? ಫಸ್ಟ್ ಅತೆ ಒಂಜಿ ಒಂಜಿ ಮೆಸೇಜ್ ಮಾತ್ರ ಐಕ್ ಕಾಪು ಜಿಪ್ಪುಡು ಅಂದೆ. ಓಕೆ ಓಕೆ ರವೀಂದ್ರ ಅಣ್ಣ ಇರು ಪನಿ ಬೊಕ್ಕ ಮುಗ್ಗಿಂಡ ಅಂಚೆನಾದಿಪ್ಪು ಚುಕ್ಕತ್ತಿರ್ನ ಮಂಡೆ ಬಾಯಿ ಅಲ ಮೇರು ಓಲಿತ್ತೇರಿ ಆಡಿ ಬ್ರದರ್ ಇರ್ನ ಮಂಡೆ ಬಾಡ್ಬೇಕಲ್ಲ ಎಕ್ಕಡ ದಿಂಚಿದ್ರೆ ನೇತ್ ಲೆಪ್ಪು ಬಾಯಿ ಮಾತ್ರೆಗ್ಲ ಅಲ್ಲ ಪೋಪುನಿ ಇರ್ ಬೈಯಡ್ ತಿಕ್ಕುವರ ಎಲ್ಲ ಬತ್ತಂಡ ತೂಕ ಪಂಡ ಬನಂದಿಲ್ಲ ರವೀಂದ್ರಣ್ಣೆ ಆವಾವು ತುರಿ ಉಲ್ಲ ಹಿರೇನ ಹತ್ತಿ ರಕ್ಷಿತ ಆಡಿ ಬ್ರದರ್ ಏನೋ ಮಂಗೆ ಅಂತ ಉಮೇಶ್ ಅಣ್ಣ ಹಾಯ್ ಡ್ರೈವಿಂಗ್ ಉಲ್ಲೆ ಸಿಸ್ ಆಪುಜಿಕಮ ಅಂದೆ ಓಕೆ ಓಕೆ ಆರ್ಡಿ ಬ್ರದರ್ ಅಂಚನ ಮಲ್ಲೆಜೀರ್ ಜಾಗೃತಿಡು ಗಾಡಿ ಇಡ್ಬೋಲೆ ಗಾಡಿ ಇಡ್ಬಿಡ್ನ ಮೆಸೇಜ್ ಪೂರ ಮಲ್ಪೊಚ್ಚು ಓಕೆನಾ ಇಪ್ಪುಲೆ ಮೆರವಣಿಗೆ ಉಂಡಿಗೆ ಪನೊಂದುಲ್ಲೇರು ಆರ್ಡಿ ಬ್ರದರ್ ಹೈಡ್ ಇತ್ತ ಅಂದೆ ಓಕೆ ಓಕೆ ಆರ್ಡಿ ಬ್ರದರ್ ಏರಕ್ಕ ಪನೊಂದುಲ್ಲೇರು ಸೌಮ್ಯ ಸಿಸ್ ಆರ್ಡಿ ಬ್ರೋ ಬಂತೇಳಿ ತೊಂದುಲ್ಲೇರು ಶಾಂತಕ್ಕ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ ಪೋಲೆ ಪೊಕ್ಕಡೆ ಮರ್ಯಾದೆಗೆ ಕೋಡೆ ನೈಟ್ ಚೂರು ಮಿಸ್ ಆದು ಓದ್ ಅವತ್ತು ಮಹೇಶಣ್ಣ ಕಾಂಡೆದ ಬಾಯ್ ಮಾತೆರೆಗ್ಲ ಪನೊಂದುಲ್ಲೇರು ಆರ್ಡಿ ಬ್ರದರ್ ಸೂಪರ್ ಥ್ಯಾಂಕ್ ಯು ಬಾಯ್ ಬ್ರೋ ಪನೊಂದುಲ್ಲೇರು ರವೀಂದ್ರಣ್ಣ ಬಾಯ್ ಆರ್ಡಿ ಬ್ರೋ ಪನೊಂದುಲ್ಲೇರು ಶಾಂತಕ್ಕ ರವೀಂದ್ರಣ್ಣೆ ತೆಲ್ತೊಂದುಲ್ಲೇರು ರವೀಂದ್ರ ನಮ್ಮ ಬೇತ ಲೈವ್ಡು ಚೆಕ್ ಮಲ್ಪುಗ ಇಂಕ್ ಫಸ್ಟ್ ಮೆಸೇಜ್ ಬೋರ್ಡ್ ಪನೊಂದುಲ್ಲೇರು ಈ ಉಮೇಶ್ ಅಣ್ಣನ ಬೇತೆ ನಮ್ಮ ಆರ್ಡಿ ಅಣ್ಣ ಹಾಯ್ ಪನೊಂದುಲ್ಲೇರು ಮಹೇಶ್ ಅಣ್ಣ ಹೈಡ್ನಲ್ಲಿ ಇರಬೇಡಿ ಅಂತ ಹೇಳ್ತೀನಿ ಏರ್ನ ಮೆಸೇಜ್ಗೆ ಏನೊಂದುಲ್ಲೇರು ರವೀಂದ್ರ ಅವ್ವಿ ಬನ್ನಿ ಮೊರಂದ ಮೆಸೇಜ್ ಬೋರ್ಡ್ಗೆರೆಗೆ ಅಂಜೋನ ದಾದಕ್ಕೆ ಏನೊಂದುಲ್ಲೇರು ಶಾಂತಕ್ಕ ಮಹೇಶ್ ಅಣ್ಣ ಇನಿ ಕಾಂಡೆದ್ದ ಪನೋಡ ಆರ್ಡಿ ಅಣ್ಣ ಡೋಂಗ್ರಿ ಮಿಠಾಯಿ ಉಂಡು ಪನೊಂದುಲ್ಲೇರು ಮಹೇಶ್ ಅಣ್ಣ ಅಯ್ಯೇ ಸೈಯಡ್ ಮಾರೆ ಅವು ಆರು ಪೂಜೇರಿ ಆರು ಒಂಚೂರು ಚೊರಪಟ ಇರಲಕ್ಕನ ಒಂಚೂರು ಚೊರಪಟ ರವೀಂದ್ರಣ್ಣ ಬೇತಲ್ಲ ಇವಿಡು ಸಿಕ್ಕುಂಡ ತೂಕ ಬನ್ನೊಂದುಲ್ಲೇರು ರವೀಂದ್ರಣ್ಣ ನೀರು ಎಂಚೆತ್ತಾರ ಅಂಚೆನ ಅರ್ಲೊಲ್ಲೆ ಬಿಡುದಿಲ್ಲ ನಗ್ತಾ ಇದ್ದಾರೆ ರವೀಂದ್ರ ಅಣ್ಣ ಒಕ್ಕ ತುಲಿ ಇರೆಗೊಂಜಿ ಜನ ಬುಡ್ಚ ಐಕ್ ಉಮೇಶ್ ಅಣ್ಣ ಅಂದಿತ್ತು ಎಂಕ್ ಸಾಕ್ಷಿ ಬೋರ್ಡ್ ಪನೊಂದುಲ್ಲೇರು ಉಮೇಶ್ ಅಣ್ಣ ಓ ದೇವರ ಸಾಕ್ಷಿನ ಒಲ್ತು ಕನಪುನ್ ದೇವರ ಇರೆ ಬೊಕ ಮರಣಿ ಬರದ ನೀರು ಕೋಡೆ ಮುದ್ದು ಜಾಲ್ಡು ಬೂಡ್ದು ಮುಂಕು ಪೋತುನು ಅವು ವಿಷಯ ಬುಡ್ಲೆ ಇನಿ ಕಾಂಡೆ 20 ಗಂಟೆ ಲಕ್ಕದಿನ ಪನ್ಲೆ ಮಹೇಶ್ ಅಣ್ಣ ಇರೆಗು ಮರಣಿ ಪಾಡಿಯ ಇರ್ ಬತ್ತನೆಜ್ಜಿ ಪನೊಂದುಲ್ಲೇರು ರವೀಂದ್ರಣ್ಣ ಅಂದೆ ಮಹೇಶ್ ಅಣ್ಣ ಇರೆಡ್ ದುಂಬಿ ಆನ್ ಲಕ್ಕದತಿ 20 ಗಂಟೆ ಲಕ್ಕದಾರು ಪಾರಿ ಮಲ ಮಲ ಪಾತೆರು ಬರತ್ತ ದಾಯೆ ಮುದ್ದಕ್ಕೆ ಏನೊಂದುಲ್ಲೇರು ಶಾಂತಕ್ಕ ಅಗ್ನಿ ಸಾಕ್ಷಿ ಬಯ್ಯಾಗತ್ತ ಪನೊಂದುಲ್ಲೇರು ರವೀಂದ್ರಣ್ಣ ಅಂದ್ ಬಯ್ಯಾಗ ಶಾಂತಕ್ಕ ತೆಲ್ತೊಂದುಲ್ಲೇರು ಈರ್ನ ತಿಗ್ಗದ ಪನೊಂದುಲ್ಲೇರು ತುಲೆ ಇತ್ತ ಅಣ್ಣನ ಆನ್ಸರ್ ಉಂಡಕ್ಕೆ ತುಲೆ ಒಲ್ಲೇರು ಮಲ್ಲ ಮಲ್ಲ ಡೈಲಾಗ್ ಬಿಡ್ತಿರತ್ತ ರವೀಂದ್ರ ಅಣ್ಣ ನಗ್ತಾ ಇದ್ದಾರೆ 5 ಗಂಟೆ ದುಂಬಿ ಆನ್ ಹಾಕದವೆ ಇರೇನು 5 ಗಂಟೆ ಬಂತು ಹೆಂಗೆ ಗೊತ್ತುಂಡು 20 ಗಂಟೆ ಇರ್ತದೆ ಬೊಕ್ಕ ಓ ಸಾಕ್ಷಿಗೆ ಏನೊಂದುಲ್ಲೇರು ರವೀಂದ್ರಣ್ಣ ಎಂಕ ಪಿನ್ ಮನ್ಪುಡಣ್ಣ ಅಣ್ಣನ ಏರ್ ಪಿನ್ ಮಲ್ಪೊಡಿ
ಏರ್ ಪಿನ್ ಮಾಡ್ಕೊಡು ಒಂತಲೆ ಸೌಮ್ಯನ್ ಪಿನ್ ಮಲ್ದತ ಕುಡ ಇಂಚಿನ ಈರ್ಲಾಕದ ಜೋದ ಇಜ್ಜಿ ಮಹೇಶಣ್ಣ ಎಂಕ ಬೇರ್ಲ ಎತ್ತಂಡು ಸುಮಾರು ಬೇರ್ಲ ಎತ್ತಂಡು ಬೇತೆಲ್ಲ ಇವಿಡು ಸಿಕ್ಕುವೆ ತೂಕ ಪನೊಂದುಲ್ಲೆ ರವೀಂದ್ರಣ್ಣ ಎನ್ನ ಫೇಕ್ ಐಡಿದ ಸಾಕ್ಷಿ ಪನೊಂದುಲ್ಲೆ ಉಮೇಶ್ ಅಣ್ಣ ಅಣ್ಣ ಅತ್ತು ಅಕ್ಕ ಅವು ಪನೊಂದುಲ್ಲೆ ಶಾಂತ ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ ಮೆಸೇಜ್ ಓದಲೆ ಕುರುವ ಹಿರೇಗ ಕಣ್ಣು ತೋಜ ಯಾ ಮೆಸೇಜ್ ಓದಿನ ಕೇನು ಜೇರಿಗ ಅಂದೇ ಮಹೇಶಣ್ಣ ಫಸ್ಟ್ ಟವರ್ದ ಮಿತ್ತು ಬೋದು ಕುಡ್ಲುಲು ಮೆಸೇಜ್ ಇಜ್ಜಿ ಮಾರಾಯ ಪನೊಂದುಲ್ಲೆ ಶಾಂತ ಅಯ್ಯೋ ದೇವ ರವೀಂದ್ರ ಪಾಟೀಲ್ ಅವರೇ ಹಾಯ್ ಹಾಯ್ ಹೇಗಿದ್ದೀರಾ? ಟೀ ಆಯ್ತಾ ನಿಮ್ಮದು? ಫೇಕ್ ಐ ಡಿ ಸಾಕ್ಷಿ ಎಂಚ ಕೊರ್ಪಿನಿ ಮುಲ್ಪ ಸರಿ ಜೋರು ಮಲ್ದೆ ಹೈಡ್ ಆತೆ ಯಾನೇ ಹೈಡ್ ಮಲ್ದನು ಉಮೇಶಣ್ಣ ಸೌಮ್ಯ ದಾದಾಂಡಿ ಸೌಮ್ಯ ದಾಯ ಬೇಜಾರು ಸೌಮ್ಯ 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 ಪಾತೆರ್ಲೆ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಆಯಿತಾ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ ಅವ್ರು ಕೂಡ ರಿಟರ್ನ್ ಮಾಡ್ತಾರೆ ಓಕೆನಾ. ಈರ್ನ ಐಡಿ ಬತ್ತಂಡ ಬ್ಯಾಕ್ಗ್ರೌಂಡ್ಗೆ ಏನೊಂದಲ್ಲ ರಮೇಶ್ ಅಣ್ಣೆ ಉಲ್ಲವೆ ಈ ರಕ್ಷಿತ ಗುದ್ವೆದುಳಿ ಕಾರ್ಕಳಾಕಿ ಜೈ ಪನೊಂದುಲ್ಲೇರು ಶಾಂತಕ್ಕ ಕಾರಡು ಬತ್ತನ ನೆಲಕ್ಕೆ ಹಾಕರೋನು ಫಸ್ಟ್ ಗೀರು ಯಾನ್ಗೆ ಪನ್ನೇಗೆ ಆನ್ಸರ್ ಮಾಡ್ತಲೆ ಮಹೇಶಣ್ಣ ಬೊಕ್ಕ ಮಲ್ಲ ಮಲ್ಲ ಪಾತಿರ್ಲೇವೆ ದಾದೆ ಪಾರ್ಸೆಲ್ ರಕ್ಷಿತ್ಗೆ ಏನೊಂದುಲ್ಲೆ ಶಾಂತಕ್ಕ ಆಯ್ನ ನಂಬರ್ಲ ಇಜ್ಜಿ ಮಾರೆ ಏನಡ ಕೇನ್ನಾಗ ಏನಡೆ ಕೇನ್ನಗ ಪಂಡ ಅಂದ ಓಕೆ ಓಕೆ ಒಂದು ನಿಮಿಷ ಕಾಲ್ ಬರೋದುಂಡು ವೆಯ್ಟ್. ಏರಿಗೆ ನೆರಿಯರು ರಡ್ಡು ಬತ್ತಿತ್ತಂಡು ಇತ್ತೆ ಒಡೆಗೆ ಪೋಯರು ಗೊತ್ತುಜ್ ಪನೊಂದುಲ್ಲೆ ರವೀಂದ್ರಣ್ಣೆ ಟೀ ಶರ್ಟ್ ಶಾಂತಿ ಸಿಸ್ಟರ್ ಪನೊಂದುಲ್ಲೆ ರಕ್ಷಿತ್ ಎಂಕು ಮುರಣಿ ಗೊತ್ತಾಂಡ ಆಂಡ ತೂದು ಇಜ್ಜಾಂಡಿ ಅನ್ ಪನೊಂದುಲ್ಲೆ ಉಮೇಶ್ ಅಣ್ಣೆ ಫೇಕ್ ಐಡಿ ಇತ್ತೆಲ್ಲ ಬರ್ಪುಂಡು ಪನೊಂದುಲ್ಲೆ ಶಾಂತ ಕೆಕ್ಕಿಲ್ ಪತ್ತು ಪುಜೆಂಕ್ ದಕ್ಕರುಂಡು ಏರಿನಿ ಎರಡು ವಾತೇರು ನೀರು ಮಹೇಶ ಆವು ಆವು ಪನೊಂದುಲ್ಲೆ ರಕ್ಷಿತ್ ಓ ಜಾಲಿ ರಕ್ಷಿತ್ ಪನೊಂದುಲ್ಲೆ ಶಾಂತ ಸರಿ ಅಕ್ಕ ಬಾಯಿ ಎಂಕ್ ಹುಷಾರಿಜ್ಜಿ ಅಕ್ಕ ಜ್ವರ ಎಂಕ್ ಅಂದೆ ಜಾಗ್ರತೆ ಸೌಮ್ಯ ಸಿಸ್ಸವೇ ಹಾಯ್ ಹಾಯ್ ಹೇಗಿದ್ದೀರಾ ನಿಮ್ದು ಹೆಸರು ಎಂತ ಮಾಡ್ತಾ ಹೋಗಿದ್ದೆ ಮಾರೆ ಏರೇನಿ ಕಾರ್ಕಳ್ಗೆ ಏನೊಂದುಲ್ಲೆ ಶಾಂತಕ್ಕ ಯಾನು ಪಂಡತ ಬೊಕ್ಕ ಫೇಕ್ ಐ ಡಿ ಇತ್ತಂಡ ಪಂದ್ ಪನ್ನೊಂದುಲ್ಲೆ ರವೀಂದ್ರಣ್ಣ ಈ ಮಹೇಶ್ ಬ್ರೋ ಏರ್ ಕೆರ್ಪುನ ವೆಟ್ಟಿ ಇಪ್ಪೇರು ಪನೊಂದುಲ್ಲೆರ್ ಮುಜ್ಜಿ ಏರಿಯೇ ಮಹೇಶಣ್ಣ ಈರೆನ್ ಕೆರ್ಪದಲ್ಲ ಜಾಸ್ತಿ ಪಾತ್ರಂಡ ಈರೆನ್ ಪತ್ತನ ನೆಲಕ್ಕೆ ಹಾಕರೋಂಡು ಪನೊಂದುಲ್ಲೆ ಶಾಂತಕ್ಕ ರಕ್ಷಿತ್ ಪಂದ್ ತೆಲ್ದೊಂದುಲ್ಲೇರು ಮಹೇಶಣ್ಣ ರವೀಂದ್ರಣ್ಣ ತೆಲ್ತೊಂದುಲ್ಲೇರು ದುಜಪಣ್ಣಗೆ ನೇರು ನೀವು ಒಪ್ಪುರು ಹಿರೇನುಂಡತೆ ನೂಕುದು ಬಾಡ್ರುಂಡು ಬಾಡ್ ಜೋರು ಉಂಟಾರಿ ಹಿರಿ ಎನ್ನಡನೆ ಬಾತಿರುಡು ಮಲ ಮಂಡ ಲಕ್ಕುನ್ ಮಾತ್ರ ಎಡ್ ಮಂಟಿಗೆ ಭಾರಿ ಬಾತಿರು ವರತೆ ಅಂದೆ ಮಹೇಶ್ ಅಣ್ಣ ಎನ್ನಡ ದುಂಬುದಾರ ಲಕ್ಕು ಜಾರ್ ಪನ್ಪುನ ಮಾತ್ರ ದುಂಬು ಲಕ್ಕ ಆಕಲ್ ಪೂರ ನಂಬು ಇರತ್ತೆ ಐಕಿರ್ ಪನ್ಪ ಓದ್ಲಾರ ಪೂರ ಪೋಯರ ಸೌಂಡ್ ಇದ್ದು ಒರಿಯನಲ್ಲ
పరబ్బు శాంతక్క కర్ర దర్పులే పోలే వనందులేరు మహేష్ అండి సుమక్క హాయ్ హాయ్ ఏం చూడలేరు సుమక్క చాపరియారా ഇവരെ എന്താടാ എന്താണ് ഹായ് പനൊന്തില്ലേರು ಸುಮಕ್ಕ ಇಜ್ಜಿ ಅಂದೆ ಒಕ್ಕ ಬರ್ಸೊಂಡೆ ಸುಮಸಿ ಸಾಯಿ ಅಂತ ರವೀಂದ್ರ ಅಣ್ಣ ಹಾಯ್ ಸುಮಸಿಸ್ ಪನೊಂದಿಲ್ಲೇರು ಶಾಂತಕ್ಕ ಮಹೇಶ್ ಹೌದಾ ಅದು ಸುಮಕ್ಕ ಎಡ್ಡಾಂಡಿ ರಂಚನೆ ಬಂದೆ మహేష్ బ్రో సురుకు ధ్వజ పండనికి రక్షిత్ కరెక్ట్ అంటారు ఫస్ట్ అక్కలే ఇంకేరండి సూపర్ సూపర్ ಬಂದಿಲ್ಲ ರವೀಂದ್ರಣ್ಣ ಸುಮ್ಮ ಸಿಸ್ಟರ್ ಹಾಯ್ ಅಂತ ರಕ್ಷಿತ್ ರವಿ ಅಣ್ಣ ನಮಸ್ತೆ ಅಂತ ಸುಮ್ಮಕ್ಕ ಈರು ಪರಬ್ಬೆ ಕಾರ್ಕಳ ಬಂದಿಲ್ಲ ಶಾಂತ ನನ್ನ 4 ವರ್ಷ ಪೋಂಡ ದಂಟೆ ಕುಟೊಂದು ಪೋಪುನ ಟೈಮ್ ಮಾಡ್ಪನ್ನೊಂದಿರ್ಲೇರು ಮಹೇಶ್ ಅಣ್ಣ ಸಪೋರ್ಟ್ ಥ್ಯಾಂಕ್ ಯು ಶಾಂತಕ ನಮಸ್ತೆ ಅಂತ ಸುಮಕ್ಕ ರವೀಂದ್ರ ಅಣ್ಣ ನಗ್ತಿದ್ದಾರೆ ಸೇಸಪ್ಪಣ್ಣ ಓಲ್ದೇರು ಸೇಸಪ್ಪಣ್ಣಲ್ಲ ಧ್ವಜಪ್ಪಣ್ಣಲ್ಲ ಫಸ್ಟ್ ಕೆರಡಿ ಮಹೇಶ್ ಅಣ್ಣ ಒಕ್ಕೆ ನನ್ನ ಕೆರ ಬರಡವಿ ಓಯ್ ಜನರೇ ಬನ್ನಿ ಬನ್ನಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅವು ಮಹೇಶ ಬಾಮಗೆ ಹಾಯ್ ಸುಮಕ್ಕ ಅಂತ ಮಹೇಶ್ ಅಣ್ಣ ರವೀಂದ್ರ ಅಣ್ಣ ನಗ್ತಿದ್ದಾರೆ ಮಹೇಶ್ ಅಣ್ಣ ಓಡ್ತಿದ್ದಾರೆ ಎಲ್ಲಿಗೆ ಓಡ್ತಿದ್ದಾರೆ ರಕ್ಷಿತ್ ಈರು ಕರೆಕ್ಟ್ ಬಂಡರ ಏರಿಗೆ ಕಾರ್ಕಳಗೆ ಏನಂದಿಲ್ಲ ಶಾಂತ ಖುಷಿ ಅಂಡ್ ರಕ್ಷಿತ್ ಅವು ಒಂದು ಮೆಸೇಜ್ ಬೋರ್ಡ್ ಓ ಮಗನೇ ಬಾ ಅಂದಿ ಎಂಚಿನ ಕೋರಿಲೆಪ್ಪನ ಬಾಬಾ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಗುಡ್ ಗುಡ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣ ಈರೆ ಬೊಕೇರ್ ಮನೊಂದಿಲ್ಲೇರು ಮಹೇಶ್ ಅಣ್ಣ ರವೀಂದ್ರ ಅಣ್ಣನ ಹಾಕ್ತಿದ್ದಾರೆ ಸೇಸಪ್ಪಣ್ಣೆಗೂ ಎಲ್ಲಿಗೂ ಊರಿಯರು ಅಂದೆ ರಕ್ಷಿತ್ ಅವು ಮೇರೆ ಮಹೇಶ್ ಅಣ್ಣನ ನೂಕದ್ಬಾರ್ದು ನಾನು ಓ ಈರು ನನ್ನ ಜವನೇ ಅಪ್ಪನ ಕಾರ್ಕಳಗೆ ನಂದಿಲ್ಲ ಶಾಂತಕ್ಕ ರಕ್ಷಿತ ಹಾಯ್ ಅಂತ ಸುಮಕ್ಕ MBBS ಒಡೆ ಪೋಯಿರ 6 ದೂರ ಪೋಯಿರ ಆರೆಗೆ ಹುಷಾರಿಜ್ಜಿಗೆ ಆಯ್ತು ಜ್ವರಾಗೈತ ಅರೆ ಪಂಡೇರು ಪೋಯಿರ ಅಂದು ಸೂಪರ್ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ಇನ್ನು ಕಾಂಡೆ ಒಂಜಿ ಜನ ಅಕ್ಕ ಬಂದು ಮೆಸೇಜ್ ಮಾಡ್ದಂಡು ಇತ್ತ ಹೈ ಡಿಪ್ಪರ್ಲ ಯಾವು ಕೂಡರ ಪಕ್ಕ ಡಿಲೀಟ್ ಮಾಡ್ತಾರಲ್ಲ ಓಕೆ ನಾನು ಕೇಂಡೆ ಒಂದು ಕಾಂಡೆನೆ ಪಾಡ್ದು ನಾನು ಸುಬ್ಬ ಎಣ್ಣೆ ಅಂಚಕ್ಕೆರ ಬುಡ್ಪುಜೇರು ಬನ್ನೋದಿಲ್ಲೇರು ಮಹೇಶ್ ಅಣ್ಣ ರವೀಂದ್ರ ಬ್ರೋ ದಾದನ ಬೋರ್ಡು ದಾದಂದು ಗೊತ್ತಾ ಒಂದಿಚ್ಚ ದಾದೇ ರಕ್ಷಿತ್ ದಾದ ಬೋರ್ಡು ಒಣಸ್ಬೋಡೆ ಕಾರ್ಕಳನ ಲೈವ್ಗೆ ಏರ್ಲ ಪೋಚಿನಿ ಪನ್ನೋದಿಲ್ಲ ಶಾಂತ ಆರೆನ ಇನ್ನು ಲೈವ್ ಪೋಡಿಂದಿಜ್ಜಿ ಯಾರನ್ನ ಲೈವ್ ಎಡ್ಡೆಡ್ ಪೋಪು ದಾದ ಬೋರ್ಡ್ಗೆ ಏನಂದಿಲ್ಲ ರಕ್ಷಿತ್ ಸುವ್ವೆ ಜವ್ವೆ ಊರ ಏರಿಯೆ ಮಹೇಶ್ವ ಅವಾರನ ಕುಟುಂಬದಕಲ ರಕ್ಷಿತ್ ಬರ್ಪೇರು ಅವೇ ಪನ್ನೊಂದಿಲ್ಲೇರು ಮಹೇಶ್ ಅಣ್ಣ ಏರಿ ಅವು ಕೆಲವೇರಿಯೇ ಶಾಂತ MD ಸುಧೀಂದ್ರ ಅವರೇ ಹಾಯ್ ಹೇಗಿದ್ದೀರಾ ಟೀ ಕುಡಿದ್ರಾ ಪರಬ್ಬ ಬನ್ನೊಂದುಲ್ಲೇರು ಮಹೇಶ್ ಅಣ್ಣೆ ರವೀಂದ್ರ ಬ್ರೋ ಬಂದು ತಿಳಿದೊಂದುಲ್ಲೇರು ರಕ್ಷಿತ್ ಪರಬ್ಬ ಬನ್ನೊಂದುಲ್ಲೇರು ಪರಬ್ಬ MD ಸುಧೀಂದ್ರ ಅವರೇ ಮಾತಾಡಿ ಏನೋ ಮಿಸ್ ಹೊಡಿತಾ ಇದೆ ಅಲ್ವಾ ಬ್ರೋ ಅಂತ ರವೀಂದ್ರ ಅಣ್ಣ ಹೌದೌದು ಮಿಸ್ ಹೊಡಿತಾ ಇದೆ ಎಸ್ ಅಂತಿಲ್ಲ ಇರ ಮಂಡೆ ರಕ್ಷಿತ್ ಇರೇನು ತೂಲೆ ಇರ ನಾವು ಇರೇನು ತೂಲೆ ಇರೇನು ಚರ್ಮುರಿ ಬೋರ್ಡ್ ಬನ್ನೊಂದಿಲ್ಲ ರವೀಂದ್ರಣ್ಣೆ ಜಿ ಗುಜ್ಜೆ ಪೋಡಿ ಮುಂಚು ಪೋಡಿ ಕಮೆಂಟ್ ಪಾಡಿ ಲಿಂಗಪಣ್ಣೆ ಇಂಕ 500 ರೂಪೀಸ್ ಕೊರಿಯರ್ ರಕ್ಷಿತ ಅಂದ ಓಕೆ
ಅಂದು అవే తొట్టుకు చాలా బోర్డు పనుంది రక్షిత్ ಊರೆಲ್ಲ ತಿಕ್ಕೊಂಡಿರಿ. ರಕ್ಷಿತ್ ಫ್ರಂದ್ ತೆಲ್ತೊಂದುಲ್ಲೇರ್ ಶಾಂತಕ್ಕ ರವೀಂದ್ರ ಅಣ್ಣನ ಆಗ್ತಾ ಇದ್ದಾರೆ. ಬನ್ನಿ ಫ್ರೆಂಡ್ಸ್ ಕಮೆಂಟ್ ಹಾಕಿ. ಏರಿಯ ಲಿಂಗಪಣ್ಣೆ ಆನ ಮಾಮನ ಮಗ್ಗೆಗೆ ರಕ್ಷಿತ್ ಮಹೇಶ್ ಅಣ್ಣನ ಮಾಮನ ಮಗ್ಗೆ ಎರು ಲಿಂಗಪಣ್ಣೆ ಆರ್ನ ಮಿಗ್ಗೆ ರಕ್ಷಿತ್ ಪನೊಂದುಲ್ಲೇರ್ ಶಾಂತಕ್ಕ ಸುಮಕ್ಕ ಪೋಯರ ಅಂದತ್ತೆ ಸುಮಕ್ಕ ಬ್ಯುಸಿ ಇಲ್ಲೇರ ಶಾಂತ ಸಿಸ್ಟರ್ ಪಂತೆಲ್ತೊಂದುಲ್ಲೇರ್ ರಕ್ಷಿತ್. ಹಾಯ್ ಹಾಯ್ ಎಂತ ಜೈಲ್ ಅಂತ ಹೇಳ್ತಿದ್ರ. ಹೌದು ಜೈಲಿಗೆ ಹೋಗಿದ್ದಾರೆ ಯಾರು ಬಾಬಾ. ಹೇಗಿದ್ದೀರಾ, ಟೀ ಕುಡಿದ್ರಾ? ಹಾಗೆ ಲೈಕ್ ಕೊಟ್ಟಿಲ್ಲ ಅಂದರೆ ಲೈಕ್ ಕೊಡಿ. ಅಂದ ರಕ್ಷಿತ್ ಆರ್ಡ ಚೂರು ಪಾತಿರ್ಲ ಕಡಲೆ ಬುಡ್ಚಕ್ಕೆ ಏನೊಂದಲ್ಲ ರವೀಂದ್ರಣ್ಣ ಕಡಲೆ ಬುಡ್ಚಿ ಎಲ್ಲರೂ ಸೇರಿಕೊಂಡು ಸೇಮೈ ದಡ್ಡೆ ಮಾಡುವಾಗ ನಾನೊಬ್ಬ ಬಡವ ಪುಂಡಿ ಮಾಡಿದೆ. ಹೌದಾ ರಕ್ಷಿತ್? ನೈಸ್ ಲೈವ್ ಅಂತ ಶಾಂತಕ ಅವಲ ಬೋರ್ಡ್ ಬಂದೊಂದುಲ್ಲೇರು ರಕ್ಷಿತ್. ರವೀಂದ್ರಣ್ಣ ನಗ್ತಿದ್ದಾರೆ, ರಕ್ಷಿತ್ ನಗ್ತಿದ್ದಾರೆ. ಬನ್ನಿ ಫ್ರೆಂಡ್ಸ್ ಕಮೆಂಟ್ ಹಾಕಿ. ಹಾಗೆ ಲೈಕ್ ಕೊಟ್ಟಿಲ್ಲ ಅಂದ್ರೆ ಲೈಕ್ ಕೊಡಿ. ಕಾರ್ಕಳ ಜಂಪು ಆರ್ ಬಿಸಿ ಕೊಡಿ. ಪುಂಡಿ ಬನ್ನೊಂದುಲ್ಲೇರು ರವೀಂದ್ರಣ್ಣಿ ಅವು ಕಾಂತಪ್ಪಣ್ಣನ ಮಾವಿನ ಮಗೆ ರಕ್ಷಿತ್ ಬನ್ನೊಂದುಲ್ಲೇರು ಮಹೇಶ್ ಅಣ್ಣಿ. ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಫ್ರೆಂಡ್ಸ್. ಪುಂಡಿ ಮೀನು ಗಸಿ ಎಡ್ಡೆ ನೀರು ನೆಕ್ಕೆ ಕಾಪುಲೆ ನೀರು ತಿನ್ಪುನ ಓರ್ಲುಂಡು ಅವಕ್ಕೆ ಕಾಪುಲೆ ಅವೇ ರವೀಂದ್ರ ಬ್ರೋ ಬಂತೆಂತಂದಿಲ್ಲ ಶಾಂತ ಕಂದಿ ಆರು ತಿನ್ರ ಮಾತ್ರ ಹುಷಾರು ಬೊಕ್ಕ ರಡ್ಡು ನೆರ ಹುಷಾರು ಬೊಕ್ಕೊಯ್ಕಲ ರವೀಂದ್ರಣ್ಣ ನಗ್ತಿದ್ದಾರೆ. ಕಾಂತಪ್ಪಣ್ಣೆ ಮರ ಕಟ್ಟುದು ಅವು ಪೂರ ಮರ ಕಟ್ಟಾಡು ಅವು ಪೂರ ಏರಿಯಕ್ಕೆ ಏನಂದಿಲ್ಲ ರವೀಂದ್ರಣ್ಣ. ಶಾಂತಕ್ಕಗೆ ಪರಬು ಪನ್ನದ ಆಯ್ಕೆ ಏನಂದಿಲ್ಲ ಸುಮಕ್ಕ ಸೂಪರ್ ಆಪುಂಡು ರವೀಂದ್ರ ಬ್ರೋ ಪನ್ನದಿಲ್ಲ ರಕ್ಷಿತ್ ಇರ್ನ ಕಣ್ಣಿಗೆ ದಾದನ ಆತನ ಶಾಂತಕ್ಕ ಪನ್ನಂತೇಳಿ ಮಹೇಶ್ ಅಣ್ಣೆ. ಮೀನು ಸಾರು ಖಾರ ಇಪ್ಪೊಡು ಚೂರು ಅಂದೆ ರವೀಂದ್ರಣ್ಣ ಸರಿ ತಿಂದ ಇರಗ ಮೀನು ಇಜ್ಜಿಡ ಆಪುಜಿ ಇದು ಮೀನಿಡೆ ಬಿಡುದು ನಾನು ಮತ್ತೆ ಇರು ಮೀನಿಡೆ ಬಿಟ್ಟುದು ನತ ರವೀಂದ್ರಣ್ಣನ ಹಾಕ್ತಿದ್ದಾರೆ. ಎಲ್ಲೆಲ್ಲೂ ಮೀನೆ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಮೀನಡು ಪುಟ್ಟುನ ಅಯ್ಯೋ ಸುಮಕ್ಕ 18 ವರ್ಷದ ಪೊಣ್ಣು ಶಾಂತಕ್ಕ ಅಂತ ಮಹೇಶ್ ಅಣ್ಣ. ಹೆಡ್ನಲ್ಲಿರಬೇಡಿ ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ. ಎಂಕ ಒಂದು ರಕ್ಷಿತ್ ಈ ತುದ್ದದ ಮೆಸೇಜ್ ನೋಡ ತಿರುಗಿ ಅಲ್ಲ ಸೌಮ್ಯ ಬತ್ತಿರ್ತಲ್ಲ ಯಾರಿಗೆ ಹುಷಾರಿಜ್ಜಿಗೆ ಯಾರು ಕೂಡ ಮೊಬೈಲ್ ತಗೋತಾರೆ ಗುದ್ದೋಡರಿ ಸೌಮ್ಯ ರೆಸ್ಟ್ ಮನ್ಪ್ಲಿ. ರವೀಂದ್ರಣ್ಣನ ಹಾಕ್ತಿದ್ದಾರೆ, ಸುಮಕ್ಕನ ಹಾಕ್ತಿದ್ದಾರೆ.
ಅಕ್ಕಲು ಏರ್ಲ ಬರ್ಪುಜೇರಿ ಏರ್ನ ಈ ಮೆಸೇಜ್ ಇತ್ತು. ರಕ್ಷಿಗೆ ನೀ ರಜೆ ಅದು ಎಡ್ಡೆ ಆತನೆ. ರಕ್ಷಿತ್ ಓಲಿತ್ತಂಡ ಬರ್ಪೇರು ಶಾಂತಕ್ಕ. ರಕ್ಷಿತ್ ಫ್ರೀ ಇತ್ತಂಡ ಖಂಡಿತ ಬರ್ತೀರಾರು. ಆರು ಲೈವ್ ಮಿಸ್ ಮಾಡ್ತಿದ್ದಾರೆ. ಸೌಮ್ಯ ಏರೇನಾ ಟೀಚರು ಉರ್ಲೇರು ಎಚ್ಚರಿಕೆ ಮನದಲ್ಲೇರು ರಕ್ಷಿತ್. ರವೀಂದ್ರಣ್ಣ ನಗ್ತಿದ್ದಾರೆ. ಪಾಯಸ ಉಂಡು ಐಸ ಬನ್ನೊಂದುಲ್ಲೇರು ಮಹೇಶ್ ಅಣ್ಣ. ಶಾಂತ ಸಿಸ್ಟರ್ ನಮಸ್ತೆ ಬನ್ನೊಂದುಲ್ಲೇರು ರಕ್ಷಿತ್. ನೇಜಿ ನಡ್ನಗ ಪನ್ಪುನು ಐಸ ಬನ್ನೊಂದುಲ್ಲೇರು ಸುಮಕ್ಕ. ಅತ್ತೆ ರಕ್ಷಿತ್ ಬನ್ನೊಂದುಲ್ಲೇರು ಮಹೇಶ್ ಅಣ್ಣ. ಸುಮಸಿಸ್ ಪಂದ್ ತೆಲ್ತೊಂದುಲ್ಲೇರು ಶಾಂತಕ್ಕ. ಮಹೇಶ್ ಬ್ರೋ ಪಂದ್ ರಕ್ಷಿತ್ ತೆಲ್ತೊಂದುಲ್ಲೇರು. ಎಲ್ಲ ಹೋದ್ರು. ಮಹೇಶ್ ಅಣ್ಣನ ಹಾಕ್ತಿದ್ದಾರೆ. ಎಂತಕ್ಕೆ ನಗೋದು? ನಿಮಗೆ ಚರ್ಬಿಯಾ? ತಿಂದದ್ದು ಜಾಸ್ತಿ ಆಗಿದೆ. ಹೌದಾ ಮಹೇಶ್ ಅಣ್ಣ? ತಿಂದದ್ದು ಜಾಸ್ತಿ ಆಗಿದೆ, ಅದಕ್ಕೆ ನೀವು ಹೀಗೆ ಮಾಡುದು. ಮಧ್ಯಾಹ್ನ ಸರಿ ತಿಂದು ಬಂದಿದ್ದೆ ಅಲ್ವಾ? ಯಾನೊಂಜಿ ಪದ ಮನ್ಪೆ ನಿಖಲು ಫ್ರೀ ಇತ್ತಂಡಕ್ಕೆ ಏನೋ ಹೆಂಗೆ ಗೊತ್ತುಂಡು ರಕ್ಷಿತ್ ಇರೋ ಪದ ಮನ್ಪರಿ. ಅವ್ರು ಮಿತ್ತು ಬಾಡ್ಯಾರತ್ತ ಅವೇ ಪದ ಆತ. ಹೌದು, ಅವರಿಗೆ ಚರ್ಬಿ ಜೋರಿದೆ ಅಂತ ಶಾಂತ. ಕುರುವಾಯಿ ಚಾ ಉಂಟಾ? ಇಲ್ಲ ಮಹೇಶ್ ಅಣ್ಣ, ಚಾ ಇಲ್ಲ. ಇದು ಪಾಯಸ ಉಂಟು, ಬೇಕಾ? ಚೇ ಚೇ ಕುಲೆ ಯಜ್ನಿ ಚೇ ಚೇ ಕುಲೆ ಚೇ ಚೆಕ್ ಇರ ಎಂಕ ಒಂದು ರಕ್ಷಿತ್ ಇರ್ನ ಮಂಡೇರ್ನ ಎಬೋ ಒನೊಂದುಲ್ಲೇರ್ ರಕ್ಷಿತ್. ದಾದಿ ರಕ್ಷಿತ್ ಒನೊಂದುಲ್ಲೇರ್ ಶಾಂತ. ಈ ರಕ್ಷಿತ್ನ ಕೇಂಡ ಉಂಡತ ಗುದ್ದೋಡು ರಕ್ಷಿತ್ನ ಮಂಡಿ ಟೈ ಎಂದು. ಅವು ಎಂಚಿನ ಈಗಲೇ ಮಧ್ಯಾಹ್ನಕ್ಕೆ ಇನ್ನೊಂದು ಅವು ಎಂಚಿನಿ ಏನಾನು ಬುಡ್ದು ನಿಖಲ್ ಪಾತಿರ್ ಬರ ಜ್ವರ ಕಮ್ಮಿ ಆಪುಂಡಕ್ಕೆ ಯಾನ್ ಇರೇನ ಲೈವ್ ಮಿಸ್ ಮಲ್ಪುಜಕ್ಕ ಅಂದ ಸೌಮ್ಯ. ಓಕೆ ಓಕೆ ಸೌಮ್ಯ, ಥ್ಯಾಂಕ್ ಯು ಸೋ ಮಚ್. ಇರು ಜ್ವರ ಇತ್ತದ್ಲ ಎನ್ನ ಲೈವ್ಗೆ ಸಪೋರ್ಟ್ ಮಾಡ್ತೊಂದುಲ್ಲಾರ, ಥ್ಯಾಂಕ್ ಯು ಅವೇ. ಶಾಂತ ಸಿಸ್ಟರ್ ಇರು ಕೇಂದರ ಸಾಂಗ್ ಪನೊಂದುಲ್ಲೇರು ರಕ್ಷಿತ್. ಸುಮ ಸಿಸ್ಟರ್ ತಿಗ್ಗಲೆ ಬಂದಿರು ತಿಗ್ಗಲೆ ಅವು ಅಕಲ್ ನಂಚೆ ಅಂಚೆ ಪನ್ಪೇರ. ಓಕೆ ಥ್ಯಾಂಕ್ ಯು ಅಂದ ರವೀಂದ್ರಣ್ಣ. ಸೂಪರ್ ಥ್ಯಾಂಕ್ ಯು. ರಕ್ಷಿತ್ ಇತ್ತೇನೆ ಮುದ್ದುನ ಪೋತುಂಡನ ಇರ್ನ ಓದ್ಯರ್ಡ ದಾದಿ ಮಹೇಶಣ್ಣ ದಾದಿ ಪೋತುಂಡು ಇರಿತನೆ ಕಾನ್ಸರ್ ಮಲ್ಪೊಡು ಇರೇನು ದೀಪು ಜಾಂತುಲೆ ಇರೇ ನಾನೇ ಕೊನೆ ಕೆರೆಕ್ಕು ಕೊನೊದುಂಡದೆ ನೂಕುದು ಪಾಡ್ಪೊಂಡು. ಸುಮಕ್ಕ ತೆಲ್ಪೇರು ರಕ್ಷಿತ್ ತೆಲ್ಪೇರು ವೆಲ್ಕಮ್ ಪನೊಂದುಲ್ಲೇರು ರವೀಂದ್ರಣ್ಣೆ. ಮಹೇಶ್ ಬ್ರೋ ಬಂದು ರಕ್ಷಿತ್ ತೆಲ್ಪೇರು ಇಜ್ಜಿಯಾನು ಪೊಕ್ಕಡೆ ಪನ್ಪುನು ಅಂದೆ ಸುಮಕ್ಕ. ಈ ರೀತಿ ಆನ್ಸರ್ ಮಲ್ತು ಜಾಡು ಉಂಡತ್ತೆ ಇರೇನು ದೀಪು ಜಿತ್ತುಲ್ಲ ಇರ್ನ ಬೈಯಡ್ ಲೈವ್ ಉಂಡತ್ತೆ ಸತ್ಯ ಬಂದೆ ಅದ ಬಂಡಾರ ಪಲ್ಲೆ ಮಹೇಶಣ್ಣ. ಮೊಬೈಲ್ ಒಡಿ ಹಾಕೊಂಡಿತ್ತು ಕೋಪವೈದು ಅಂದಿಯ ತೂಲೆ ರವೀಂದ್ರಣ್ಣ ಬಾಸಜ್ಜಿ ಮಹೇಶಣ್ಣ ಮುಲ್ಪ ತಿಗ್ಗಲೆ ಪನ್ಪುನ ಅಂದೆ ಸುಮಕ್ಕ. ಕಿಲೆಂಜಿ ಬದಲು ಈರ್ ಪೋಲೆ ಮಹೇಶಣ್ಣ ಈರ್ ಪತ್ಲೆ ಪೊಲೆ ಅವಳು ಕೆಸರು ನೀರು ಉಂಡತ್ತೆ ಅವಿನ ಅರ್ಪುಲೆ ಪೊಲೆ ಅರ್ಪೇಡು ಫಸ್ಟ್ ಆ ಬೇಲೆ ಮಲ್ಪು ದಾದಮ್ಮ ತಾಂಡು ಯಾನ್ ಇಜ್ಜ ಅಂದಕ್ಕ ತೂಲೆ ಸೌಮ್ಯ. ಈ ಮಹೇಶಣ್ಣೆಲ್ಲ ಇರುತ್ತೆ ಬಾರಿ ಪಾತಿರು ಇರ್ತದೆ. ಅದೇ ಚರ್ಬಿ ಅರೇ ತಿಂದು ಸರಿ ತಿಂದು ಒಯ್ದೇರು ಇತ್ತೆತ್ತಲೆ ಪಾತೆರು. ರವೀಂದ್ರಣ್ಣನ ಹಾಕ್ತಿದ್ದಾರೆ.
దాదా మల్పరాపుండు దాదా మల్పొడిని ಗೊತ್ತುಂಡು ಮಹೇಶಣ್ಣ ಕವಿ ಗೊತ್ತುಂಡಿರೇನು దాదా ಮಲ್ಪೊಡಿని ಎನ್ನ ಚಾಂಡ್ ಸೌಮ್ಯ ಪನೊಂದುಲ್ಲೆ ರಕ್ಷಿತ್ ಓ ಆರಿಪ್ಪನ್ನದ ಗೀರ್ ಚಾಪರಿಯರ ಓಕೆ ಓಕೆ ರಕ್ಷಿತ್ ಕುರುವ ಏರ್ಗೇನಂದುಲ್ಲೆ ಸುಮಕ್ಕ ಚಾ ತಿಂಡಿ ವಾಪಸ್ ಪೂರ ಅಂದು ಆಂಡ್ ಈರ್ದು ಇತ್ತು ಜರ್ ಮರೆ ಪನೊಂದುಲ್ಲೇರು ರವೀಂದ್ರಣ್ಣ ರಕ್ಷಿತ್ ತಿಳ್ತೊಂದುಲ್ಲೇರು ಸೌಮ್ಯ ಓರ್ಲಾರು ತುಲೆ ಈ ಮಹೇಶ್ ಅಣ್ಣನ ಕೊನದು ಓಲಂಡಲ್ಲಿ ಗುಂಡಿ ಬಾಡ್ಲಿ ಅವೇ ಮಹೇಶ್ ಅಣ್ಣನ ಕೊನದು ಗುಂಡಿ ಬಾಡ್ದನ ಉಮ್ಮಿಲಿಗೆ ಬಯಕೆ ಪಾಡ್ಲೆ ಪೋಲೆ ಅವು ಈರ್ ಪಾಡ್ಲೆ ಮಹೇಶ್ ಅಣ್ಣ ಈರ್ ಪಾಡ್ಲೆ ಇರೇಗತ್ತ ಸಮಸ್ಯೆ ಇರೆಗ್ ಸಮಸ್ಯೆ ಉಂಡತಿ ಈರ್ ಪಾಡ್ಲಿ ಪೋಪೆ ಬನೊಂದುಲ್ಲೇರು ಸುಮಕ್ಕ ದೂರ ಐ ಸುಮಕ್ಕ ಉಂತುಲೆ ಶಾಂತಿ ಸಿಸ್ಟರ್ ಸಭೆ ಬುಡ್ದು ಪೋರ ಇಜ್ಜೀರ್ ಬನೊಂದುಲ್ಲೇರು ರಕ್ಷಿತ್ ಅಂದೆ ಅಣ್ಣಗೆ ಏನಂದುಲ್ಲೇರು ಸೌಮ್ಯ ಅಂದಿ ಸೌಮ್ಯ ಬಾರಿ ಪಾತೆರು ಇತ್ತಲೆ ಇರಾರ್ನ ಲೈವ್ ಬತ್ತು ಸರಿ ನೆರ್ಲೆ ಅವೇ ಸೌಮ್ಯ ಸ್ಕ್ರೀನ್ ಮೇಲೆ ಕಾಮಿಡಿ ಇದೆ ನೋಡಿ ಜನರೇ ಅಂತ ರವೀಂದ್ರ ಅಣ್ಣ ಸುಮ ಸಿಸ್ಟರ್ ಉಂತುಲೆ ಉಂತುಲೆ ಗಮ್ಮತ್ತುಂಡು ಬನೊಂದುಲ್ಲೇರು ರಕ್ಷಿತ್ ರವೀಂದ್ರ ಅಣ್ಣ ನಗ್ತಿದ್ದಾರೆ ಸೌಮ್ಯ ಕೇಂಡ ಬಯ್ಯಡ್ 7:30ಕ್ಕೆ ಲೈವ್ ಉಂಡಾರ್ನ ಯಾನು ಒಂಜಿ ವೇಳೆ ಲೇಟ್ ಆಂಡಲ್ಲ ಬತ್ತು ಸರಿ ನೆರ್ಲೆ ಅಮಾಸೆ ಅಮಾಸೆ ಇರೇಗ ಅವೇ ಜಾಸ್ತಿ ಆಯ್ತು ಅಮಾಸೆ ಅದು ಎಂಕ ಇರೇಗ ಮಹೇಶ್ ಅಣ್ಣ ಅಮಾಸೆ ಅಮಾಸೆಗೆ ರಿಂಚೆನೆ ಸ್ಕ್ರೀನ್ ಗುಂಡೆ ಇರಲೆ ಬನೊಂದುಲ್ಲೇರು ರಕ್ಷಿತ್ ಎಂಕ್ ಬೇಲೆ ಇದೆ ಅಂದೆ ಸುಮಕ್ಕ ಓಕೆ ಸುಮಕ್ಕ ಥ್ಯಾಂಕ್ ಯು ಸೋ ಮಚ್ ಈತ ಪೊರ್ತು ಲೈವ್ ಸಪೋರ್ಟ್ ಮಾಡ್ತಾರೆ ರವೀಂದ್ರ ಅಣ್ಣನ ಎತ್ತಿದ್ದಾರೆ ಪೋಲೆ ಚುಕುಡಿ ತಿಂಡಿ ಈರ್ತಿಲ್ಲೆ ಮಹೇಶ್ ಅಣ್ಣ ಎಂಕ್ ಬೊಚ್ಚಿ ನಾನು ಒಣಸ್ ಮಲ್ತೆ ಈರೇರು ಎಂಕ್ ಪಂಡ್ರ ಏರಿಯ ಮಹೇಶ್ ಅಣ್ಣ ಅಂದೆ ಸುಮ ಸಿಸ್ಟರ್ ಬನೊಂದುಲ್ಲೇರು ರಕ್ಷಿತ್ ಅನ್ ಇನ್ನೇ ಅಮಾಸೆ ಬನೊಂದುಲ್ಲೇರು ಸುಮಕ್ಕ ಅವೇ ಮಹೇಶ್ ಅಣ್ಣ ಇಂಚ ಮಲ್ಪುನಿಯೆ ಸುಮಕ್ಕ ತುಲೆ ಚುಕುಡಿ ಬನೊಂದುಲ್ಲೇರು ರವೀಂದ್ರ ಅಣ್ಣ ಅಂಚಾದೆ ಮಹೇಶ್ ಅಣ್ಣಗೆ ನೀ ಇಂಚ ಆಪುನ್ ಇಂಚ ಪೂರ ಆಪುನ್ ಚುಕುಡಿ ಪಂಡದ ಅದಕ್ಕೇನೊಂದುಲ್ಲೇರು ರವೀಂದ್ರ ಅಣ್ಣ ಎಸ್ ಜವಾನಿ ಪನೊಂದುಲ್ಲೇರು ಸುಮಕ್ಕ ಚುಕುಡಿ ಪನೊಂದುಲ್ಲೇರು ಮಹೇಶ್ ಅಣ್ಣೆ ಸೂಪರ್ ಲೈವ್ ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್ ಅಲ್ಲ ಬತ್ತೇರ್ತುಲೆ ಮಹೇಶ್ ಸಾರಿ ಕೃಷ್ಣಣ್ಣೆ ಬತ್ತೇರು ಕಪರಂಟೆ ಬಂದು ಕಪರಂಟೆ ಇರ್ನ ಅಜ್ಜೇರಿ ಈರೊಂಜಿ ಬಾಕಿ ಇತ್ತಾರೆ ಸಪೋರ್ಟ್ ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್ ಜಸ್ಟ್ ಜಾಯ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ ಕಪರಂಟೆ ಪನ್ನೊಂದುಲ್ಲೇರು ಮಹೇಶ್ ಅಣ್ಣ ಅವು ಈರು ಏಳಮ್ಮ ಐಸಾ ಕಮೆಂಟ್ ಪಾಡ್ಲೆ ಐಸಾ ತಿರ್ತು ಬಲೆ ಐಸಾ ಬೇಗ ಬರಡ ಐಸ ಬನ್ನೊಂದು ಕೃಷ್ಣ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ ಮೂರ್ತಿಯವರೇ ಹಾಯ್ ಅಂತ ಜಸ್ಟ್ ಬ್ರದರ್ ಸೂಪರ್ ಥ್ಯಾಂಕ್ ಯು ಹಾಯ್ ಭಟ್ರೆ ಬನೊಂದುಲ್ಲೇರು ಮಹೇಶ್ ಅಣ್ಣ ಸೂಪರ್ ಅಂತ ಹೇಳ್ತಿದ್ದಾರೆ ಜಸ್ಟ್ ಬ್ರದರ್ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರ ಅಣ್ಣ ಹಾಯ್ ರವಿ ಅಣ್ಣ ಅಂತ ಕೃಷ್ಣ ಅಣ್ಣ ಸೂಪರ್ ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್ ಥ್ಯಾಂಕ್ ಯು ಹಾಯ್ ಜಸ್ಟ್ ಬ್ರದರ್ ಅಂತ ಕೃಷ್ಣ ಅಣ್ಣ ಸೂಪರ್ ಲೈವ್ ಅಂತ ಜಸ್ಟ್ ಬ್ರದರ್ ಹಾಯ್ ಮಹೇಶ್ ಅಣ್ಣ ಅಂತ ಕೃಷ್ಣ ಅಣ್ಣ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರ ಅಣ್ಣ ಹೈಡ್ ಉಲ್ಲ ಅವೇ ಹಾವು ರಕ್ಷಿತ್ ಹಾವು ಅವೇ ಸಪೋರ್ಟ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಹೊರ ತಪ್ಪು ಮನ್ಪುನ ಮನುಷ್ಯನ ಗುಣ ಅಕ್ಕ ಬೊಕ್ಕರ ಅವಕಾಶ ಕೊರೊಡಿ ಏತ ಅವಕಾಶ ಕೊರ್ಪುನು ಸೌಮ್ಯ ಈರೆ ಪನ್ಲೆ ಏತ್ ಸರಿ ಆರಂಚ ಮಲ್ದಿಜರಿ ಕೇಳಲೆ ಸೌಮ್ಯ ಒಂಜಿ ರಡ್ಡು ಸರಿ ಅಂಡ ಅಂದು ಎಸ್ ಸರಿ ಬಂಚೇರಿ ಕೇಳಾರಡು ಭಟ್ರೆ ನಮಸ್ತೆ ಅನ್ನೊಂದುಲ್ಲೇರು ಸುಮಕ್ಕ ಓ ಅಂದಕ್ಕೆ ಏನೊಂದುಲ್ಲೇರು ರವೀಂದ್ರ ಅಣ್ಣ ಯಾರಿಗಾದರೂ ಸಿಂಟೆಕ್ಸ್ ಬೇಕಾಗಿಂಟು ಅದು ನೀವು ಇಟ್ಕೊಳ್ಳಿ ಆಯಿತಾ ಕೃಷ್ಣ ಅಣ್ಣ ಬೆಳಿಗ್ಗೆದ್ದು ಹೇಳಬೇಕಾ ಕೃಷ್ಣ ಅಣ್ಣ ಬೆಳಿಗ್ಗೆದ್ದು ಹೇಳಬೇಕಾ ಸೌಮ್ಯ ಸಿಸ್ಪನೊಂದುಲ್ಲೇರು
ಏರ ನೆರಿಯರ ಇಂಕ್ ನೆರಿಯರ ಸೌಮ್ಯಸಿಸ್ ಹಾ ಸೌಮ್ಯಸಿಸ್ ದಾದಿ ಹಾ ಸೌಮ್ಯಸಿಸ್ ಇರೇಗ ಭಾಷೆ ಉಂಡಪನಲೆ ಮಹೇಶಣ್ಣ ಸುಮಕ್ಕ ಹಾಯ್ ಅಂತ ಕೃಷ್ಣಣ್ಣ ಎಡ್ಡೆ ಪಾತರ ಒಂದೊಂದು ರವೀಂದ್ರಣ್ಣೆ ಸಪೋರ್ಟ್ ಸಪೋರ್ಟ್ ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್ ಓಂ ನಮಸ್ತೆ ರಕ್ಷಿತ್ ನಗ್ತಾ ಇದ್ದಾರೆ ಮೂರ್ತಿ ನಮಸ್ತೆ ಅಂತ ಸುಮಕ್ಕ ನೆಕ್ ಬಾಸನೆ ಇಜ್ಜು ಒಂದು ನಕ್ಕು ಏರಿ ಮಹೇಶಣ್ಣ ಇರೇನು ತೂಲೆ ಇರೇನು ಸುಮ್ಮ ಗುರ್ತೊಂಡೆಗೆ ಏನಂದ್ರೆ ಜಸ್ಟ್ ಬ್ರದರ್ ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಇರ್ನ ನಾಳೆ ಪತ್ವೆ ಮುದ್ದು ಫಸ್ಟ್ ಇರೇನು ಸರಿ ಇರೇಗ ಕಮೆಂಟ್ ಬಂದ್ಬಾರ್ದನ್ನ ಇರೇಗ ಹಸಂಡ ಪನ್ಲೆ ಕೃಷ್ಣಣ್ಣ ಗೈಸ್ ದಾದ ಗೊತ್ತುಂಡಿಗೆ ಏನಂದ್ಲೆ ರಕ್ಷಿತ್ ಒನ್ಸ್ ಮೋರ್ ಅನ್ನೋದಿಲ್ಲೇರು ರವಿರಣ್ಣ ರಕ್ಷಿತ್ ನಾಗಿದ್ದಾರೆ ಥ್ಯಾಂಕ್ ಯು ಜಸ್ಟ್ ಬ್ರದರ್ ಕೆಕ್ಕಿಲ್ ಬಾತು ಪೂಜೆಂಗ್ ದಕ್ಕರ ಉಂಡು ಮುಜ್ಜು ಏರಿಗೆ ಮುಜ್ಜು ಅನ್ಕೊಂಡು ಮಹೇಶ ಅಣ್ಣ ಈರು ಮುಜ್ಜು ಈರ್ನ ಅಜ್ಜಿರ ಮುಜ್ಜಾವೆ ಮಹೇಶ ಅಣ್ಣ ನಗ್ತಿದ್ದಾರೆ ರವೀಂದ್ರ ಅಣ್ಣ ನಗ್ತಿದ್ದಾರೆ ಯಾನಿಜ್ಜಿ ಗೊಬ್ಬುಗಕ್ಕ ಅಲ್ಲಯ್ಯ ಸೌಮ್ಯ ಈರಿಂಚ ಕೈಗೊರ್ದು ಪೋಲಿಯ ಈರೆಂಚಿನೇ ಗೈಸ್ ಪನದಲ್ಲೇರು ಜಸ್ಟ್ ಬ್ರದರ್ ಮುಜ್ಜು ಇರ್ನ ಅಜ್ಜೇರಿ ಕೃಷ್ಣಣ್ಣ ಇರೇನು ತೂವನ್ವೇ ಕಾಣದ ಮೆಸೇಜ್ ಒಂಜಿ ಅಂಕ ನೆನಪುಂಡವೆ ಪನ್ಪೆದುವೆ ವೈರಲ್ ಮನ್ಪೆ ಯಾನು ಒಂದೆಟ್ಟು ಪಾಡು ಪೋಸ್ಟ್ ಪಾಡುವೆ ಇನ್ನು ಎನ್ನ ಲೈವ್ದ ಪೋಸ್ಟ್ ಪಾಡು ಓಕೆನಾ ಮುಜ್ಜು ಪನದಲ್ಲೇ ರವೀಂದ್ರಣ್ಣ ಇರೇಗ ಗುದ್ವಿದಲ್ಲಿ ದೇಕೋ ಎಂಚಿನ ದೇಕೋ ಇರ ಮಂಡೆ ಜಸ್ಟ್ ಬ್ರದರ್ ಅಚ್ಚ ಬೆಚ್ಚ ತೂಲೆ ಕೃಷ್ಣಣ್ಣ ತೂಲೆ ಇರ್ನ ಕಾಂಡದ ಮೆಸೇಜ್ ನಾನಿತ್ತೆ ಪನ್ಪೆದುಲೆ ವಾ ದೀದಿ ವಾ ಅಂತ ಹೇಳ್ತಿದ್ದಾರೆ ರಕ್ಷಿತ್ ಅಜ್ಜಿರ ಅಮೇರಿಕಾ ಪೋತಿರ ಅಂದೆ ಈರ್ ನಾಡೊಂಬಲ್ಲೆ ಮಹೇಶಣ್ಣ ಅವೇ ಅಮೇರಿಕನ್ ಅವು ಯಾನ್ ಡಿಲೀಟ್ ಮಾಡ್ತದೆ ಅವು ಹೆಂಗೆ ಗೊತ್ತುಂಡು ಈರೆ ಡಿಲೀಟ್ ಮಾಡ್ತಿಂಡಲ್ಲ ಹೆಂಗೆ ಇರ್ ಮೆಸೇಜ್ ಮಾಡ್ದನ ನೆನಪುಂಡತ್ತೆ ರವೀಂದ್ರ ಅಣ್ಣ ನಗ್ತಿದ್ದಾರೆ ಇಂಚಿನಿ ದೆಕ್ಕಲ ಇಂಚಿನ ವಾಜನ್ ದೆಕ್ಕುನ ಜಸ್ಟ್ ವಾಜನ ದೆಕ್ಕ ಬಸಳೆ ಸೊಪ್ಪು ಹಾಯ್ ಮಧು ಹಾಯ್ ಹೇಗಿದ್ದೀರಾ ಬಸಳೆ ಸೊಪ್ಪು ಹಾಯ್ ಅಂತ ಹೇಳ್ತಿದ್ದಾರೆ ಹೇಗಿದ್ದೀರಾ ಟೀ ಕುಡಿದ್ರಾ ಭಾರಿ ಅಪರೂಪ ನೀವು ಎಲ್ಲಿಗೆ ಹೋಗಿದ್ದೀರಿ ನನ್ನ ಹೆಸರನ್ನು ಬಸಳೆ ಸೊಪ್ಪು ಅಂತಲೇ ಮಾಡಿದ್ರ ನೀವು ಹೌದಾ ಮಧು ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ ರವೀಂದ್ರ ಅಣ್ಣ ಭಟ್ರೆ ಎನ್ನ ಗುರ್ತಾ ಬಂದ್ರೆ ಸುಮಕ್ಕ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ ಮಧು ಬ್ರೋ ಹಾಯ್ ಅಂತ ಜಸ್ಟ್ ಬ್ರದರ್ ಬನ್ನಿ ಜನರೇ ಬನ್ನಿ ಅಂತ ರವೀಂದ್ರ ಅಣ್ಣ ಸಿಂಟೆಕ್ಸ್ ಬೇಕಾ ಸಿಂಟೆಕ್ಸ್ ಬೇಡ ಅಲ್ಲಿ ನೀವು ಬೆಳಗ್ಗೆ ಹಾಕಿದ್ರಣ್ಣ ಅದೊಂದುಂಟು ಈರ್ನ ನೆನೆಪುನು ದಿಕ್ಕಿಲ್ಲ ಬಾಳೆ ಫಸ್ಟ್ ಈರುಂಡತೆ ಪೋಲೆ ಅವಳು ಬಾಜನ್ ದಿಕ್ಲೆ ಈರ್ನ ಕೋಡದ ಮೊರಣಿದ ಬಾಜನ ಪೂರ ಓರಿದಿಂಡತೆ ದಿಕ್ಲೆ ಮಹೇಶಣ್ಣ ಸಿಂಟೆಕ್ಸ್ ಇರ್ನ ಅಜ್ಜರ್ ಟಕ ಜಸ್ಟ್ ಬ್ರದರ್ ವೇತೇನೆ ಟಕ ಉಂಡು ಎಂಚಿನ ಮದುವೆ ಆಗುಂಟೆ ಜಸ್ಟ್ ಬ್ರದರ್ ಮದುವೆ ಆಗುಂಡ ಮುಲ್ಲಡೆ ಅವನುಂಡು ಇರು ದಾದಿ ಸೌಮ್ಯ ಕೋಡಿದೆ ಪೋಯರ ಅಂದೆ ಸೌಮ್ಯ ಉಲ್ಲರ ಲಾಂಬು ಇರ್ನ ಅಜ್ಜರ್ ಮುಜ್ಜು ಯಾರು ಅಂತ ಸುಮಕ್ಕ ಮುಜ್ಜು ಆರಿಯೇ ಸುಮಕ್ಕ ಮಹೇಶ್ ಅಣ್ಣೆಲ್ಲ ಇರತ್ತೆ ಆರು ಮುಜ್ಜು ಅಲ್ಲ ಮೇರುಲ್ಲೇ ಇರತ್ತೆ ಮೇರು ಅಲ್ಲೇ ಮಿತ್ತದಾರು ಆರು ಬಕ್ಕಸುರ ಮುಜ್ಜು ರವೀಂದ್ರ ಅಣ್ಣೇರೇನು ಗುದ್ದುವುದಿಲ್ಲ ಓ ಜನರೇ ಬನ್ನಿ ಮಧು ಎಲ್ಲಿ ಹೋದ್ರಿ ಇದ್ದೀರಾ ಮಧು ತುಲೆ ಮಹೇಶ್ ಅಣ್ಣ ಬೋಡಿಗಾಣಿಗೆ ರವೀಂದ್ರ ಅಣ್ಣ ಓಡಿದ್ರು ಅವರಿಗೆ ಹೆದರಿಕೊಂಡು ನನ್ನದು ಬನ್ನಿ ಜನರೇ ಅಂತ ರವೀಂದ್ರ ಅಣ್ಣ ಭಯದಲ್ಲಿ ಓಡಿ ಹೋದ ಮಹೇಶ್ ಅಣ್ಣ ಇವತ್ತಿನ ಬ್ರೇಕಿಂಗ್ ನ್ಯೂಸ್ ರವೀಂದ್ರ ಅಣ್ಣ ಆಗ್ತಿದ್ದಾರೆ ಸಪೋರ್ಟ್ ಹೌದು ರವೀಂದ್ರ ಅಣ್ಣ ಏರಿಯ ಬಕ್ಕಸರು ಓಲಾ
ಈರೆ ಈರೆ ಕೃಷ್ಣನ್ ಈರು ಬಕ್ಕಸುರ ಆಯ್ತಾ ಮೂಲಂಗಿ ಮೂಲಂಗಿ ಈರ್ನ ಅಜ್ಜೇರಿ ಮಹೇಶಣ್ಣ ಅಕ್ಕ ಇರೆಗೊಂಜಿ ಪನ್ಪ ಸರಿಕೆಂದ ಪನ್ಲೆ ಸೌಮ್ಯ ದಾದಿ ಹೀಗೂ ಉಂಟೆ ಅಂತ ರವೀಂದ್ರಣ್ಣ ಓದಿದ್ದು ಓದಿದ್ದಲ್ಲ ಮರೆ ಮೆಸೇಜ್ ಸರಿ ಹಾಕಿ ಮಾರೆ ಮಹೇಶ್ ಅಣ್ಣ ನೀವೆಂತ ಮಾರೆ ನೀವು ಹೀಗೆ ಮಾಡುದಾ ಮೆಸೇಜ್ ಕರೆಕ್ಟ್ ಹಾಕಿ ಅದು ಓದಿದ್ದಲ್ಲ ನಿಮಗೆ ಮೆಸೇಜ್ ಹಾಕ್ಲಿಕ್ಕೆ ಬರೋದಿಲ್ವಾ ನೀವು ಹೋಗಿ ಅಂಗನವಾಡಿಗೆ ಹೋಗಿ ಆಯಿತಾ ಅಂಗನವಾಡಿಯಲ್ಲಿ ಎಲ್ಲ ಪಾಠ ಎಲ್ಲ ಕೇಳ್ಕೊಂಡು ಬನ್ನಿ ಆಯಿತಾ ಪೂರ ಹಾಕ್ಲಿ ನೆಡ್ದು ಆಂಡ್ ಅತ್ತೆ ಯಾನ್ ಪನ್ಪನ ಒಂದಕ್ಕೆ ಏನವರ ನಮಸ್ವರ ಕುಜೂರು ಚಾಪರ್ಕನ ಓಕೆ ರಕ್ಷಿತ್ ಚಾಪರ್ಕವಿ ಒನ್ಸ್ ಮೋರ್ ಅಂತಾರೆ ಇದ್ರನ್ನ ಊಟ ಕಾಫಿ ಆಯ್ತಾ ಅಂತ ಮಧು ಅವರು ಊಟ ಆಗಿದೆ ಮಧು ಕಾಫಿ ಇಲ್ಲ ಊಟ ಆಗಿದೆ ನಿಮ್ದಾಯ್ತಾ ಕಾಫಿ ರಕ್ಷಿತ್ ಅಂತ ನಗ್ತಿದ್ದಾರೆ ಮಹೇಶಣ್ಣ ಈರು ತೆಲ್ಪುನ್ ಬರ್ಚಿ ಮಹೇಶಣ್ಣ ರಕ್ಷಿತ್ ನಗ್ತಾ ಇದ್ದಾರೆ ಸುಮಕ್ಕ ಪೋಪೆ ಬನ್ನೊಂದಿಲ್ಲ ಅಂದೆ ಸುಮಕ್ಕ ಓಕೆ ಸುಮಕ್ಕ ಈ ರಕ್ಷಿತ್ನ ಮಂಡೆ ಎಂಕ ಒಂದು ರಕ್ಷಿತ್ ಗಳಿಗೆ ಒಗರ ಮೆಸೇಜ್ ಮಾಡಿ ಅಲ್ಲ ಜೀಗುಜ್ಜೆ ಪೋಡಿ ಮುಂಚು ಪೋಡಿ ಪೋಡಿ ಕಮೆಂಟ್ ಮಾಡಿ ಟೈಮ್ ಆಂಡೆ ಪೋಪನಕ್ಕೆ ಏನದಲ್ಲೇರು ಏರೆಗ್ ಸುಮಕ್ಕ ತೆಲ್ತೊಂದುಲ್ಲೇರು ಒಂತ್ಲೇ ಚಾ ಮಲ್ಪೆರಿಗೆ ನೀರ್ದಿ ಒಂದು ದೀತೊಲ ಅಂದಿ ನೀರು ದೀತೆ ಆರ್ನ ಮಹೇಶ್ ಅಣ್ಣನ ಮಂಡೆ ಮೈಪು ನೀರ್ನವೇ ರವೀಂದ್ರಣ್ಣ ಈರ್ ಜವಂದಿ ಅತ್ತೆ ಬನ್ನೊಂದುಲ್ಲೇರು ಮಹೇಶ್ ಅಣ್ಣ ಏರೇ ಬನ್ನಿ ಲಾಮು ಉದ್ದುಲ್ಲೇರ ಅವು ಏರಿ ಲಾಮು ಉದ್ದು ಈರು ಕೃಷ್ಣಣ್ಣ ಬಕ್ಕಸುರಿ ಟೈಮ್ ಆಂಡ್ ಮಹೇಶ್ ಅಣ್ಣ ಬನ್ನೊಂದುಲ್ಲೇರು ಸುಮಕ್ಕ ಜನ ಬರುವ ಹೊತ್ತಾಯ್ತಲ್ವಾ ಸುಮಕ್ಕ ಹೋಗಿ ಪರವಾಗಿಲ್ಲ ಆಯ್ತಾ ರವೀಂದ್ರಣ್ಣ ನಗ್ತಿದ್ದಾರೆ ಸೌಮ್ಯ ಬೇಗ ಪನ್ಲೆ ಇಜ್ಜಿಂಡ ಇರೇನ ಮೆಸೇಜ್ ಮದ್ದುಡು ಬಾಕಿ ಅವು ಪನ್ನೊಂದಿಲ್ಲ ಅಂದು ಸೌಮ್ಯ ಒಡೆಪೋಯರು ಸೌಮ್ಯ ನಲ್ಪತ್ತೈನು ಆಯ್ನ ಆತೆ ಪನ್ನೊಂದಿಲ್ಲ ಏನೇ 45 ಏನ 45 ಸುಮಕ್ಕ ತೆಲ್ತೊಂದುಲ್ಲೇರು ಕೂಯ್ ಜನರೇ ಬನ್ನಿ ಬರಲ್ಲ ಈತ್ ಬೇಗ ಪೋಪನೆಗೆ ಏನಂದಿಲ್ಲ ಈ ಮಹೇಶಣ್ಣ ಮಂಡೆ ದಿಯೋಡು ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ 45 ಆಯ್ನೆ ಆತೆ ಈತ್ ಬೇಗ ಪೋಪನೆ ತೂಲೆ ಸುಮಕ್ಕ ಈರು ನಮ್ಮ ಊರಿಗೆ ಬೋರ್ಡ್ ಬನ್ನೊಂದಿಲ್ಲೇರು ಮಹೇಶಣ್ಣ ಬೇಗ ಲೆತ್ತೇರು ಬನ್ನೊಂದಿಲ್ಲೇರು ಸುಮಕ್ಕ ಎಲೆಕ್ಷನ್ ಒಂಥರ ನಾಕೇನಂದಿಲ್ಲೇರು ರಕ್ಷಿತ್ ಈರು ನಮ್ಮ ಊರಿಗೆ ಬೋರ್ಡ್ ಬನ್ನೊಂದಿಲ್ಲೇರು ಸುಮಕ್ಕ ಈರು ಪೋಲೆ ಮುದ್ದುನ ಕೇನಡೆ ಅಂದ ಉಂಡತೆ ಆಜಿ ಗಂಟೆಗೆ ಕೃಷ್ಣಣ್ಣ ಆಜಿ ಗಂಟೆಗೆ ಉಂಡತೆ ತೂಕ ಪ್ಲೀಸ್ ಗೈಸ್ ಲೈಕ್ ಆ್ಯಂಡ್ ಕಮೆಂಟ್ ಮಾಡಿ ಅಂತ ರವೀಂದ್ರಣ್ಣ ದುಶ್ಮನ್ ಹಾಕ್ಲೆ ಈತನತ್ ನಮ್ಮ ಮಲ್ಲ ಮಟ್ಟಿಗೆ ಎತ್ತುವಾಗೆ ಅಕ್ಕ ಯಾನು ತಮಾಷೆ ಮಂತನ ಕರೆಕ್ಟ್ ಬಂಡರ್ ಸೌಮ್ಯ ಅಂದಂದು ಏರ್ ಪನ್ನೆ ಕರೆಕ್ಟ್ ಅವೇ ಅಜ್ಜದತೆ ಯಾನು ಈತ್ ಪುರ ಒಂಜಿ ಈತ ಅಭಿಮಾನಿಲು ತಿಕ್ಕೋಡಂಡ ಮಹೇಶ್ ಅಣ್ಣ ನಂಚಿತ್ ದುಶ್ಮನಿ ಅತೆ ಸೌಮ್ಯ ಆರ್ ಒಂಜಿ ದುಶ್ಮನ್ ಆಯ್ನೈಟ್ ಯಾನು ಈತ ಅಭಿಮಾನಿಲೇನು
ಅಭಿಮಾನಿ ಲೆಂಕ್ ತಿಕ್ಕದೇರು ಪೋಪೆ ಬನ್ನೊಂದಿರ್ಲೇರು ಸುಮ್ಮಕ್ಕ. ಕ್ಯಾ ಬೋಲ್ತಾ ಹೇ ಸೌಮ್ಯ ಅಂತ ರಕ್ಷಿತ ಅಂದ ರಕ್ಷಿತ. ರವೀಂದ್ರ ಹೆಂಗೀರ್ನ ಹಿಂದಿ ಬರಂದ ಹೆಂಗ್ ಗೊತ್ತಿಚ್ಚಿ ರಕ್ಷಿತ. ಆ ಸೌಮ್ಯ ಬನ್ನೆ ಕರೆಕ್ಟ್ ಈ ಮಹೇಶ್ ಅಣ್ಣ ನಂಚಿನ ದುಶ್ಮನ್ ಪುನಗೊಂಡತೆ ನಮ್ಮ ಎಪ್ಪಲು ಮಿತ್ತು. ಅಯ್ಯೋ ದೇವ. ರವೀಂದ್ರಣ್ಣ ಒಂದು ಎಂಕಲ ಬನ್ನಿನ ಕೃಷ್ಣಣ್ಣ ಇರೆಗ್ಲಾವು ಅನ್ವಾಯಿ ಸೌಂಡ್ ಇರೇನಂಜಿ ಬಾಕಿ ದೀಪನ ಅಂದೆ ಪಲ್ಲೆ ಮಹೇಶಣ್ಣ ಪೋಡಿದ್ ಪೋಯ್. ದುಶ್ಮನ್ ದೂಜಪ್ಪಣ್ಣನ ಇಲ್ಲಮೆ ಈರೆ ಈರೆ ದುಶ್ಮನ್ ಮಹೇಶಣ್ಣ ಕೇಳ್ಕತಾವ್ ನಾಟಕ ಬಂದಂತ ರವೀಂದ್ರಣ್ಣ. ಅಯ್ಯೋ ದೇವ. ಎಸ್ ಅಂತ ರಕ್ಷಿತ್ ಹೇಳ್ತಿದ್ದ. ಅಯ್ಯೋ ಪಾಪ ಅಕ್ಕಾರ್ ಏರಿಯೇ ಪಾಪ ಏರ್ ಪಾಪ ಸೌಮ್ಯಸಿಸ್ ಈರು ಪಾಪ ಬಂದ ನಂಬುಚ್ಚಾವಿ ವಾಡು ಜೋರುಂಡವು ಅವು ಜೋರುಂಡು ಈರು ಆರ ಲೈವ್ ಪೊತ್ತುಲೆ ಭಾರಿ ಪಾತಿರ್ವಿರಾರ್ ಇತ್ತ ಯಾನ್ ಲೈವ್ ಮಂತನತ ಅರೆ ಇದ್ರಲ್ಲ ಮನಿ ಪರಾಪುಚ್ಚಿ हमको हिंदी नहीं आता है ಅಂತ ರಕ್ಷಿತ್. ಇರೆ ಹಿಂದಿ ಬರ್ಪುಜ ರಕ್ಷಿತ್. ಓ ಬಾಬಾ ಏರಿಯೇ ಬಾಬಾ ಕೃಷ್ಣಣ್ಣ ಓಯ್ ಹೈಡಿಡಿತ್ತು నాకు ಲೈಕ್ ಕೊರ್ಲೆ ಮಾರ್ರೆ ಅಂತ ರವೀಂದ್ರಣ್ಣ. ದುಶ್ಮನ್ ಇರ್ನ ಅಜ್ಜರು ಎನ್ನ ಅಜ್ಜರು ಪೋತಿರಿ ಎನ್ನ ಅಜ್ಜರು ಹೋದಾತು ಇತ್ತು ಈರ್ ದುಶ್ಮನ್ ಸ್ಕ್ರೀನ್ ಕೂಡ ಡಿ ಜೆ ಬನೊಂದುಲ್ಲೇರು ರಕ್ಷಿತ್ ಅಂದಿ ಡಿ ಜೆ ಇರ್ ನಲ್ಪಲೆ ಅವಿ ಇರ್ನ ಫೇವ್ರೇಟ್ ನಲ್ಪಲೆ ಅಣ್ಣ ಬಂದು ಸೌಮ್ಯ ಸಿಸ್ ಮಹೇಶಣ್ಣ ಮಹೇಶಣ್ಣ ತೆಲ್ತೊಂದುಲ್ಲೇರು ರವೀಂದ್ರಣ್ಣ ತೆಲ್ತೊಂದುಲ್ಲೇರು ಐಟು ಸಾರ್ಲರ್ ದೇವರ ದಾಯಿಗಿಂಚ ಮಲ್ಪುವಾರ ಸೌಮ್ಯ ಸಿಸ್ಟ್ ಬಂದು ತೆಲ್ತೊಂದುಲ್ಲೇರು ಮಹೇಶಣ್ಣ ಪಲ್ಲೆ ಬಾಬಾ ಬನ್ನೊಂದುಲ್ಲೇರು ಕೃಷ್ಣಣ್ಣ ಏರಿಯೇ ಬಾಬಾ ಅತ್ತ ಈ ಕೃಷ್ಣಣ್ಣನ ಬಾಬಾ ಏರು ಗೊತ್ತಾಯ್ತು. ಎಲ್ಲಿ ಹೋದ್ರಿ ಎದ್ರು ಓಡಿದ್ರ ಹೆದರಬೇಡಿ ನಾ ಬೈಯಲ್ಲ ಆಯ್ತಾ. ಸೌಮ್ಯ ಏನ ದುಶ್ಮನ್ ಏರಿಯಕ್ಕೇನೊಂದುಲ್ಲೇರು ರಕ್ಷಿತ್ ಮುಜ್ಜಿರ್ನ ಅಜ್ಜಿರಾವ ಸೆಜ್ಜಂದನ ಚಾಂಡ ಅಣ್ಣ ಅಂತ ಸೌಮ್ಯ ಸಿಸ್ ಚಿಪ್ಸ್ ಮುದ್ದು ಹಾಂ ಐಶಣ್ಣ ಏರೇನು ತೂಲಿ ಇರೇನು ಆನೆಗೆ ರೆಕ್ಕೊನೋದು ನೂಕುದು ಮಾಡ್ರು ಉಂಟು ಕರೆಕ್ಟ್ ಅದಕ್ಕೇನ್ಲೆ ಮುದ್ದು ಚಾಪರಿಯರ ಹಾಕೇನ್ಲೆ ಅವೇಂಚಿನ ಚಿಪ್ಸ್ ಇಜ್ಜಿ ಸಿಸ್ ಚಾಪರ್ ಪುಜ್ಜಿ ಕಷಾಯ ಬರ್ಕೊಂಡು ತುಳು ಅರೆಡೆ ಎಡ್ಡೆ ಬಾತಿರುವ ಎಂಕೆ ಎಂಚಿನ ಬುದರ್ ದಿಕ್ಕರತ್ತೆ ಲೈಕ್ ಕೊಡಿ ಬನ್ನಿ ಜನರಂತ ರವೀಂದ್ರಣ್ಣ ಹುಷಾರಿಜ್ಜೆ ಇದಕ್ಕೆ ಮೈಸೂರು ಅಂತ ರಕ್ಷಿತ್ ಬೈ ಅಲ್ಲ ಅಂದ್ರೆ ನೀವು ಪಜ್ಜಿರ ಮುದ್ದು ಮಂಡೇರ್ನ ಚಾ ಪರಿಯ ಬಾಬಾ ಈರ್ ಪರಿಹಾರಕ್ಕೆ ಏನಂದಿಲ್ಲ ಕೃಷ್ಣ
ಈ ಜನ ಎರಡು ಬಾತಿಯನ್ನು ಬಾಬಾ ಗೀಬೈನೊಂದು ಅಂದಿ ಅರೆ ಎರಡು ಬಾತೇನು ಓ ಆರ್ಡನಾ ಸಾರಿ ಸಾರಿ. ಮಹೇಶಣ್ಣ ನಗ್ತಿದ್ದಾರೆ, ರಕ್ಷಿತ್ ಅಂತ ನಗ್ತಿದ್ದಾರೆ. ರಕ್ಷಿತ್ ಕರೆಕ್ಟ್ ಕೇಂಡರ್ ಹುಷಾರಿದ್ದೆ ಎನ್ನೆ ಐಕೆ ಅರಂಚ ಬಾತಿರ್ನು ಕಪರಂಟೆ ಕುಲ್ಲಿ ಓಲ್ ಕುಲ್ಲಿ ಕುಲ್ದೆ ಈರು ಒಂದೊಂದಿತ್ತರಡ ಕುಲ್ಲಿ ಕೃಷ್ಣಣ್ಣ ಈರು ಕುಲ್ದಿ ಒಂದೊಂದಿತ್ತರಡ ಕುಲ್ಲುಲೆ ಅವು ನಾನು ಕುಲೋ ಒಂದಿಲ್ಲ ಬಕ್ಕ ಅಕ್ಕ ಪನ್ಲೆ ಓಕೆ ಸಿಸ್ ಡನ್ ಅಂತ ರವೀಂದ್ರಣ್ಣ. ಈ ರವೀಂದ್ರಣ್ಣ ಏರಿಗೆ ಡನ್ ಅಂತ ಹೇಳಿದ್ದು. ಬರ್ಸ ಉಂಡೆ ಅಲ್ಪ ಮುಲ್ಪ ಇಜ್ಜಿ ಪನೊಂದುಲ್ಲೆ ಪಾಯಸ ಉಂಟು ಐಸ ಹೌದಾ ಮಹೇಶಣ್ಣ ಅಂದತೆ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಹಾಯ್ ಪನೊಂದುಲ್ಲೆರ್ ರಕ್ಷಿತ್ ಏರೆಗೆ ಹಾಯ್ ಪನೊಂದುಲ್ಲರ್ ನಿಕ್ಲು ಯಾನ್ ಹುಷಾರುಲ್ಲ ಈರೆಂಚೊಲ್ಲರ್ ಅಣ್ಣ ಅಂತ ರವೀಂದ್ರಣ್ಣ. ಒಣಸಾಂಡಿ ಈರ್ನಾಂಡಿ ಹಾಂ ನಿಕ್ಲು ಎರಡೆ ಬಾತಿರ್ನೊಂದುಲ್ಲಾರ ಯಾನ್ ಸೂಪರ್ ಈರ್ ಪನೊಂದುಲ್ಲೆರ್ ರಕ್ಷಿತ್. ಮಹೇಶಣ್ಣ ಪೋಯರಾ ಮಹೇಶಣ್ಣ ಉಲ್ಲಾರ ಓಡಿಗ್ಯಾಂಡೀರೆಗೆ ಯಾನ್ಲ ಸೂಪರ್ ಈರ್ ಪನೊಂದುಲ್ಲೆರ್ ರಕ್ಷಿತ್. ಎನ್ನ ದುಶ್ಮನ್ ಏರ್ಲ ಇಜ್ಜಿ ಅಕ್ಕ ಪಂಡೇರು ಅತ್ತೆ ಅಂಚ ಪನ್ನಿ ಅಣ್ಣ ಅಂದ. ಓಕೆ ಓಕೆ ಇಜ್ಜಿ ಆನ್ ಪೋಪು ಜಿತ್ತ ಪನೊಂದುಲ್ಲೆರ್ ರವೀಂದ್ರಣ್ಣ. ಚಾಂಡ್ ಈರ್ನ ಅಯ್ಯೋ ಮುಕ್ಲೆ ದಾದ ಆತಂಡಿಯ ತಿನ್ಯಕ ಅಂತೋನು ಅಂದೆ ರಕ್ಷಿತ್ ರವೀಂದ್ರಣ್ಣ ಇರೆ ನಿಕ್ಲೆ ದಾದ ಉಂಡು ಮಹೇಶಣ್ಣ ಪೋಯಿರಿ ಪುಕ್ಕೆಲ್ಲ ಮಹೇಶಣ್ಣ ಪುಕ್ಕೆಲೆ ಅವು ಮಲ್ಲ ದುಶ್ಮನ್ ಪನೊಂದುಲ್ಲೆರ್ ಮಹೇಶಣ್ಣ ಏರಿಯ ಮಹೇಶಣ್ಣ ದುಶ್ಮನ್ ಇರ ಮಂಡೆಗೆ ಬಾಟ್ಲ್ ವಾಟರ್ ಉಂಟು ಬರ್ಸ ಇಜ್ಜಿ ಅಲ್ಪ ಉಂಡೆಕೆನ್ನುದುಲ್ಲೆರ್ ರಕ್ಷಿತ್. ಹಾಯ್ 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 ಮುಜ್ಜು ಈರ್ ಮಹೇಶಣ್ಣ ಮುಜ್ಜುನ ಅಜ್ಜರಿ ರವೀಂದ್ರಣ್ಣ ನಗ್ತಿದ್ದಾರೆ ಚಾಂಡ ಅಣ್ಣ ಅಂತ ಸೌಮ್ಯ ಇರೆಗ್ ಕಮೆಂಟ್ ಶೋ ಆವೊಂದಿಜ್ಜೆ ಏರ್ನ ರಕ್ಷಿತ್ ಲಾಂಬ್ ಕೃಷ್ಣ ನೇರೇನ್ ದೀಪ್ ಇಜ್ಜಿದೆ. ರವೀಂದ್ರಣ್ಣ ನಗ್ತಿದ್ದಾರೆ. ಮಿತ್ತು ತುಲೆ ಓಲ್ಡ್ ಮಿತ್ತು ಓಲಿಯೇ ಮಿತ್ತು ಬೊಟ್ಟುಲೆ ಏರೆಗೆ ಬೊಟ್ಟು ರವೀಂದ್ರಣ್ಣ. ಸಿಂಪಲ್ ಅಣ್ಣ ಹಾಯ್ ಹಾಯ್ ಎಂಚೊಲ್ಲರ್ ಸಿಂಪಲ್ ಅಣ್ಣ. ಚಾಕು ತಿನಿಯರಿಗೆ ದಾದ ಬಾಬ ಚಾಕು ತಿನಿಯರ್ ಸರಿ ಪಾಡ್ಲಿ ಸಿಂಪಲ್ ಅಣ್ಣ ಹಾಯ್ ಅಂತ ರವೀಂದ್ರಣ್ಣ. ಪಾಪ ಅಣ್ಣ ರಕ್ಕ ಅಂದತ್ತೆ ಸೌಮ್ಯ ಪಾಪತ್ತೆ ಮಾಲ್ಪುರಿ ಬೋಡ ಎಂಕ್ ಬುರ್ಚಿ ಸಿಂಪಲ್ ಅಣ್ಣ ಪುಕ್ಕೆಲೇರ್ ನಜ್ಜರ್ ಗುರು ಈರ್ನಜ್ಜರ್ನ ಪುದರ್ ಗೊತ್ತು ಚಾಂಡಲ ಈರ್ನಜ್ಜರ್ ಯಾನ್ ಹುಷಾರುಲ್ಲ ಅಂದೆ ಸಿಂಪಲ್ ಅಣ್ಣ. ಬೊಕ ವಿಶೇಷ ದಾದ ತಿಂಡಾರೆ ಮಾಲ್ಪುರಿ ತಿಂಡಾರೆ. ರವಿ ಅಣ್ಣ ನಮಸ್ತೆ ಅಂತ ಸಿಂಪಲ್ ಅಣ್ಣ. ಹಾಯ್ ಅಣ್ಣ ಅಂತ ಸೌಮ್ಯ ಸಿಸ್. ಹಾಯ್ ಸಿಂಪಲ್ ಅಣ್ಣ ಅಂತ ಮಹೇಶ್ ಅಣ್ಣ.
ಸೌಮ್ಯ ಕಂಗ್ರಾಟ್ಸ್ ಬ್ಲೂ ಕೊರಿಯರ ಕಲ್ತಾರ ಬಂದೊಂದು ಸಿಂಪಲ್ ಅನ್ನೆ ಕಾರ್ಕಳ ಬ್ರದರ್ ನಮಸ್ತೆ ಅಂತ ಸಿಂಪಲ್ ಅಣ್ಣ ಯಾನ್ ಬರ್ಪೆ ಒಂತೆ ಬೇಲೆ ಉಂಡು ಓಕೆ ಓಕೆ ರಕ್ಷಿತ್ ಥ್ಯಾಂಕ್ ಯು ಸೋ ಮಚ್ ಇದು ಕೊಡ್ತು ಲೈವ್ ಸಪೋರ್ಟ್ ಮಾಡ್ತಾರೆ ಗುರುವಪ್ಪಣ್ಣೆ ಬಂದು ತೆಲ್ತೊಂದುಲ್ಲೇರು ಕೃಷ್ಣಣ್ಣೆ ಅವಾರ್ನೈ ಮಹೇಶ್ ಅಣ್ಣನ ಅಜ್ಜಿರು ರವೀಂದ್ರ ಬ್ರೋ ಬಾಯಿ ಮಹೇಶ್ ಬ್ರೋ ಬಾಯಿ ಅಂತ ರಕ್ಷಿತ್ ಓಕೆ ಬಾಯ್ ಬ್ರೋ ಅಂತ ರವೀಂದ್ರ ಅಣ್ಣ ಚಲೋ ಅಂತ ರಕ್ಷಿತ್ ಓಡ್ತಿದ್ದಾರೆ ಸಿಂಪಲ್ ಅಣ್ಣ ಉಲ್ಲಾರೆ ಬೊಕ ಪನ್ಲೆ ಸಿಂಪಲ್ ಅಣ್ಣ ಥ್ಯಾಂಕ್ಸ್ ಅಣ್ಣ ಪನೊಂದುಲ್ಲೇರ್ ಸೌಮ್ಯಸಿ ಮಹೇಶ್ ಅಣ್ಣ 100 ಮೀಟರ್ ಓಟ ಓಡಿ ಯಾನ್ ಆರಾಮ್ ಪುದರ್ ದೆಪ್ಪುನಗನೆ ಉಲ್ಲೇರತ್ತ ಹಿರೇರೆಗೆ ನಮಸ್ತೆ ಬಣ್ಣ ಮಹೇಶ್ ಅಣ್ಣ ಥ್ಯಾಂಕ್ಸ್ ಗೋಡೆಗೆ ಹಾಕ್ಲೆ ಪನೊಂದುಲ್ಲೇರ್ ಸಿಂಪಲ್ ಅಣ್ಣ ಗೋಡೆಗೆ ಹಾಕೊಂಡ ಪಿರ ಬತ್ತೀರ್ನ ಮೋನೆ ಬತ್ತು ಬೂರುಂಡ ಸಿಂಪಲ್ ಅಣ್ಣ ಐಕಿರೆ ಥ್ಯಾಂಕ್ಸ್ ಬನ್ನಿ ತಿಂಡಿ ದೋಸೆ ಅಣ್ಣ ಪನೊಂದುಲ್ಲೇರ್ ಸೌಮ್ಯಸಿ ನಕಲಿ ಉಮೇಶ್ ಬತ್ತಿಜಿಡೆ ಯಾವ ಪನೊಂದುಲ್ಲೇರು ರಕ್ಷಿತ್ ಈ ನೀವು ಏಷ ಬರ್ಕೊಂಡು ಗೊತ್ತುಜ್ಜಿ ರಕ್ಷಿತ್ ಬರಂದೆ ಎನ್ನೈಕ್ ಜಾಸ್ತಿ ಬರ್ಪಿಚ್ಚಿ ಅಕ್ಲೆ ಪೋಡಿಗೆ ಉಂಟೇನು ಮಹೇಶ್ ಅಣ್ಣ ಹಾಕ್ತಿದ್ದಾರೆ ಬತ್ತಂಡರಪ್ಪ ಪನ್ಲೆ ಆವು ರಕ್ಷಿತ್ ಪನ್ಪವೇ ಆಯ ಹೈಡಾದು ಪೋಯಿ ಪನೊಂದುಲ್ಲೇರು ರವೀಂದ್ರಣ್ಣೆ ಅಂದ್ ಮುದ್ದು ತಿನ್ಪೆ ಆಗ್ಲೇನು ಅಂಚ ಬರ್ಪುಜೆರ ಅಂದ ತಿನ್ರಾಗ್ಲ ಇಂಚಿನ ಕೋರಿದ ಮಾಸ ನನ ಓಲ ನಕಲಿ ಗಿರಿಸಿ ಬರುಡು ಅತ್ತೆ ಒಂದೊಂದುಲ್ಲೇರು ರಕ್ಷಿತ್ ಬತ್ತಂಡ ರಡ್ಡ್ ಬರೆಗ್ ಯಾವು ಎಕ್ಕಡ್ ಪಂಡೆ ನಾತೆ ಅಂದಿ ರವೀಂದ್ರಣ್ಣ ಅವು ರಡ್ಡ್ ಬಾಕಿ ಉಂಡತ ತೂಕ ಅವು ಬರ್ಪುನ ತೂಕ ಮಹೇಶ್ ಅಣ್ಣ ನಗ್ತಿದ್ದಾರೆ ಮಾಟ ಮಂತ್ರ ದೋಷ ನಂಜಿ ಕುಲೆ ತೋಪದ್ರದ ಆಲ ಇಜ್ಜಿ ಒಂಜಿ ಗಳಿಗೆ ಕುಕ್ಕುದ ಮರತ ಮಿತ್ತು ಕುಲ್ಲು ಲೈವ್ ಮಲ್ತದು ಅಂತೆ ಗಾಳಿ ಹಾಕದು ಹೋತು ನಾವು ಸರಿ ಹಾಕೊಂಡು ಕುಂಭಮೇಳಕ್ಕೆ ಹೋದು ಬರೋಡು ಅಂದೆ ಇರುವಲೆ ಸಿಂಪಲ್ ಅನ್ನ ಅಂದು ಬನ್ನೊಂದುಲ್ಲೆ ರವೀಂದ್ರಣ್ಣೆ ಅವು ಆಲ್ರೆಡಿ ಇತ್ತಂಡಿ ರವೀಂದ್ರಣ್ಣ ಇರು ಫಸ್ಟ್ ಗೊಂಜಿ ಪಂಡಾರತ ಅವು ಆಲ್ರೆಡಿ ಇತ್ತನ ನೆಕ್ಸ್ಟ್ ಅವು ಇಂಚಪ್ಪು ಬತ್ತನ ಅಂದ ನನ್ನ ಬತ್ತಂಡ ಗುರುವ ಪಣ್ಣೆ ಬರುವೇರು ರಕ್ಷಿತ್ ಪನೊಂದುಲ್ಲೇರು ಮಹೇಶ್ ಅಣ್ಣ ಕೇಂಡ ರವೀಂದ್ರ ಅಣ್ಣ ಅವು ಇರು ಸ್ಟಾರ್ಟಿಂಗ್ ಬನ್ನಿ ಆಲ್ರೆಡಿ ಇತ್ತುಂಡು ದಯಬಣ್ಣೆ ಹಂಗೆ ಕೆಲವು ಸರಿ ತೂತೆ ಮುರಣಿ ಬತ್ತಿನ ಬನ್ನೊಂದುಲ್ಲೇರು ರವೀಂದ್ರಣ್ಣೆ ಅಂದ ಅಂದ್ ಇರು ಸೆಕೆಂಡ್ ದಾರ್ನ ಪಂಡಾರತ ಕುಂದಾಪುರ ಆರ್ನ ಇಂಚಪ್ಪು ಗೊಲ್ಲ ಬತ್ತನ ಸೌಮ್ಯ ಜಂಪು ಸೌಮ್ಯ ಒಲ್ಲೇರು ಆಜಿ ಗಂಟೆಗೆ ಇರ್ನ ಲೈವ್ ಅತ್ತೆ ಅಣ್ಣ ಮೇರ್ನ ಕೃಷ್ಣ ಅಣ್ಣನತ ಇನಿ ಉಂಡಾರೆ ಆರು ಬಾರಿ ಪಾತಿರ್ವೇರತ ಇನಿ ಮಹೇಶ್ ಅಣ್ಣನ ಲೈವ್ ಉಡ್ಲ ಕೃಷ್ಣ ಅಣ್ಣನ ಲೈವ್ ಉಡ್ಲ ಅಕ್ಲ ಲಗಡ್ ದೆಪ್ಪುಡು ರಡ್ಡ್ ಕುಲೆಕ್ಲು ಒಟ್ಟಿಗೆ ತಿರ್ಗೊಂದುಲ್ಲತೆ ಅಂದ್ ರಡ್ಡ್ ಕುಲೆ ಉಲ್ಲ ಅಣ್ಣ ಪನೊಂದುಲ್ಲೇರು ಸೌಮ್ಯ ಬೊಕ್ಕ 3 ರಡ್ಡ್ ಉಲ್ಲತೆ ರವೀಂದ್ರ ಅಣ್ಣ 3 ರಡ್ಡ್ ಕುಲೆಕುಲುಲ್ಲ ಗೊತ್ತಂಡ ಬಜ್ಜಿ ಕುಲೆಕುಲಕ ಸಿಂಪಲ್ ಅಣ್ಣ ಓಲ್ಪ ರವೀಂದ್ರ ಅಣ್ಣ ನಗ್ತಿದ್ದ ಏಲರಕ್ಕೆ ಸೌಮ್ಯ ಸಿಸ್ಪನೊಂದುಲ್ಲೇರು ಮಹೇಶ್ ಅಣ್ಣ ರವೀಂದ್ರ ಅಣ್ಣ ಇರೆಗರ್ತಾಂಡತೆ ಗುಡ್ಲೆ ಇರೆಗರ್ತಾಂಡ
ರವೀಂದ್ರಣ್ಣನ ಹಾಕ್ತಿದ್ದಾರೆ. ಒಂಜಿ ಬೋಂಡ ಅಂದು ಕುಲ್ಲ ಪಜ್ಜಿ ಕುಲ್ಲ. ಒಡೆಗೆ ಪೋಯರು ಅಕಲ್ ಪೋಯರಿ ಅಕಲ್ ನಾಯಕ. ಸೂಪರ್, ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ. ಅರ್ಥ ಬೈಯಾಡ್ ಬಂತು. ಉಲ್ಲಾರ ಇದೆ. ಅಲ್ಲಿ ಮಹೇಶ್ ಅಣ್ಣೆಲ್ಲಿರಿ ರವೀಂದ್ರ ಅಣ್ಣ ತುಲೆ ಮಹೇಶ್ ಅಣ್ಣೆ ಮೂಲು ತೋಜುಣತೆ ತುಲೆ ಅರೇತ ಪಾಪ ತುಲೆ ಎನ್ನ ಲೈವ್ ಬಿಡ್ದು ಬೋತು ತುಲೆ ರವೀಂದ್ರ ಅಣ್ಣವೇ ನನ್ನೆ ಮಾತ್ರ ಬೇಕು ಲೈವ್ ಬಿಡ್ತು. ದೂರ ಪಯರ ಅಕ್ಕ ಎನ್ನ ಲೆಕ್ಕದ ಎಕ್ಸಾಮ್ ಬರೆಪರ ಎಂಕ್ ಜ್ವರ ಓಕೆ ಸೌಮ್ಯ ಬರೆಕಾವೆ. ಪೂರ ಪೋಯಿರಿ ಸೌಮ್ಯ ಈರುಳ್ಳಾರತ್ತೆ ಎಲ್ಲ ಇದ್ದಾರ ಯಾನುಲ್ಲವೇ. ಥ್ಯಾಂಕ್ ಯು ಸೌಮ್ಯ ಈರುಳ್ಳರತ್ತೆ ಥ್ಯಾಂಕ್ ಯು. ಬೊಕ್ಕ ಪನ್ಲೆ ಸೌಮ್ಯ
ದಾದೆ ಕಜಿಪ್ ಮಲ್ದೇರು ಇಲ್ಲಾಡು ದಾದೆ ಕಜಿಪು ಸಿಂಪಲ್ ಅಣ್ಣ ಪಲ್ಲೆ ಉಳ್ಳಾರ ಯಾನುಲ್ಲೆ ಥ್ಯಾಂಕ್ ಯು ಸಿಂಪಲ್ ಅಣ್ಣ ಬೊಕ್ಕ ಪಲ್ಲೆ ಸಿಂಪಲ್ ಅಣ್ಣ ಪಾತೆರ್ಲೆ ಬೊಕ್ಕ ವಿಶೇಷ ಬರ್ಸ ಮಿನಿಂಡೆ ಮೊಬೈಲ್ ಮಗಟ್ ಎತ್ತಣ ಅಂದೆ ಸೌಮ್ಯ ದೂರ ಪೋಯರು ಕೋರಿ ಅಂದ ದಾದ ಪಾತೆರ್ನು ದಾದಾಂಡಲ ಪಾತೆರ್ಲೆ ನಿಖಲ್ ಪಾತೆರ್ನ ಕುಸ್ಸಿ ಆಪುಂಡು ಇಜ್ಜಿನ ಬೋರ್ ಆಪುಂಡತೆ ಬರ್ಸ ಒಂತೆ ಉಂಡು ಫ್ರಿಡ್ಜ್ ಹಿಡ್ದಿದ್ದೆ ಎಂಚಿನ ಮೀನಾ ಫ್ರಿಡ್ಜ್ ಹಿಡ್ದಿವರ ಅಂದೇ ಸಿಂಪಲ್ ಅಣ್ಣ ಅಂದ ಪನೊಂದಿಲ್ಲ ಅಂದಿಯೇ ಸಿಂಪಲ್ ಅಣ್ಣ ಪೂರ ಪೋಯಿ ಇಡ್ತದೆ ಕೃಷ್ಣಣ್ಣ ಇಜ್ಜರು ರವೀಂದ್ರಣ್ಣ ಇಜ್ಜರು ಮಹೇಶ್ ಅಣ್ಣ ಇಜ್ಜರು ಪೂರ ಎಸ್ಕೇಪ್ ಬನ್ನಿ ಫ್ರೆಂಡ್ಸ್ ಕಮೆಂಟ್ ಹಾಕಿ ಬಲೆ ಅಣ್ಣ ಬಲೆ ಅಕ್ಕ ತ್ರಿಪುರ ಸುಂದರಿ ಸೌಮ್ಯ ಅಂತ ಸಿಂಪಲ್ ಅಣ್ಣ ಅಂದೆ ಸೌಮ್ಯ ತ್ರಿಪುರ ಸುಂದರಿಯ ಸೌಮ್ಯ ಓಲ್ಪೋಯರ್ ಪಾತಿರ್ಲೆ ಥ್ಯಾಂಕ್ಸ್ ಅಣ್ಣ ಪನೊಂದಿಲ್ಲ ಸೌಮ್ಯ ಲೈಕ್ ಕೊಡಿ ಫ್ರೆಂಡ್ಸ್ ಕಮೆಂಟ್ ಹಾಕಿ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಅಯ್ಯೋ ಪೊಕ್ಕಡೆ ಪಂಡಿನೈಕ್ ಥ್ಯಾಂಕ್ಸ್ ತಾಯಿ ತಂಗಡಿ ಪನೊಂದುಲ್ಲೇರು ಸಿಂಪಲ್ ಅಣ್ಣೆ ಪಾಪಯ್ಯ ಸೌಮ್ಯ ಸೌಮ್ಯ ಪಾಪಯ್ಯ ಅಂದು ಸಿಂಪಲ್ ಅಣ್ಣ ಆರು ಪಾಪದ ಪೊಣ್ಣು ಆರು ಪಾತೆರ್ನಗನೆ ಗೊತ್ತಾಪು ಪಾಪದ ಪೊಣ್ಣಿಂದು ಒಂಜಿ ಮೆಸೇಜ್ ಪಾಡ್ರೆ ಮಾಯ ಆಪಲ್ಲ ಅಂದು ಮರ್ದು ಪೋಡು ದಾದೆ ಅಣ್ಣಕ್ಕೇನೊಂದುಲ್ಲೇರು ಮೇರ್ ಬೈಜೇರ್ ಅಂದತ ಆರೊಂದು ಸಾಂಗ್ ಎಂದಿತ್ತೇರು ಪನ್ಪೆ ಬಂದಿತ್ತೆ ದಾಲೆಜ್ಜಿ ಪನೊಂದುಲ್ಲೇರು ಸಿಂಪಲ್ ಅಣ್ಣ
ಈರ್ನ ಊರು ಸೌಮ್ಯಕ್ಕೆ ಏನಂದಿಲ್ಲ ಸಿಂಪಲ್ ಅಣ್ಣ. ಎಂಕ ನೀಲಿ ತಿಕ್ಕನಾಗ ಕೂಲಿ ಪೂರ ತಾಳ್ದು ಉಪ್ಪು ಬನ್ನೊಂದಿಲ್ಲ ಸಿಂಪಲ್ ಅಣ್ಣ ಅಂದ. ಶಾಂತಿ ಅಕ್ಕ ಬತ್ತಿದ್ದೀರ ಬತ್ತಿತ್ತೇರಿ ಸಿಂಪಲ್ ಅಣ್ಣ ಈ ಕಡೆ ಪುತ್ತೂರು ಅಣ್ಣ ಪನಂಜಲ್ಲಿ ಸೌಮ್ಯ. ಇದು ನನ್ನ ಬರೆದುಕೋ ನನ್ನ ಜೀವನದಿ ಎಂದುಕೋ ನಿನ್ನ ಮನದಲ್ಲಿ. ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೌಮ್ಯ. ಇರೇನ ಒಂಜಿ ಮೆಸೇಜ್ ಬಂದಾಗ ಎನ್ನ ಮೂಜಿ ಮೆಸೇಜ್ ಬರೆದ ಕರೆಕ್ಟ್. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ. ಯಾರು ಇಲ್ಲ ರವೀಂದ್ರ ಅಣ್ಣ ಎಲ್ಲ ಹೋದ್ರು. ನಾನು ಹೊರಡುವ ಟೈಮ್ ಬಂತು. ಪುತ್ತೂರ್ದ ಮುತ್ತು. ಹಾಂ ಪುತ್ತೂರ್ದ ಮುತ್ತು. ಬೇಡ ಬೇಡ ಎಂತ ಹಾಗೆ ಹೇಳೋದು. ಹಾಂ ದಾದಿ ಮೂರ್ತಿ ಬ್ರದರ್ ನಮಸ್ತೆ ಅಂತ ಸಿಂಪಲ್ ಅಣ್ಣ. ಹಾಯ್ ಸಿಂಪಲ್ ಅಣ್ಣ ಅಂತ ಕೃಷ್ಣ ಅಣ್ಣ. ಯಾನ್ ಲೈವ್ ಎಂಡ್ ಮಾಡ್ಕೊಡ. ಹೋಗುವ ಟೈಮ್ ಬರಲಿಲ್ಲ ಎಂತವ ನೀವು. ಹಾಯ್ ಅಣ್ಣ ಪನ್ನೊಂದಿಲ್ಲೇರು. ಹೋಪ್ನಾ ದಾದ ಮಲ್ಪುನು ಪಲ್ಲೆ ನಿಖಲ್ ನಿಖಲ್ ಪಲ್ಲೆಕ ಸಿಂಪಲ್ ಅಣ್ಣ. ಸೌಮ್ಯ ಕಜಿಪು ದಾದ ಮಲ್ತರ್ಕೆ. ಹಾಯ್ ಬಾಬಾ ಪನ್ನೊಂದಿಲ್ಲೇರು ಕೃಷ್ಣ ಅಣ್ಣ. ಐವತ್ತಾವಡು 50 ಆಪುಲಕ್ಕೆ ಇಜ್ಜಿ ರವೀಂದ್ರ ಅಣ್ಣ. ಸೂಪರ್ ಥ್ಯಾಂಕ್ ಯು. ಅಂಚನೆ ನಾನು ಪಿದಾಡಂದು ರೋಡ್ ಪೋನಾಗ ಪಾತ್ರ ಪೋಪೆ ಓಕೆನಾ. ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಥ್ಯಾಂಕ್ ಯು. ಯಾರು ಬೊರ್ಚಾನ ಎಂಡ್ ಮಲ್ಪ ಓಕೆನಾ. ಎಲ್ಲ ಲೈವ್ ಮಲ್ಪ ಸರಿ ರವೀಂದ್ರ ಅಣ್ಣ. ಕೃಷ್ಣಣ್ಣ ಬಾಯ್. ಸಿಂಪಲ್ ಅಣ್ಣ ಬಾಯ್. ಸೌಮ್ಯ ಬಾಯ್. ರೋಡ್ ಲೈವ್ ಮಲ್ಪಲೆ ಇಜ್ಜೆ ಕೃಷ್ಣಣ್ಣ. ಕೆತ್ತಿಯ ಕೆತ್ತಿಯ ತೆತ್ತಿ ಹೆಚ್ಚಿನಿ ಏರಿಗೆ ಸೌಮ್ಯಗ. ಓಕೆ ಓಕೆ ಬಾಯ್ ಅಂತ ಸಿಂಪಲ್ ಅಣ್ಣ. ಸರಿ ಅಣ್ಣ ಎಂಡ್ ಮಲ್ಪ.
ಬೊಕ್ಕೆ ಈರ್ನ ಲೈವ್ ಉಂಡತ್ತೆ. ಸರಿ ಬಾಯ್ ಬಾಯ್. ರವೀಂದ್ರ ಅಣ್ಣ ಬಾಯ್, ಮಹೇಶ್ ಅಣ್ಣ ಬಾಯ್, ಸಿಂಪಲ್ ಅಣ್ಣ ಬಾಯ್, ಕೃಷ್ಣಣ್ಣ ಬಾಯ್, ಸೌಮ್ಯ ಬಾಯ್, ಶಾಂತಕ್ಕ ಬೊಕ್ಕ ಏರ್ಪುರುಳ್ಳರ್ ಸಂಪತಣ್ಣ, ಆರ್ ಡಿ ಬ್ರದರ್, ರಕ್ಷಿತ್, ಸುಮಕ್ಕ, ಯಶ್ ಬ್ರದರ್, ಮಾತಿರಗ್ಲ ಬಾಯ್. ಎಲ್ಲದಲ್ಲ ಇವಳು ತಿಕ್ಕುವ. ಓಕೆನಾ? ಹಾಗೆ ಕೂಡ ಸಪೋರ್ಟ್ ಮಾಡಿದಂತ ಎಲ್ರಿಗೂ ಥ್ಯಾಂಕ್ ಯು. ನಾಳಿನ ಲೈವಲ್ಲಿ ಮತ್ತೆ ಸಿಗೋಣ. ಬಾಯ್ ಬಾಯ್. ಎರಡಲ್ಲಿ ಬಾಯ್ ಪಂಡಾರ ಟಾಟ ಪನ್ನೊಂದುಲ್ಲೇರು ಏರ್ ಏರ್ ಲವರ್ ಬರ್ತದ ಇರ ಮಂಡೆ. ಕೃಷ್ಣಣ್ಣ ಸ್ಕಿಪ್ಪು ತುಯ್ಯೆ ತುಯ್ಯೆ ಐಕ್ ಆನ್ಸರ್ ಏನು ಬೊಕ್ಕ ಕೊಡ್ತಾವೆ. ರವೀಂದ್ರ ಅಣ್ಣ ಬಾಯ್ ಪನ್ಲೆ, ಸಿಂಪಲ್ ಅಣ್ಣ ಬಾಯ್ ಪನ್ಲೆ, ಸೌಮ್ಯ ಇತ್ತರಡ ಬಾಯ್ ಪನ್ಲೆ. ಯಾವ ಎಂಡು ಮನ್ಪಲೆ ಓಕೆ ಸಿಂಪಲ್ ಅಣ್ಣ ಟಾಟಾ. ಸೌಮ್ಯ ಉಳ್ಳಾರ ರವೀಂದ್ರ ಅಣ್ಣ ಇತ್ತರಡ ಒಂಚೂರು ಬತ್ತು ಬೋಲಿ ಐಡಿ ಇತ್ತರಡ ಅಲ್ಲ ಚೂರು ಪಾತೆರ್ದು ಬೋಲಿ. ಟಾಟಾ ಅಕ್ಕ ಬನದಲ್ಲೇರು ಸೌಮ್ಯ, ಪೋಲೆ ಪೋಲೆ ಬನದಲ್ಲೇರು ಕೃಷ್ಣಣ್ಣ. ರವೀಂದ್ರಣ್ಣ ಪೋಯಿನ ರವೀಂದ್ರಣ್ಣ ಉಲ್ಲಾರ ಟಾಟಾ ಬಾಬಾ ಬನದಲ್ಲೇರು. ಸರಿ ರವೀಂದ್ರಣ್ಣ ಪೋಯಿರ ಅಂದ ಬಾಯ್ ಬಾಯ್. ಆ ಥರ